పూజలో కూడా సురు పూజను కైకొన్న మహాగణಪತಿ ದೇವರನ್ನು ಉಡಲ ಮಂಟೆ ಮೆಡೆ ಸುಗಿತೊಂದು ನಮ್ಮ ನಮಿಚ್ಚಿತ್ತಿನ ತುಳುನಾಡಿದ ಸರ್ವಧರ್ಮದ ಮಾತ ಸತ್ಯ ಚಿತ್ತುಲೆನ ಅಂದು ಮಲ್ತೊಂದು ಪುರ್ಲು ಪೊಲಿಕೆದ ಇನಿತ್ತ ಈ ಲೇಸನೆ ಸುರು ಮಲ್ತೊಂದುಲೆ ಬಂತುಲೆ ಬೊಲ್ದು ಚರ್ಮದ ಪರೆಂಗಿದ ಕಲ್ಲ ಕೈಟ್ ದಿಂಡು ಪಾಡ ಒಂದು ನರೆಲೊಂದು ಬರೆಲೊಂದಿತ್ತಿನ ಚಿತ್ತಿನ ಅಪ್ಪೆ ಭಾರತಿನ ದಿಂಡು ಬುಡ್ಪಾವರೆಂದು ಸ್ವಲ್ಪ ಕಾಲದ ಪೊರ್ಂಬಾಟಗೂ ಕೋಟಿ ಕೋಟಿ ದೇಶಭಕ್ತರನ್ನು ಕೂಟು ಪಾಡಾದು ಆ ಪೊರ್ಂಬಾಟಗೂ ಕೋಡಿ ಎತ್ತಾದಿನ ಚಿತ್ತಿನ ಮಾಮಲ್ಲ ಪುಣ್ಯಾತ್ಮೆ ಮಹಾತ್ಮ ಗಾಂಧೀಜಿನ ಅಂಚನೆ ಈ ದೇಶ ತುಯಿನ ಚಿತ್ತಿನ ಮಾಮಲ್ಲ ಶ್ರೇಷ್ಠತಮ ಪ್ರಧಾನಿ ಪಂಪಿನ ಪುಗಾರ್ತೆಂದೆ ತೊಂದಿನ ಚಿತ್ತಿನ ಲಾಲ್ ಬಹದ್ದೂರ್ ಶಾಸ್ತ್ರೀಜಿನ ಪುಟ್ಟು ಪರ್ಬದ ಎಡ್ಡೆಪ್ಪು ನಿಕಲ ಮಾತರ ಒಟ್ಟುಗೂ ಸೇರೊಂದು ಸಂದ ಒಂದು ಬಂದಲೆ ಪೊರ್ಲು ಪಲಿಕೆದ ಈ ಲೇಸನಿತ್ತ ಸುರು ಮಲ್ತೊಂದುಲ್ಲ ಬುಲ್ಲಿ ಕುದುರೆದ ಮಿತ್ತಿತ್ತಿನ ಕಲಾ ಅಪ್ಪೆ ಶಾರದೆ ಮಾತೆರೆಲ್ಲ ತರ್ಕು ಜೊಳ್ಳು ಅತ್ತುಂದಾಣ ಮಟ್ಟೆಲ್ಡು ಪಾಡ್ದು ಮಾನವಜಲು ಕೆಲವು ಜನಕಲೇನು ಕಣ್ಣು ಬುಲಾದು ತೂಪಲು ಅಕುಲೆ ಕಲಾವಿದರಾದ ಲೋಕ ಪುಗಾರ್ತೆಂದ ತೊನ್ವೇರು ಅಂಚಿತ್ತಿನ ಕಲಾವಿದರ ಒಂಜಿ ಕೂಟ ಕಲಾ ಜಗತ್ತು ಮುಂಬೈ ಪಂಪಿನ ಪುದರ್ಡು 41 ಕಾಲೋರ್ದು ದುಂಬೂದಿ ಪನಾಡು ಬಂದಲೆ ಇನಿ 41 ಕಾಲದ ಆ ಪಜ್ಜೆ ಗುರುತುಲೇನು ಒಟ್ಟು ಮಲ್ತಂದು ಕರಿನ 41 ಕಾಲೋಡು ಕೊಡ್ತಿನ ಚಿತ್ತಿನ ರಂಗಭೂಮಿದ ಆ ಪದಕುಲೇನು ರಂಗಭೂಮಿದ ಒಂಜಾತ್ ಈಚಾರಲೇನು ನಿಕಲ ದುಂಬದಿ ಕಡೆ ತುಲಿತುದು ಒಟ್ಟುಗು 41ನೇ ವರ್ಷ ಪರ್ಬನು ನಿಕಲ ಒಟ್ಟುಗು ಸೇರಿದು ಆಚರಿಪೋಡು ಪಂಪಿನ ಅಂಗಲಾಪುನು ದಿವೊಂದು ಕಲಾ ಜಗತ್ತು ಮುಂಬೈ ಇನಿ ನಮ್ಮ ಟಿವಿದ ಸೇರಿಗೆಡು ಈ ವಿಶೇಷವಾದ ಲೇಸನ್ ಮಲ್ಪೊಂದು ಬಂದರೆ ಈ ಲೇಸಿಗೆ ನಿಕಲೇನು ಕೂಡ ಮೋಕೆ ಹಿಡಿದುಕೊಂಡು ಈ ಕೂಟದ ನಿಜ ಗುರುಕಾರ್ಲನೆ ಚಿತ್ತಿನ ತೋನ್ಸೆ ವಿಜಯ್ ಕುಮಾರ್ ಶೆಟ್ಟಿ ನಿಕಲ ಮಾತೆರ ಪ್ರವಾದ ಮೋಕೆಡು ಎದುಕೊಂಡೊಂದಿಲ್ಲ ಅಂಚನೆ ಇನಿತ್ತ ಈ ಒಂದು ಉದೀಪನದ ಲೇಸಿಡು ಉದೀಪನ ಮಲ್ಪರೆಯಲ್ಲರೆ ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಜನಪ್ರಿಯ ಶಾಸಕರೇನ ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ಅರೆಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆಡೆದುಕೊಂಡೊಂದಿಲ್ಲ ಅಂಚನೆ ವಿದ್ಯಾರತ್ನ ವಿದ್ಯಾಲಯ ದೇರಳ ಕಟ್ಟೆನೆತ್ತ ಆಡಳಿತ ನಿರ್ದೇಶಕರೇನ ಶ್ರೀ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅಂಚನೆ ತೋನ್ಸೆ ವಲಯದ ಬಂಟರ ಸಂಘದ ಗುರ್ಕಾರ್ಲೈನ ಚಿತ್ತನ ಮನೋಹರ್ ಶೆಟ್ಟಿ ತೋನ್ಸೆ ಪುಗಾರ್ತದ ಉದ್ಯಮಿಲು ಲತ್ ಜಮನೆ ಶಾರದಾ ಇನ್ಫ್ರಾ ಡಿಸೈನ್ ನೆತ್ತ ಗುರ್ಕಾರ್ಲೈನ ಚಿತ್ತನ ಶ್ರೀ ಜೀವನ್ ಶೆಟ್ಟಿ ಕಾರ್ನಾಡ್ ತುಳು ರಂಗಭೂಮಿ ಅಂಚಿನ ತುಳು ಸಿನಿಮಾ ರಂಗಗೂ ಪೊಸತ್ತಂಜಿ ಮರ್ಗಿಲ್ನ ದೇಕಿನ ತೋಜನ ಚಿತ್ತಿನ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಲ್ ಬೇಳ್ರಿ ಮಕ್ಕಳ ಒಟ್ಟುಗಿನಿ ವಿಶೇಷವಾದ ಮಾನಾದಿಗೆ ಅಂತ ಚಿತ್ತಿನ ಬಂಟರ ಸಂಘ ಕಾವೂರ್ನೆತ್ತ ಗುರುಕಾರ್ಲನ ಚಿತ್ತಿನ ಶ್ರೀ ಆನಂದ ಶೆಟ್ಟಿ ಅಂಚನೆ ಪುಗಾರ್ತದ ನ್ಯಾಯವಾದಿ ನೋಟರಿ ಶ್ರೀ ಉಮೇಶ್ ಶೆಟ್ಟಿ ಮೊಕಲ ವೇದಿಕೆ ಪಡುವಂತ ಕೇಳೋದಿಲ್ಲ ಬಂದರೆ ಒವೆ ಒಂಜಿ ಲೇಸನ್ನು ಸುರು ಮಲ್ಪನೆ ದುಂಬು ನಮ್ಮ ಈ ತುಳುನಾಡಿದ ನೆಲತ ತಲತ ಸಂಸ್ಕೃತಿದ ಲೆಕ್ಕ ಬರ್ಪಿನ ವಿಘ್ನಲಿತ್ತಿನ ಕಾಶಿ ರಾಮೇಶ್ವರ ತಟ್ಟಪಾರೋನ ಚಿತ್ತಿನ ವಿಶೇಷವಾದ ಅನುಗ್ರಹವನ್ನು ಕೇನೊಂದು ಮಹಾಗಣಪತಿನ ಸುಗಿಪರೆವಲ್ಲರೆ ಪುಗಾರ್ತದ ಸಂಗೀತ ಕಲಾವಿದೆ ಶ್ರೀಮತಿ ಸಂಗೀತ ಬಾಲಚಂದ್ರವೇ ಗಜಾನನಂ ಭೂತಗಣಾದಿ ಸೇವಿತಂ ಕಪಿತ್ಥ ಜಂಬೂ ಫಲಸಾರ ಭಕ್ಷಿತಂ ಉಮಾಸುತಂ ಶೋಕ ವಿನಾಶ ಕಾರಣಂ ನಮಾಮಿ ವಿಘ್ನೇಶ್ವರ ಪಾದ ಪಂಕಜಂ ಪದ್ಮಾಸನ ಸ್ಥಿತೇ ದೇವಿ ಪರಬ್ರಹ್ಮ ಸ್ವರೂಪಿಣಿ परमेशी जगन्मातर महालक्ष्मी नमोस्तुते गुरुर्ब्रह्मा गुरुर्विष्णु गुरुर्देवो महेश्वरः गुरुर्साक्षात् परब्रह्म तस्मै श्री गुरवे नमः तस्मै श्री गुरवे
ಮೊದಲೇ ನಮ್ಮಟಕ್ಕೂ ಕೂಡ ರಡ್ಡು ಬಿನ್ನೇರ್ ನಕಲು ಪತ್ತು ಸೇರೊಂದಿರು ಒಂಜಿ ಕರುಣಾಕರ್ ಶೆಟ್ರಿ ಪಣಿಯವರು ಗೊತ್ತದ ಕರುಣಾಕರ್ ಶೆಟ್ರಿ ವೇದಿಕೆ ಬರೋಡು ಅಂಚನೆ ಶ್ರೀ ರಾಜಗೋಪಾಲ್ ರೈ ಗೋರ್ಕಾರ್ಲು ಮಾಹಿತೆ ಅಸೋಸಿಯೇಷನ್ ಆಫ್ ಕರ್ನಾಟಕ ಬಲೆ ಇಲ್ಲ ಬಾಕಿಲಿಗೆ ಬತ್ತಿ ಬಿನ್ನೇರ್ ನಕಲೇನು ದೇವರ ಲೆಕ್ಕ ಮಾನಾದಿಗೆ ಮಲ್ತದು ಆದೇರ್ತೊಂದು ವಿಶೇಷವಾಯಿನ ಗೌರವವನ್ನು ಸಂದವನವು ಈ ನೆಲತ್ತ ಸಂಪ್ರದಾಯ ಇತ್ತ ವಿಜಯ್ ಕುಮಾರ್ ಶೆಟ್ರಿ ಬತ್ತಿ ಬಿನ್ನೇರ್ ನಕಲಿಗೆ ಸಾಲು ಪಾಡ್ದು ಮೋಕೆ ಹಿಡಿಯೋದಕ್ಕೆ ಬಂದು ಕೆನೊಂದಲ್ಲ ಕಲಾ ಜಗತ್ತದ ಗುರ್ಕಾರ್ಲು ವಿಜಯ್ ಕುಮಾರ್ ಶೆಟ್ರಿ ಮೊದಲೇ ಈ ಲೇಸನ್ನು ಉದೀಪನ ಮಲ್ಪನೇರು ದುಂಬು ಈ ಕಲಾ ಜಗತ್ತು ಮುಂಬೈದ ಗುರ್ಕಾರ್ಲ ನೆಂಚಿತ್ತಿನ ವಿಜಯ್ ಕುಮಾರ್ ಶೆಟ್ಟಿ ರಡ್ಡು ಪಾತಿರದ ಒಟ್ಟು ಪ್ರಸ್ತಾಪದ ರಡ್ಡೇ ನೋಡಿ ಗುರುಭ್ಯೋ ನಮಃ. ಗಾಂಧಿ ಜಯಂತ ಈ ಒಂಜಿ ಎಡ್ಡೆ ದಿನ ತಾಣಿ ಎಂಗ್ಲು ಈ ರೀತಿ ಒಟ್ಟಾತ ಮುಂಬೈಡ್ ಒಂಜಿ ಇತಿಹಾಸ ನಿರ್ಮಾಣ ಮಲ್ದಿನ ಎಂಗ್ಲಿನ ಸಂಸ್ಥೆ ಕಲಾ ಜಗತ್ತು ಮುಂಬೈ 79ನೇ ಇಸ್ವೀಡ್ ಒಂದುವೇ ದಿನ ತಾನಿ ಮುಂಬೈಡ್ ಕಲಾ ಜಗತ್ತು ಎಂಗ್ಲು ಸ್ಥಾಪನೆ ಮಲ್ ಕೇವಲ ತುಳು ನಾಟಕ ಗುಬ್ಬೆರೆಗಾದೆ ಆನೆ ಶುರುವಾಯಿನ ಸಂಸ್ಥೆ ಬೊಕ್ಕ ಪಿರತೂತಿನಿ ಇಜ್ಜಿ ಈ 41 ವರ್ಷದ ಅವಧಿಡ್ ಸಾರಗಟ್ಟಲೆ ನಾಟಕ ಕುರುಂದು ಬೈದಿನ ಕಲಾ ಜಗತ್ತು ಮುಂಬೈ ಸಂಸ್ಥೆದ ಬಗ್ಗೆ ನಿಕ್ಲಿ ಮಾತೆಲ್ಲ ಗೊತ್ತಿಪ್ಪರಿಗೆ ಯಾವು ಇನಿ ಕೂಡ ಎಂಕ್ಲೆ ಆ ಆಚರಣೆಗೆ ಸಿದ್ಧತೆ ಮಲ್ತೊಂದುಲ್ಲ. ಬಹುಶಃ ಮುಂಬೈ ತುಳುವರೆಗೆ ಕಲಾ ಜಗತ್ತು ತುಳುಮಣ್ಣದ ಕಮ್ಮನನ್ನು ಕೊರ್ತಿನ ಎತೋ ನಾಟಕಲು ಬೇತೆ ನಾಟಕಲು ಹೆಚ್ಚಿನ ನಾಟಕలను ಯಾನೇ ಬರ್ದಿನಿ. ಯಾನು 79ನೇ ಇಸ್ವೀಡ್ ಬಾಂಬೆಗೆ ಪೋಡ್ದು ದುಂಬೆ ಊರುಡಿತ್ತಿದೆ ಒಂಜಾತು ನಾಟಕ ರಂಗಭೂಮಿದ ಅನುಭವವನ್ನು ಪಡೆತೊಂದು ಬೈದಿನೇ ಅದು ದುಂಬಲೆ ಅನ್ನಿಸ್ತು ನಾಟಕ ಬರೆದೆ ಅಂಡ ಕಲಾ ಜಗತ್ತು ಸ್ಥಾಪನೆ ಆದ ಈ ಬೊಕ್ಕ 79ನೇ ಇಸ್ವೀಡೆ ಸಂಸ್ಥೆಗಾದೆ ಆ ನಾಟಕ ಬರೆಯೋರಿಗೂ ಶುರು ಮಲ್ತೆ. ಪ್ರತಿ ವರ್ಷಲ ಬೇತೆ ರೀತಿಯ ನಾಟಕನು ನಾನು ಕೊರೊಂದು ಬೈದ ಕಲಾ ಜಗತ್ತು ಒಂಜಿ ಜನಪ್ರಿಯ ಸಂಸ್ಥೆ ಅದು ಇನಿಕಲ ಬೈದಿಂಡಿ ಅವಾಗ ಇತ್ತಿನ ಅವಿ ಒಂಜಿ ಸಂಸ್ಥೆದ ಸದಸ್ಯರು ಇತ್ತೆಲ್ಲ ಎಂಕಲ ಹೊಟ್ಟೆರು ಉಲ್ಲೇರು ಪನ್ಪಿನವು ಎಂಕ್ಲೆ ಮಸ್ತ್ ಖುಷಿತ ವಿಚಾರ. ಇನಿ ಈ ರೀತಿ ಮಲ್ಪನವು ಅನಿವಾರ್ಯ ಆಂಡು ಕೋವಿಡ್-19ದ ಒಂಜಿ ಸಂಕಷ್ಟ ಎಂಕಲೆ ಬೈದಿಂಡಿ ಮುಂಬೈದ ಹೆಚ್ಚಿನ ಒವೇ ವಿಚಾರ ಪನೊಲಿ ಯಾನು ಪೂರ ಸ್ಥಗಿತ ಆಯ್ತಿನ ಈ ಸಂದರ್ಭಡು ನಾಟಕ ರಂಗಗಳ ಸಂಘ ಸಂಸ್ಥೆಗಳ ಮಾರಕವಾಯನ ಪೆಟ್ಟು ಬುರುದುಂಡು ಅಲ್ಪ ನನ್ನ ಎಣ್ಣರಿಗೆ ಸಾಧಿಜ್ಜಿ ನಿಂಗೆ ಒವೇ ರೀತಿಯ ಕಾರ್ಯಕ್ರಮ ಮಲ್ಪನ ಎಂಚ ಅಂದಿದೆ ಈ ಸಂದರ್ಭಡು ಮನಸ್ಸು ಉದಾಡಿ ಒಂದು ಆಶೆ ಉಂಡು ವಾರ್ಷಿಕೋತ್ಸವ ಒಂತುವರೆ ಬಲ್ಲಿ ಪನ್ಪಿನವು ಒರ್ಲು ಕೊಂಟು ಮಲ್ತೊಂದು ಬೈದ 40 ವಾರ್ಷಿಕೋತ್ಸವನ ಇಂಕ್ಲು ಭಿನ್ನ ರೀತಿಯ ಮಲ್ತಿನಾಗಲಿ ಕಲಾ ಜಗತ್ತು ಸಂಸ್ಥೆ ಇನಿ ಬಹುಶಃ ಒಂಜಿ ಯೋಜನೆ ಪ್ರಕಾರ ಕೊಡೊಂಜಿ ಭಿನ್ನವಾದ ರೀತಿಡ್ ಎಂಗ್ಲು ವಾರ್ಷಿಕೋತ್ಸವದ ಸಿದ್ಧತೆ ಮಲ್ತೊಂದುಲ್ಲ. ಬಂಧುಲೆ ಒಂದೇ ಸಂಗೀತ ಕಲ್ದೆಯಾನು ನಾಟಕ ಮುಂಬೈ ಪೋದಾಯಿ ಬೊಕ್ಕ ನಾಟಕ ಮಲ್ಪನಾಗ ನಾಟಕಕ್ಕೆ ಬೋಡಿತ್ತ ಪದ್ಯಗೂ ಯಾನೇ ಸ್ವರನ್ನು ಕೊರಿಯೆ ಯಾನೇ ಸಂಗೀತವನ್ನು ರಚನೆ ಮಲ್ತಿತ್ತೆ ಐಡು ಬೊಕ್ಕದ ಪೂರ ನಾಟಕಗಳ ಯಾನು ಸ್ವಂತ ರಾಗೋಡು ಪದ್ಯ ಬರೆಯರಿಗೂ ಶುರು ಮಲ್ತೆ. ಬಹುಶಃ
ಒಂಜಿ ಎಣ್ಪ ರಾಗದ ಎಣ್ಪ ಪದ್ಯ ಪೂರ ನಾಟಕಗಳ ಬರೆದ್ನು ರಂಗಭೂಮಿದ ಒಂಜಿ ಹೊಸ ಇತಿಹಾಸ ಅವರಿಗಳ ಸಾಧ್ಯತೆ ಉಂಡು. ನಾಟಕ ತುನೆಗಳು ಪೂರ ಈ ಪದ್ಯಗಳನ್ನು ಮೆಚ್ಚಿದೇರಿ. ನಾಟಕದ ಬೆಳವಣಿಗೆಗೆ ನಾಟಕದ ಯಶಸ್ಸಿಗೆ ಯಾನು ಬರಿತಾನ ಪದ್ಯಲು ಪೂರಕವಾದ ಬತ್ತಿತ್ ನಾವು ಒಂಜಿ ಕಟು ಸತ್ಯ. ತುಳು ಮಣ್ಣದ ಬಗ್ಗೆ ತುಳುತ ಬಗ್ಗೆ ಮಸ್ತ್ ಪ್ರೀತಿ ಇತ್ತ ಯಾನು ಎನ್ನ ನಾಟಕಡು ಒಂಜಿ ತುಳುತ ಪ್ರೀತಿನ ತೋಜಾದೆ. ತುಳು ಮಣ್ಣದ ಕಮ್ಮನುಲ ನಾಟಕಡುಲ ಅಂಚನೆ ತುಳುಟು ಒಯ್ಕಲ ಕೊರತೆ ಇಚ್ಚಿ ವಾ ಸಾಹಿತ್ಯ ಕವಾಡಿ ತುಳು ಪಾಡ್ದನ ತುಳು ಮಾದಿರ ಅಥವಾ ನಮ್ಮವನ ಯಕ್ಷಗಾನ ದೈವಾರಾಧನೆ ಮುಲ್ಪ ಪೂರ ತುಳು ಮಣ್ಣದ ಒಂದು ಜಾತ ಶ್ರೇಷ್ಠದಲ್ಲಿ ತೋಜುವ ಅವನ ಪೂರ ಪೆಜಿದು ಅವನ ತೆರಿಯೊಂದು ನಾಟಕಕ್ಕೂ ಬೋಡಿದಕ್ಕ ಅವನ ಕನತದು ನಾಟಕಡು ಬರೆದನೆ ಯಾನು ಈ ರೀತಿ ಪದ್ಯಲ ಅಂಚೇನೆ ಇನಿ ಆ ಸಂದರ್ಭವನ್ನು ಈ ಸಂದರ್ಭವನ್ನು ಉಪಯೋಗ ಮಲ್ತೊಂದು ವಾರ್ಷಿಕ ದಿನ ತಾಣಿ ಎಂಕ್ಲಿಗೆ ನಾಟಕ ಬೇರೆಗೆ ಭಂಗ ಆಂಡ ಈ ಆನ್ಲೈನ್ ಮೂಲಕ ನಮ್ಮ ಟಿವಿದ ಈ ಪ್ರೋತ್ಸಾಹದ ಮೂಲಕ ಎಂಕ್ಲು ಯೋಜನೆ ಮಲ್ತ ಒಂಜಿ 15-14 ಸುರುತ್ತ ನಾಟಕಗಳು 79 ಶುರುವಾಯಿನ ಏನ ನಾಟಕಗಳು ಸುರು ಒಂಜಿ ವಸುಂಧರಾ ನಾಟಕ ಬೊಕ್ಕ ಭೂತದಲ್ಲಿ ನಾಟಕ ಬೊಕ್ಕ ಈ ನಲ್ಕಿ ನಾಟಕ ಬೊಕ್ಕ ಎಂಗ್ಲ ಪನ್ಪ ಪ್ರತಿ ನಾಟಕದ ಎಡ್ಡೆಡ್ಡೆ ಪದ್ಯలను ಪೆಜ್ದು ಇನ್ನು ಬಾರಿ ಶೋಕದ ಒಂಜಿ ರಂಗಗೀತೆಲ್ದ ಒಂಜಿ ಕಾರ್ಯಕ್ರಮ ನಮ್ಮ ದಿವಂದ ಒಂಜಿ ವಿಶೇಷ ರೀತಿಡ್ ವಾರ್ಷಿಕೋತ್ಸವದ ಸಿದ್ಧತೆ ಮಲ್ಪ ಆತನ್ರಿ. ಎನ್ನ ಕ್ಲಾನ ಬಂಧುಲು ನಿಖಿಲ್ ಮಾತ ಬೈದಾರೆ ಅವು ಬರತನ್ನೇ ಅಣ್ಣಾಣ್ಣನ ಪನ್ಪಿನ ಎನ್ನ ಮಹತ ಬಂಧುಲು ಇಡಗೆ ಬೈದಾರೆ. ಪ್ರತ್ಯೇಕವಾದ ಯಾನು ಸಮಯ ಹಾಳ್ಬಂತದ್ದು ಪ್ರತಿಯೊರೆಲ್ಲ ಮನಪೂರಕವಾದ ಉಡಲ್ ದಿಂಜಿದು ಯಾನು ಸ್ವಾಗತ ಪನೊಂದಿಲ್ಲ ಮಾತೆರೆಗ್ಲ ಈ ಕಾರ್ಯಕ್ರಮಡು ನವೀನ್ ಈ ಪದ್ಯದ ಇನ್ನತ ಬಗ್ಗೆ ನಡುನಡುಟು ಎಂಕ್ಲವೇನು ಪನೊಂದೇ ಪೋಯ್ಲಕ್ಕನೆ ಪದ್ಯನು ಪನೊಂದೇ ಪೊಪ್ಪ ಓಲ್ಲ ನಿಕ್ಲವು ಕೆನ್ನಂಚಿನ ಪದ್ಯ ಅಂಚಾದ ಇನ್ನಕ್ಕೊಂಜಿ ಅವಕಾಶನ ಒದಕೊರನ ನಮ್ಮ ಟಿವಿ ಅಕ್ಲೆ ಎದುರು ಬತ್ತದು ಈ ಕಾರ್ಯಕ್ರಮದ ಸಂಯೋಜನೆ ಮಲ್ದಿರ ನವೀನಣ್ಣ ನಿಕ್ಲಿಗೆ ಶುರುವಾದ ಯಾನು ವಂದನೆ ಪನೊಂದಿಲ್ಲ. ಈ ಕಾರ್ಯಕ್ರಮವನ್ನು ಎನ್ನ ಮಿತ್ತು ಕಲಾಜಗತ್ತ ಮಿತ್ತು ಮೋಕಿದಿದ್ದು ಏರೆಡು ಮಾತು ಕೆನ್ನರ ನಿಕ್ಲೆ ಮಾತ ಕೊಡರ ಯಾನು ಒಂದು ರೀತಿ ಧನ್ಯತಾ ಮನೋಭಾವನೆಡು ಯಾನು ಅಭಿನಂದನೆ ಪನೊಂದಿಲ್ಲೆ. 4-7 ಗಂಟೆ ಬಿಟ್ಟದ ಈ ಕಾರ್ಯಕ್ರಮ ಪೊಲ್ಲ ಕಂಟಿಡು ಸಾಗೊಂದುಂಡು ದೇವರ ದಯ ಅಂಕಲ ಇಪ್ಪಡು ಪಣ್ಣಕ್ಕೆ ಏನೊಂದು ಎನ್ನ ಪಾತ್ರ ಮುಗಿಕ್ತುವೆ ಸೋಲ್ಮಲು ಇತ್ತೆ ಸೀದಾ ಲೇಸದ ಉದಿಪನ ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ಶಾಸಕರು ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರ ಮಾತ ಭಿನ್ನೇರ್ನ ಕಲೆಯನ್ನು ಒತ್ತುವಂತಾದ ತುಡರಾರ್ಲಾದ ಪಂಚನಿನತ ನಂದಲ ಅರ್ಲಾದ ಕಲಾ ಜಗತ್ತು ಮುಂಬೈನತ್ತ 41ನೇ ವರ್ಷ ಪರ್ಬದ ಉದಿಪನ ಒಂದಲೆ ನಮ್ಮ ದೇವರನ್ನು ಕಣ್ಣಾರ ತೂವರ ಸಾಧ್ಯಜಿ ಕೆಬಿಯಾರ ಕೇಂದ್ರ ಸಾಧ್ಯಜಿ ಮನಸಾರ ಅನುಭವಿಸೋಡಿಗೆ ಎಂಚ ಅನುಭವಿಸೋಡು ಪಂಡ ತುಡಾರದ ಒರುಟು ದೇವರನ್ನು ತೂವಲಿ ಪಂದ ತೆರೆದಿನ ಕೊಲ್ವನ್ ಪೆರೆ ಪಿರೋಡು ಪುರ್ಲದ ಸ್ವರತ್ತ ಇಂಪುದ ಒಟ್ಟುಗೂ ತುಡಾರದ ಉದಿಪನ ಆ ಕತ್ತಲಿನ ದೂರ ಮಲ್ಪಡು ಪನ್ಪಿನ ಎಡ್ಡೆಪ್ಪ ದೊಟ್ಟಗೂ ಉದಿಪನ ಮಲ್ತಿನ ಚಿತ್ರ ಶಾಸಕ ಹಿಡಿದು ಭಿನ್ನಾದಿಗೆದ ಉದಿಪನದ ನುಡಿ. ನಲವತ್ತೊಂದು ವರ್ಷಗಳ ಕಾಲ ಬಹುಶಃ ಕಲಾ ಜಗತ್ತಿನಲ್ಲಿ ಕಲಾ ರಸಿಕರಿಗೆ ರಸದೋಟವನ್ನು ಕೊಡ್ತಾ ಬಂದಿರುವಂಥ ತೋನ್ಸೆ ವಿಜಯಣ್ಣ ಅವರ ಕಲಾರಂಗಕ್ಕೆ ಅವರು ಕೊಟ್ಟಂಥ ಕೊಡುಗೆ ಬಗ್ಗೆ ಬಹುಶಃ ನಾವ್ಯಾರು ಮಾತಾಡಬೇಕೆಂದ ಅವಶ್ಯಕತೆ ಖಂಡಿತ ಇರಲಿಕ್ಕಿಲ್ಲ. ಬಹುಶಃ ತುಳು ನಾಟಕ ರಂಗದಲ್ಲಿ ಗಿನ್ನಸ್ ದಾಖಲೆಯನ್ನು ಹೊಂದಿರುವಂಥ ಒಬ್ಬ ವ್ಯಕ್ತಿ ವಿಜಯಣ್ಣ ಅಂತ ಹೇಳಿದರೆ ಎಲ್ಲರಿಗೂ ಸಹ ಇದರ ಬಗ್ಗೆ ಗೊತ್ತುಂಟು. 60ನೇ ವರ್ಷದಲ್ಲಿ 60 ನಾಟಕಗಳು ಒಂದೇ ದಿನದಲ್ಲಿ 60 ಪಾತ್ರಗಳನ್ನು ವಿವಿಧ ಪಾತ್ರಗಳನ್ನು ಮಾಡಿ ಜನಮನ್ನಣೆಯನ್ನು ಗಳಿಸಿದಂಥ ಒಬ್ಬ ದೊಡ್ಡ ವ್ಯಕ್ತಿತ್ವ ಅಂದರೆ ತಪ್ಪಾಗಲಿಕ್ಕಿಲ್ಲ. ಬಹುಶಃ ಕೊರೋನಾ ಸಮಯದಲ್ಲಿ ನಾವೆಲ್ಲರೂ ಸಹ ಸಂಘರ್ಷಗಳನ್ನು ಎದುರಿಸ್ತಿರುವಾಗ ಕಲಾ ಜಗತ್ತಿಗೆ ದೊಡ್ಡದಾದ ಒಂದು ಪೆಟ್ಟೆ ಬಿದ್ದಿದೆ ಅಂತ ಹೇಳಿದರೆ ತಪ್ಪಾಗಲಿಕ್ಕಿಲ್ಲ. ಇಲ್ಲೂ ಸಹ ಜನರನ್ನು ಸೇರಿಸಿ ದೊಡ್ಡ ದೊಡ್ಡ ಕಾರ್ಯಕ್ರಮನ ಮಾಡಬಾರ್ದು ಎನ್ನುವಂಥ ವ್ಯವಸ್ಥೆಗಳಲ್ಲಿ ನಾವಿರುವಾಗ ಬಹುಶಃ ನಮ್ಮ ಟಿ ವಿ ಚಾನಲ್ ಮೂಲಕ ಮತ್ತು ಆನ್ಲೈನ್ನಲ್ಲಿ 41ನೇ ವರ್ಷದ 40 ವರ್ಷಗಳ ಕಾಲ
ಒಂದು ಸಣ್ಣ ಮಗುವಿನ ಹಾಗೆ ಅದನ್ನು ಸಾಕ್ಕೊಂಡು ಬಂದು ಹೆಮ್ಮರವಾಗಿ ಬೆಳೆದಂಥ ಈ ಕಲಾ ಜಗತ್ತು ಏನು ಒಂದು ಸಂಸ್ಥೆ ಇದೆ, ಅದರ 41ನೇ ವರ್ಷದ ಕಾರ್ಯಕ್ರಮವನ್ನು ಮಾಡಬೇಕು ಅನ್ನುವಂಥ ಯೋಚನೆ ಇಟ್ಕೊಂಡು ಬಹುಶಃ ಈ ಮಾಧ್ಯಮಗಳ ಮೂಲಕ ಇವತ್ತು ಮಾಡ್ತಾಯಿದ್ರೆ ಬಹುಶಃ 3 ಗಂಟೆಗಳ ಕಾಲ, ಸತತವಾಗಿ 3 ಗಂಟೆಗಳ ಕಾಲ ಇಲ್ಲಿ ಆರ್ಕೆಸ್ಟ್ರಾ ಮತ್ತು ಆಯ್ದ ನಾಟಕ ರಂಗದಿಂದ ಅವರು ಮಾಡಿದಂಥ, ಅವರು ಬರೆದಂಥ, ಅವರು ಹಾಡಿದಂಥ ನಾಟಕ ರಂಗದಿಂದ ಆಯ್ದ ಗೀತೆಗಳನ್ನು ಇಲ್ಲಿ ಹಾಡಿಸುವಂಥ ವ್ಯವಸ್ಥೆ, ಅದರೊತ್ತಿಗೆ ಬೇರೆ ಬೇರೆ ಅವರು ಮಾಡಿದಂಥ ಸಾಧನೆಗಳಿರ್ಬೋದು, ನಾಟಕದ ಬಗ್ಗೆ ವಿವರವನ್ನು ಸಹ ಕೊಡ್ತಾ ಒಂದು ವ್ಯವಸ್ಥೆಯನ್ನು ಮಾಡಿದ್ದಾರೆ. ಅವರಿಗೆ ಬಹುಶಃ ಈ ಕೊರೋನಾ ಕೋವಿಡ್-19 ಸಮಸ್ಯೆಗಳ ದೂರ ಆದ ನಂತರ ಒಳ್ಳೆಯದಾದ ಒಂದು ದೊಡ್ಡ ರೀತಿಯ ಕಾರ್ಯಕ್ರಮ ಮಾಡುವಂಥ ಶಕ್ತಿ ಇಷ್ಟುವರೆಗೆ ಕೊಟ್ಟಿದ್ದಾರೆ. ಇನ್ನೂ ಹೆಚ್ಚಿನ ಶಕ್ತಿ ಭಗವಂತ ಅವರಿಗೆ ಕೊಡಲಿ. ಹಾಗೆ ಅವರು ಕೆಲವರಿಗೆ ಸಾಧಕರಿಗೆ ಸನ್ಮಾನ ಮಾಡುವಂಥ ಕೆಲಸವನ್ನು ಸಹ ಅವರು ಮಾಡ್ತಾಯಿದ್ದಾರೆ. ಅವರಿಗೆ ಇದೆಲ್ಲ ಕೆಲಸಗಳಲ್ಲಿ ದೇವರು ಹೆಚ್ಚಿನ ಶಕ್ತಿಯನ್ನು ಕೊಟ್ಟು ಹರಿಸಲಿ ಅನ್ನುತ್ತಾ ನನ್ನ ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ಸೋಲ್ಮೆಲು ವೇದಿಕೆ ಇಡುಪುನ ಮಾತ ಬಿನ್ನೆರ್ನ ಕಂಡ ಒಂಜಿ ಮಾಪುಗೆ ಅನ್ನೊಂದಲ್ಲೇ ಪೊರ್ತು ಕಮ್ಮಿತ್ತಿ ನಡೆದಾತ್ರ ನಿಗಲ ಮಾತಿನ ಪರವಾದ ಅರ ಪಾತಿರಿಂದ ಇನ್ನೊಂದು ತಮ್ಮನ ದಂಚಿ ಪೋಂದುಲ್ಲ ವಿಶೇಷವಾದ ಸಾಧನೆ ಮಾಡಿನ 2 ಸಾಧಕರನ್ನ ಕಲೆಗೆ ತಮ್ಮನ ಬಲಮಾನ ಸುರುಕಾದ ರೊಟೇರಿಯನ್ PHF ಆನಂದ್ ಶೆಟ್ರ್, ಅಸಿಸ್ಟೆಂಟ್ ಗವರ್ನರ್ RI ಡಿಸ್ಟ್ರಿಕ್ಟ್ 3181 2020-21. ವೇಣೂರುಡು ಪುಟ್ಟು ಬಲತದೆ SDM ಉಜಿರೆ ಈ ಒಂಜಿ ವಿದ್ಯಾಸಂಸ್ಥೆಡ್ ಬಿಕಾಂ ಪದವಿಂದೆ ತಂದು ಕಾಮರ್ಸ್ ಅಸೋಸಿಯೇಷನ್ ದ ಕಾರ್ಯಂತರಾದ ಬೆಸ್ಟ್ NSS ಸ್ಟೂಡೆಂಟ್ ಪನ್ಪಿನ ಒಂಜಿ ಮಾನಾದಿಗೆಲ್ಲ ದೆತೊಂದಿನಾರು ಕಾಲೇಜಿಡ್ ಕಲ್ತೊಂದುಪ್ಪು ನಂಚಿತ್ತಿನ ಪೊರ್ತು ಕಬಡ್ಡಿದ ಗೊಬ್ಬಿಲೆರ್ರ ಆ ಒಂಜಿ ಪುದರ್ಡ್ ನೆಗತ್ತು ತೋಜಿನಾರು ಕಬಡ್ಡಿದ ಗೊಬ್ಬುದ ಕೊಟ್ಟಡು ಮಲ್ಲ ಮಾನಾದಿಗೆ ದೆತೊಂದಿನಾರು ಅಂತರ್ ಜಿಲ್ಲೆ ಬಕ್ಕ ರಾಜ್ಯ ಮಟ್ಟದ ಕಬಡ್ಡಿದ ಗೊಬ್ಬುಡು ಮಲ್ಲ ಸಾಧನೆ ಮಲ್ತದಿನಾರು ಬೇತೆ ಬೇತೆ ಬಿರ್ದಾಲಿನ ದೆತೊಂದಿನಾರು ಅಂಚಿನ ದುನ್ನ ದೆರ್ಪುನ ಗೊಬ್ಬು ಅಂಚ ಪಂಡ ವೆಯ್ಟ್ ಲಿಫ್ಟಿಂಗ್ ದ ಕ್ಷೇತ್ರಡ್ಲ ರಾಜ್ಯ ಮಟ್ಟಡ್ ಆರು ಪಂತೊಲೆಡ್ ಪಾಲು ದೆತೊಂದಿನಾರು ಇತ್ತ ಪುಗಾರ್ತದ ಉದ್ಯಮಿಲಾದ ನೆಗೆತು ತೋಜೊಂದುಳ್ಳೆರು. ವೇಣೂರು ಮಹಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ರಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಬಡ್ಡಿ ಫೆಡರೇಷನ್ದ ಸದಸ್ಯರಾದ ಭಾರತೀಯ ಮಾನವ ಹಕ್ಕು ಆಯೋಗದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಗುರ್ಕಾರ್ಲಾದ ಬಂಟರ ಯಾನೆ ನಾಡವರ ಮಾತೃ ಸಂಘದ ಕಾರ್ಯಕಾರಿ ಸಮಿತಿದ ಸದಸ್ಯರಾದ 2017 ಕಾವೂರು ಬಂಟರ ಸಂಘದ ಗುರ್ಕಾರ್ಯಾದ ಜಿಲ್ಲೆದ JEM ಫುಟ್ಬಾಲ್ ಕ್ಲಬ್ದ ಕಾರ್ಯಂತರಾದ ಕೆಲಸ ಮಲ್ತೊಂದುಲ್ಲೆರು. ಮಲ್ತಿನ ಸಾಧನೆ ಮಲ್ಲ ಅಂಡಲ ನನಲಾತ್ ಸಾಧನೆ ಮಲ್ಪನ ಚಿತ್ತಿನ ಯೋಗ ಭಾಗ್ಯ ನಮ್ಮ ನಮ್ಮಿಚಿತ್ತಿನ ಸತ್ಯಲರಿಗೆ ಒದಗಾಡು ಪನ್ಪಿನ ಎಡ್ಡೆಪ್ಪದ ಒಟ್ಟುಗು ಆ ತಮ್ಮನನು ಸಂದಾಯ ಮಲ್ತೊಂದಲ್ಲ ಅಂಜನೆ ಕುಡಂಜಿ ಮಮಲ್ಲ ಸಾಧಕರು ಇತ್ತ ತಮ್ಮನಗ ಉತ್ತರಾದ ಆನಂದ್ ಶೆಟ್ಟಿ ಹಿಡ್ದು 2 ಬಾತರ. ಗುರುಭ್ಯೋ ನಮಃ. ಶ್ರೀ ಗಣೇಶಾಯ ನಮಃ. ವಿಜಯಣ್ಣೆ ಒಂಜಿ 10-15 ದಿನಕ್ಕೆ ದುಂಬು ಈ ವರ್ಷದ ಕಲಾ ಜಗತ್ತು ಮುಂಬೈ ನೆತ್ತ ಆ್ಯನ್ಯುವಲ್ ಡೇದ ಕೊರ್ಪುನ ಚಿತ್ತನ ಒಂಜಿ ಪ್ರಶಸ್ತಿಗೆ ಸೆಲೆಕ್ಷನ್ ಮಲ್ದ ಅಂತ ಪಂಪನ ಅಂಚಿನ ಪಾತಿರನ್ನು ಪಂಡಿರು ಅಪ್ಪಗ ಯಾನು ವಿಜಯಣ್ಣಾಗ ಪಂಡೆ ಯಾನು ಅಂಚಿನ ಸಾಧನೆ ನನಲ ಮಲ್ದಜಿ ಅಂಚ ಅದು ಪುನಗ ಏನಾರ್ದು ಎಡ್ಡೆ ಸಾಧನೆ ಮಲ್ತಿನ ಅಂಚಿನ ಏನೇನಾಂಡಲ್ಲ ಸೆಲೆಕ್ಷನ್ ಮಲ್ತಿನ ಎಡ್ಡೆ ಅಂದು ಐಕಿ ಇಜ್ಜಿ ಇರೇನು ಎಂಗ್ಲು ಮನಸಾರೆ ಸೆಲೆಕ್ಷನ್ ಮಲ್ದ ಪಂಪನಂಚಿನ ಪಾತಿರನ್ನು ಕೊರ್ತಿ ವಿಜಯಣ್ಣೆ ಪಂಡೇರು ಯಾನು ಅಂಚ ಅದು ಅರೆಗ್ ಕಲಾ ಜಗತ್ತದ ಮಾತ ಸದಸ್ಯರ ನಕ್ಲೆಗ್ ಎನ್ನ ಉಡಲು ದಿಂಜಿನ ಸೋಲ್ಮೆನು ಏನು ಸಂದ ಒಂದುಲ್ಲೆ ಅಂಚೆನೆ ವಿಜಯಣ್ಣನ ಬಗ್ಗೆ ಇತ್ಯಾದಿ 6 ಪ್ರಸ್ತಾವಿಕವಾದ ಪಂಡೇರು. ಅಂಚೆನೆ ನಮ್ಮ ಜನಪ್ರಿಯ ಶಾಸಕರ ಅಯ್ಯ ಭರತ್ ವೈ ಶೆಟ್ರು ಪಂಡೇರು 6 ಅಜ್ಪ ಪದ್ಯಲಿನ ಒಂಜೇ ದಿನ ಬೇತೆ ಬೇತೆ ನಾಟಕಲಿಡು ಪಂಡದು ಗಿನ್ನಿಸ್ ದಾಖಲೆನು ಮಲ್ತಿನ ಒಂಜಿ ವಿಚಾರ ನಮಕ್ ಪೂರ ಒಂಜಿ ತುಳು ಅಪ್ಪೆನ ಜೋಕ್ಲೆಗ್ ಹೆಮ್ಮೆ ಕನಪರಂಚಿತ್ತನ ವಿಚಾರ ಯಾನು ಪನೊಂದುಲ್ಲೆ. ಅಂಚೆನೆ ಈ ಕಲಾ ಜಗತ್ತು ಪನ್ಪುನ ವರ್ಷ 40ನೇ ವಾರ್ಷಿಕೋತ್ಸವ ಯಾನು ಈ ಒಂಜಿ ಕಲಾ ಜಗತ್ತು ಕಲಾವಿದರಿಗೂ ನನಲ ಹೆಚ್ಚ ಒಂಜಿ ಪೋಷಕರಾದ ಕೊರಡು ಅಗ್ಲೆಗ್ ಸಪೋರ್ಟ್ ಮಲ್ಪಡು ಯಾನು ಪನೊಂದು ಎಂಕ್ ಈ ಒಂಜಿ ಅಭಿನಂದನೆ ಮಲ್ತಿನೆಕ್ ಯಾನು ಸೊಲ್ಮೆಲ್ ಸಂದ ಒಂದು ಅರೆಗ್ ವಿಜಯಣ್ಣಗ ನನಾತ್ ದೇವೇರು ಸುಖ ಸಂತೋಷ ಸಮೃದ್ಧಿನ ಕೊರಡು ಪಂಡು ನಟೊಂದು ಎನ್ನ 2 ಪಾತಿರನು ಮುಗಿತೊಂದು.
ಬದಲೆ ಆನಂದ್ ಶೆಟ್ರಿಗಿನಿ ಕೊರ್ನೆವು ತೌಳವ ಸಿರಿ ರಡ್ಡು ಸಾರತ್ತ ಇರುವನೆ ಪ್ರಶಸ್ತಿ ಸಿರಿ ಪಂಪಿನೆಕ್ಕು ತುಳುಟು ಬೆತೆ ಬೆತೆ ಅರ್ಥಲುಂಡು ಒಂಜಿ ಸಿರಿ ಪಂಡ ಸಂಪತ್ತು ಪಂಪಿನ ಅರ್ಥ ಕೊರೊಂದು ಬೊಕ್ಕೊಂಜಿ ಮುಖ್ಯ ಅತ್ತಂದ ಕೊಡಿ ಪಂಪಿನ ಅರ್ಥಲ ಉಂಡು ತೆಗುಲೆ ಪಂಪಿನ ಅರ್ಥಲ ಉಂಡು ಇನಿ ಆನಂದ್ ಶೆಟ್ರಿನ ಸಾಧನೆದ ತೆಗುಲೆ ನನ್ನ ಲಾತು ಬುಲೆವಾಡು ಪಂಪಿನ ಪಾತ್ರದ ಒಟ್ಟುಗು ಕುಡೊಂಜಿ ಸಾಧಕರು ಅರೆಗೆ ತಮ್ಮನ ತೌಳವ ಸಿರಿ ರಡ್ಡು ಸಾರತ್ತ ಇರುವ ಮಾನಾದಿಗೆ ಆ ಮಾನಾದಿಗೆಗೆ ಪೀಠಗು ಬರಡಾಯನಾರು ಶ್ರೀ ಉಮೇಶ್ ಶೆಟ್ಟಿ ಮೇರು ಶೆಡ್ಡೆ ಉಮೇಶ್ ಶೆಟ್ಟಿ ಮೂಡು ಶೆಡ್ಡೆ ಹೊಸಲಕ್ಕೆ ದೇವಕಿ ಎಸ್ ಶೆಟ್ಟಿ ಬಕ್ಕ ಮಳಲಿ ತೊಟ್ಲಿಂಜ ಸಂಜೀವ ಶೆಟ್ಟರ್ನ ಮಗೆಯಾದ ಪುಟಿನ ಮೇರು SDM ಕಾನೂನು ಮಹಾವಿದ್ಯಾಲಯದ ಕಾನೂನು ಪದವಿನ ದೆತೊಂಡೇರು ಸಾರತ್ತ ವರ್ಮನುತ್ತ ಸೊನ್ಪತ್ತ ಆಂಜನೇಯ ಸ್ವೀಡ್ ಕರ್ನಾಟಕ ವಕೀಲರ ಸಂಘದ ವಕೀಲರಾದ ನೋಂದಾವಣಿನ ಮಲ್ಪವಂಡೇರು ಲತಾ ಶೆಟ್ರಿನ ರಡ್ಡು ಸಾರನೇ ಸ್ವಿದ ಏಪ್ರಿಲ್ 14ನೇ ತಾರೀಕು ದಾನಿ ಕೈಪತ್ತದು ಹೊಸ ಬದುಕಿಗೆ ಪಜ್ಜದಿನ ಆರು ಭುವನ್ ಬೊಕ್ಕ ಪವನ್ ಪಂಪಿನ ರಡ್ಡು ಜೋಕ್ಲೆಗೆ ಜನ್ಮ ಕೊರ್ದು ಬದುಕದ ಸಾರ್ಥಕತೆಯನ್ನು ತುಯ್ಯರು ರಡ್ಡು ಸಾರತ ಒಂಜೆಡ್ದು ವಕೀಲ ವೃತ್ತಿ ಮಲ್ತೊಂದುಪನ ಮೇರು ರಡ್ಡು ಸಾರತ ಎಡಮನೆ ಸ್ವೀಡ್ ಭಾರತ ಸರ್ಕಾರ ಕೊಟ್ಟು ನಂಚಿತ ನೋಟರಿ ಪದವಿಯಲ್ಲಿ ದೆತ್ತೊಂಡರಂಚನೆ ಮೂಡು ಶೆಡ್ಡೆ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆದ ಹಳ ವಿದ್ಯಾರ್ಥಿ ಸಂಘದ ಗುರುಕಾರ್ಯಾದ ಮೂಡು ಶೆಡ್ಡೆ ಜಾರಂದಾಯ ಸೇವಾ ಸಮಿತಿದ ಪ್ರಧಾನ ಕಾರ್ಯಂತರಾದ ಕುಡುಪು ಅನಂತ ಪದ್ಮನಾಭ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿದ ಒಂದು ಸರ್ಕಾರದ್ದು ನೇಮಕಾತಿನ ಸದಸ್ಯರಾದ ಮಂಗಳೂರು ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಾಣ ಪ್ರಾಧಿಕಾರದ ಸದಸ್ಯರಾದ ಭಾರತ ಸರ್ಕಾರದ್ದು ಆಯ್ಕೆ ನಂಜು ಮಲ್ಲ ಸಾಧನೆ ಅಂಚನೆ ರೋಟರಿ ಕ್ಲಬ್ ವಾಮಜೂರು ನೆತ್ತ ಚಾರ್ಟರ್ ಪ್ರೆಸಿಡೆಂಟ್ ಪಂಡ ಸ್ಥಾಪಕ ಅಧ್ಯಕ್ಷರಾದ ಕೆಲಸ ಮಲ್ತೊಂದು ಬೆತೆ ಬೆತೆ ಸಾಮಾಜಿಕ ಧಾರ್ಮಿಕ ಕ್ಷೇತ್ರದ ಒಟ್ಟುಗು ಪನೋಡಾಯಿನ ಕುಡನ್ ಸಂಗತಿ 6ನೇ ಊರುಡುಪುನಂಚಿತ್ತಿನ ಒಂಜಿ ಕುಟುಂಬ ಆ ಕುಟುಂಬದ 4 ಜನ ಮಾನಸಿಕವಾಯಿನ ಒಂಜಿ ಸಮಸ್ಯೆ ಉಡುಪುನಂಚಿತ್ತಿನ ಪೊರ್ತುರು ಆ 4 ಜನಕ್ಕಲ ಬೋಡಾಪಿನಂಚಿತ್ತಿನ ವ್ಯವಸ್ಥೆಯನ್ನು ಮಲ್ತದ್ದು ಮರ್ದು ಮಸೇರಿ ಮಲ್ಪಾದು ಅಕಲಿಗೆ ಹೊಸ ಇಲ್ಲು ಕಟ್ಟಾರಲ್ಲ ಬಾರಿ ದುಂಬತ್ತೊಂದು ಪೊನೆಯನಾರು ಶ್ರೀ ಉಮೇಶ್ ಶೆಟ್ಟಿ ಶೆಡ್ಡೆ ಅರೆಗೆ ಸೇರ್ದಿ ಬಿನ್ನೆರ್ನ ಕಲ ಒಟ್ಟು ಸೇರಿಗೆಡು ಮಾನಾದಿಗೆ ತೌಳವ ಸಿರಿ ರಡ್ಡು ಸಾರತ್ತ ಇರುವ ಪ್ರಶಸ್ತಿ ಮಲ್ಲು ಮನಸ್ಸದು ಇದು ಕೊರ್ನೆಯ ಎಲ್ಲೆ ತಮ್ಮನಗು ಉಡಲ ಗಂತದ ಆ ದುನಿಪುನು ರಡ್ಡು ಪಾತ್ರದೊಟ್ಟುಗು ದಿವೋಡು ಬಂದು ಉಮೇಶಣ್ಣರಕ್ಕೆ ಏನೊಂದು ಸುರುಕು ವಿಘ್ನ ನಿವಾರಕೆ ನಂಚಿನ ಮಹಾಗಣಪತಿ ದೇವರಿಗೆ ಸಾಷ್ಟಾಂಗ ಪ್ರಣಾಮ ಮಲ್ತೊಂದು ಕಟೀಲ್ ದಪ್ಪೆ ಉಲ್ಲಾಲ್ದಿನ ಎನ್ನೊಂದು ಇನಿ ಈ ಒಂಜಿ ಕಾರ್ಯಕ್ರಮವನ್ನು ನಮ್ಮ ಟಿವಿದ ಮೂಲಕ ತೂವೊಂದು ಪುನಃ ಸಮಸ್ತ ಪ್ರೇಕ್ಷಕರಿಗೆ ದುಂಬತ್ತಾದ ಸೊಲ್ಮೆನ ಸಂದೊಂದುಲ್ಲೆ ಎಂಕ್ ವಿಜಯಣ್ಣನ ಪರಿಚಯ ಎನ್ನ ಅನ್ನೆ ಮೂಡು ಶೆಡ್ಡೆ ವಿಶ್ವನಾಥ್ ಶೆಟ್ಟರ್ನ ಮುಖಾಂತರ ಆಂಡು ಐದು ಬಕ್ಕ ಕಲಾ ಜಗತ್ತುದ ಅನೇಕ ಕಾರ್ಯಕ್ರಮಗಳು ಭಾಗವಹಿಸುನಂಚಿನ ಒಂಜಿ ಅವಕಾಶ ಎಂಕ್ ತಿಕ್ಕಂಡು ಯಾನು ತೂಯಿನ ಮಟ್ಟಿಗೆ ಕಲಾ ಜಗತ್ತುದ ಒವೇ ಒಂಜಿ ಕಾರ್ಯಕ್ರಮ ಒಪ್ಪಾಡು ಅವು ಇತರ ಕಾರ್ಯಕ್ರಮಗೂ ಒಂಜಿ ವಿಭಿನ್ನವಾಯಿನ ಕಾರ್ಯಕ್ರಮ ಆದು ಇನಿಮುಟ್ಟ ವಿಜಯಣ್ಣನ ನೇತೃತ್ವಡು ಕಲಾ ಜಗತ್ತು ನಡಪಡೊಂದು ಬೈದುಂಡು ಈ ಸರ್ತಿ ಈ ಒಂಜಿ 41ನೇ ವರ್ಷದ ವಾರ್ಷಿಕೋತ್ಸವವನ್ನು ಈ ಒಂಜಿ ವಿಶಿಷ್ಟ ರೀತಿಡು ನಮ್ಮ ಟಿವಿ ದಕ್ಕಲ್ನ ಒಂಜಿ ಸಹಭಾಗಿತ್ವಡು ಎಡ್ಡೆ ರೀತಿಡು ಮುಲ್ಪ ಅಟನೆ ಮಂತದೇರು 2083 ಮುಂಬೈಡು ತುಳುನಾಡು ಇನ್ ಮುಂಬೈ ಪಂಪಿನ ಒಂಜಿ ವಿಶಿಷ್ಟವಾಯಿನ ಕಾರ್ಯಕ್ರಮವನ್ನು ವಿಜಯನ್ನೇ ಮಲ್ತೇರು ಐಟ್ ನಮ್ಮ ಒಂಜಿ 100 ವರ್ಷದ ಪಿರಕದ ಒಂಜಿ ಹಳ್ಳಿದ ವಸ್ತು ಸ್ಥಿತಿ ಎಂಚೆತ್ತಿನ ಅಂಚೆನ ಪ್ರತಿ ಒಂಜಿ ವಿಧಾನನ್ನ ಅಲ್ಪ ಒಂಜಿ ಮಲ್ಲ ಗ್ರೌಂಡು 6 ಮಂತಿನೆಟ್ಟು ನಮ್ಮ ದೇವಸ್ಥಾನದ ಜಾತ್ರೆಪ್ಪು ಕಂಬಲಪ್ಪು ಕೋರ್ದಗಟ್ಟಪ್ಪು ಅತ್ತಂದಂಡ ಭೂತಾರಾಧನೆಪ್ಪು ನಾಗಮಂಡಲದ ಸೇವೆಪ್ಪು ಇಂದೇನು ಮಾತ ಅಲ್ಪ ಪ್ರತ್ಯಕ್ಷವಾದ ಒಂಜಿ ಕೊರ್ದು ಮುಂಬೈದ ಊರುರ್ದು ಗಿಡೇರುನು ಕೊನೋದು ಅಲ್ಪ ಕಂಬಳದ ಕರೆ ಮಂತದು ಒಂಜಿ ಕಂಬಳನ ಮಂತಿನಂಚಿನ ಕೀರ್ತಿಲ ನಮ್ಮ ವಿಜಯನ ಗುಂಡು ಅವತ್ತಂದೆ ಆರ್ನ ಒಂಜಿ ಕಲಾ ಸೇವೆಯನ್ನು ಪರಿಗಣಿಸದು ನಮ್ಮ ಕರ್ನಾಟಕ ಸರ್ಕಾರ ಅವರಿಗೆ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿನ ಕೊಡ್ತುಂಡು ನೆಕ್ ಮಾತ ಆರ್ನ ಒವೇ ಒಂಜಿ ನಾಟಕಪ್ಪು ಅತಂದಂಡ 6 ಮಂತಿನ ಸಿನಿಮಪ್ಪು ಐಟ್ ಜನಕ್ಲೆಗ್ ಬೋಡೆನ ಒಂಜಿ ಎಡ್ಡೆ ಸಂದೇಶನು 6 ಕುರುಪ್ನೊಟ್ಟು ಒಟ್ಟುಗು ನಮ್ಮ ಒಂಜಿ ತುಳುನಾಡದ ಆಚಾರ ವಿಚಾರ ಐತ ಬಗ್ಗೆ ಅವೇನು ಪ್ರತ್ಯಕ್ಷವಾದ ಒಂಜಿ ತೊಜಪವನಂಚಿನ ಅವೇನನ್ನು ಜನಕ್ಲೆಗ್ ಮನದಟ್ಟಾಪಿನಂಚಿನ ಒಂಜಿ ಕಾರ್ಯಕ್ರಮವನ್ನು ಇನಿಮುಟ್ಟ ಮಲ್ತೊಂದು ಬೈದೇರು ನನಾತ್ ಅರೆಗ್ ಈ ಒಂಜಿ ಕಲಾ ಜಗತ್ತು ಸಂಸ್ಥೆನು ದುಂಬುಕೊನಪಿನಂಚಿನ ಶಕ್ತಿನ ದೇವರ ಕೊರಾಡು ಮುಂಬೈದ ಒಟ್ಟಿಗೆನೆ ನಮ್ಮ ಮುಲ್ಪದ ತುಳುನಾಡು ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆಡು
ಲ ನನ್ನ ಕಲಾ ಜಗತ್ತದ ಕಾರ್ಯಕ್ರಮ ಆರು ಮನ್ಪನಲ್ಪ ಅರೆಗೆ ದೇವೇರು ಶಕ್ತಿ ಕೊರಾಡು ಅಂಚೆನೆ ಇಡೀ ಊರಿಗೆ ಬೈದಿನಂಚಿನ ಒಂಜಿ ಕೊರೋನಾ ಮಾರಕ ರೋಗ ಆಯ್ನಾತು ಬೇಗ ದೂರಾದು ಮಾತೆರೆಗ್ಲ ದುಮ್ಮದ ಲೆಕ್ಕ ಒಂಜಿ ಬದುಕುನ ಶಕ್ತಿನ ನಮ್ಮ ದಿನ ದೇವರು ಕೊರಡು ಪಂಡದು ಈ ಒಂಜಿ ಸಂದರ್ಭಡು ನಂಗೆ ಮುಲ್ಪ ಒಂಜಿ ಸನ್ಮಾನ ಮಂತಿನ ಕಲಾ ಜಗತ್ತದ ಪ್ರತಿಯೊರೆಗ್ಲ ಯಾನೊಂಜಿ ತರ ಬಗ್ಗದು ಅಭಿನಂದನೆ ಸಲ್ಲಿಸ ಒಂದು ರೆಡ್ ಪಾತ್ರ ಮುಗಿಪೆ ಬಂದಲೆ ಪಾತೆರುಗು ಒಡ್ಕ ಕೊರ್ಪಿನಂಚಿತ್ತಿನ ಪೊರ್ತು ಕೆಬಿ ಅರತ್ ಕಾತುಕೊಲ್ಲುಲೆ ದಯಪಂಡ ಸರಸ್ವತಿನ ಲೋಕನೆ ಮುಲ್ಪ ಉಟ್ಟಾರ್ಮಯವರಂಡು ತುಳು ರಂಗಭೂಮಿಡು ಒಂಜಿ ವಿಶೇಷವಾದ ದಾಖಲೆ ಬರಿತಿನಂಚಿತ್ತಿನ ಕಲಾ ಜಗತ್ತದ ಬೇತೆ ಬೇತೆ ನಾಟಕದ ಪೊರ್ಲುದ ಆ ರಂಗದ ಪದಕುಲು ನಿಕಲ್ನ ಕೆಬಿ ಕಿತ್ತ ಬೂರಂಡು ಪದ ಪಂಪಿನಕುಲು ಬೇತೆರ್ಲತ್ತು ನಮ್ಮ ತುಳುನಾಡು ಮಾತ್ರತ್ತು ರಾಜ್ಯ ಮಾತ್ರತ್ತು ದೇಶ ಮಾತ್ರತ್ತು ಬೇತೆ ಬೇತೆ ದೇಶಕ್ಕೆ ಬೋದ್ಲ ತನ್ಕುಲ ಚಾತುರ್ಪುನ ಮೆರಪಾದಿನಂಚಿತ್ತಿನ ಪುಗಾರ್ಥದ ಕಲಾವಿದರು ಪೊರ್ಲುದ ಸೊರತೊಟ್ಟು ಬರ್ರವಲೇರು ಅಂಚನೆ ಪಿರೌಡು ಅಕಲಿಗೆ ಸಂಗೀತ ಲೋಕನು ಧರ್ಮ ಮಲ್ಪನ ಚಿತ್ತಿನ ಕೈ ಚಾತು ಪುರ್ತವಜನ ಚಿತ್ತಿನ ಸಂಗೀತ ಕಲಾವಿದಿರಲ್ಲ ಅಕಲ ಒಟ್ಟುಗುಂತರೆಲ್ಲರು ಕಾತೊಂದುಪ್ಲೆ ಒಂತೆ ಪೊರ್ತುಡು ಬಿರಾರು
ಕುಡರಣಿಗಳ ಮಾತಿರಲ್ಲ ಮೋಕೆದ ಉಡಲ್ಡು ಅರ್ತಿ ಪಿರ್ತಿದ ಅರಣಿಗೆಡೆ ಎದುಕೊಂದಲೆ ಬಂದಲೆ ಸಾರಥ ವರ್ಮನುತ್ತ 54 ಇಸ್ವಿಡ್ ನಮ್ಮ ತುಳುನಾಡು ಐಟ್ಲ ವಿಶೇಷವಾದ ಉಡುಪಿದ ಪುಣ್ಯದ ತಲಟ್ಟು ಒಂಜಿ ವಿಶೇಷವಾಯಿನ ಚಾತುರ್ಪು ಜನ್ಮಗ್ ಬರ್ಪುಡು ಆರು ಬೇತೇರ್ಲತ್ತು ತೋನ್ಸೆ ವಿಜಯ್ ಕುಮಾರ್ ಶೆಟ್ರು ಕಲ್ಪು ಬರವನ್ನು ಕಲ್ತಿ ನೆಡ್ದ ಬೊಕ್ಕ ಬಂಜಿದ ಗುಜ್ಜಾರ್ಮೆಗೆ ಬೋಡಾದು ಪುಟುದು ಬಲತಿನ ಮಣ್ಣಿಗೆ ಬೆರಿಪಾಡ್ದು ಬೋದು ದಂಡದ ರಾಜ ಮಯಕಂದ ಊರು ಬೊಂಬೈಗೆ ಪೋಪೆರು ಅಲ್ಪ ಪೋದು ಬೆತೆ ಬೇತೆ ಕಲಟ್ಟು ಸಾಧನೆ ಮಲ್ಪರೆ ಅಟ್ಟನೆ ಮಲ್ಪೇರು ಜತ್ತು ಬಿದಾಡುವೆರು ಅಂಚನೆ ಸಾರಥ ವರ್ಮನೊತ್ತ ಎಲ್ಪತ್ತ ವರ್ಮನೆ ಸ್ವೀಡ್ ಕಲಾ ಜಗತ್ತು ಪನ್ಪಿನ ಒಂಜಿ ಕೂಟೋನು ಕಲಾವಿದರನ ಕೂಟೋನು ಅಲ್ಪ ಉಂಡು ಮಲ್ಪೇರು ಎಡ್ದಕ್ಕ ಬೇತೆ ಬೇತೆ ನಾಟಕಲೇನು ಈ ತುಳುನಾಡಿಗೆ ಲೋಕಗೂ ಅರ್ಪಣೆ ಮಲ್ಪೇರು ಇನಿ 41 ಕಾಲದ ಇಂಜಿ ತಣಿಚಿತ್ತಿನ ಪುರ್ತುಡು 41ನೇ ವರ್ಷ ಪರ್ಬೋನು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಲಾ ಜಗತ್ತು ಮುಂಬೈ ಆಚರಣೆ ಮಲ್ತೊಂದು ನಿಕಲೇನು ಮಾತೇನಲ್ಲ ಸಾಕ್ಷಿ ಮಲ್ತೊಂದು ಲೋಕದ ಕಲಾವಿದರನ್ನು ಕಲಾ ರಸಿಕರನ್ನು ಕಲಾ ಅಭಿಮಾನಿಲೇನು ಸೇರ ಒಂದು ಬಂದಲೆ ಇತ್ತ ವಿಜಯಣ್ಣಲ್ಲೇರು ಈ ಲೇಸು ಎಂಚ ಬರ್ಪುಣು ದಾಯ ಬರ್ಪುಣು ನೆತ್ತ ಬಗಿಟ್ಟು ಚುಟ್ಟುಕುಡು ಪಾತೆರನ್ನು ಹಿಡ್ದಕ್ಕ ಪದಕುಲ್ನ ಒಂಜಾತ್ ಎಗ್ಗೆಲ್ ನಮ್ಮ ದುಂಬ ದಿಕ್ಕಡು ಬರೋಣ ಸುರುತ ಪದ್ಯ ಅವು ಆನೆ ಮೋನೆದ ದೇವೇರನ್ನು ಸುಗಿಪಿನ ಪದ್ಯ ಇನ್ನು ಪೂರ ಪದ್ಯಲ ಯಾನು ಬರೆದ ನಾಟಕಗಳು ಯಾನೇ ಬರೆದ ಪದ್ಯದ ಒಂಜಿ ಇನ್ನು ಸಂಗೀತ ಕಾರ್ಯಕ್ರಮ ಎಲ್ಪತ್ತ ವರ್ಮನೆ ಇಸ್ವೀಡ್ ಬೊಂಬೈಗೆ ಪೋದು ಕಲಾಜಗತ್ತು ಸ್ಥಾಪನೆ ಮಲ್ತದು ಸುರುಗುಬ್ಬಿನ ನಾಟಕ ವಸುಂಧರಾ ನಾಟಕ ಯಾನು ಬಾಂಬೆಗೆ ಪೋಡು ದುಂಬಿ ಆ ನಾಟಕದ ಸುಮಾರು 500 ಹೆಚ್ಚ ಪ್ರಯೋಗ ಆತಿನ ಒಂದು ಬಾರಿ ಮಲ್ಲ ಇತಿಹಾಸ ಅಪಗ ಊರುಡು ತುಳು ನಾಟಕ ಪನ್ನಾಗ ಚಿತ್ರಗೀತೆಗೆ ತುಳುತ ಶಬ್ದ ಪಾಡ್ದು ಪನ್ಪಿನವೇ ಜಾಸ್ತಿ ಇತ್ತಂಡಿ ಅಂಡ ಒಂದು ಹೊಸ ಪರಂಪರೆ ಶುರು ಮಲ್ತೀನಿ ಕಲಾ ಜಗತ್ತು ಸ್ವಂತ ರಾಗೋಡು ನಾಟಕಕ್ಕೂ ಪದ್ಯ ಬರೆಪಿನಿ ಕಲಾ ಜಗತ್ತು ನಾಟಕಗಾದೇ ಸಿದ್ಧತೆ ಮಲ್ತಿನ ಒಂದು ಪ್ರಾರ್ಥನೆ ಗೀತೆ ಎಲಿಯೇರ್ದು ಬತ್ತಿನ ಗಣಪದೇವೇರಿ ಪನ್ಪಿನಿ ಸಂಗೀತಾ ಬಾಲಚಂದ್ರ ಬೊಕ್ಕ ಅದನ್ನ ಒಟ್ಟುಡು ಸಹ ಕಲಾವಿದರು ಹರೀಶ್ ಶೆಟ್ಟಿ ಟಿವಿಗಿರಿ ಇಡೀ ಬಳಗ ನೆಟ್ಟು ಭಾಗವಹಿಸುವೇರಿ ಕಲಾ ಜಗತ್ತದ ಸುರೂತ 49ನೇ ಇಸ್ವಿದ ಪ್ರಾರ್ಥನೆ ಗೀತೆ ಉಂಟು. ಗಣಪದೇವರು ಗಣಪದೇವರು ತುಳುವಪ್ಪಿ ಪೊರ್ಲೋನು ತೂಯರು ತುಳುವಪ್ಪಿ ಪೊರ್ಲೋನು ತೂಯರು ಅರ್ತಿ ಪಿರ್ತಿಡು ತುಳುವ ಬಾಲೆಲು ಆ ಸ್ವಾಮಿ ಚಾಕರಿ ಮಲ್ದಿರು ಆ ಸ್ವಾಮಿ ಚಾಕರಿ ಮಲ್ದಿರು ಎಲಿಯೇದು ಬತ್ತಿರು ಗಣಪದೇವರು ಎಲಿಯೇದು ಬತ್ತಿರು ಗಣಪದೇವರು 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 ದುದಯಡು ಮಾತ ಕತ್ತನೆ ದೂರ ಬಲ್ತುಂಡು ತೂಲೆ ದೇವರೇ ತೂಲೆ ದೇವರೇ ದುದಯಡು ಮಾತ ಕತ್ತನೆ ದೂರ ಬಲ್ತುಂಡು ತೂಲೆ ದೇವರೇ ತೂಲೆ ದೇವರೇ ಬೆನ ಕೈರಿನ ಬೆನ ಕೈರಿನ ಮೋಗಿ ಮಾಯಡು ತುಳುವಪ್ಪಿ ಮೆರೆಯೋಲು ಗೆಲ್ಮೆಡು ತುಳುವಪ್ಪಿ ಮೆರೆಯೋಲು ಗೆಲ್ಮೆಡು ಎಲಿಯೇರ್ದು ಬತ್ತಿರು ಗಣಪದೇವರು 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 ತುಳುವಪ್ಪಿ ಪೊರ್ಲೋನು ತೂಯರು ತುಳುವಪ್ಪಿ ಪೊರ್ಲೋನು ತೂಯರು ಕರುಂಬು ಬೈದುಂಡು ಗಾಡಿಡೆ ಅಪ್ಪ ಉಂಡು ಕೊಪ್ಪರಿಗಿಡೆ ಅಡ್ಡೆ ಮೂಡೆ ಪುಡೈ ನಿಲೀಕೆ ಪೇರು ಪಾಯಸ ಹಂಡೆ ನಿಲಿಕೆ ಪರ್ಲೆ ದೇವರೇ ತಿನ್ಲೆ ದೇವರೇ ತಿನ್ಲೆ ದೇವರೇ
ಕರುಂಬು ಬೈದುಂಡು ಗಾಡಿಡೆ ಅಪ್ಪ ಉಂಡು ಕೊಪ್ಪರಿಗೆಡೆ ಅಡ್ಡೆ ಮೂಡೆ ಪುಡೈ ನಿಲಿಕೆ ಪೇರು ಪಾಯಸ ಹಂಡೆ ನಿಲಿಕೆ ಪರ್ಲೆ ದೇವೆರೆ ತಿಲ್ಲೆ ದೇವೆರೆ ಪರ್ಲೆ ದೇವೆರೆ ತಿಲ್ಲೆ ದೇವೆರೆ ಪರ್ಲೆ ದೇವೆರೆ ತಿಲ್ಲೆ ದೇವರೇ ಪರ್ಲೆ ದೇವರೇ ತಿಲ್ಲೆ ದೇವರೇ ಪರ್ಲೆ ದೇವರೇ ತಿಲ್ಲೆ ದೇವರೇ ಪರ್ಲೆ ದೇವರೇ ತಿಲ್ಲೆ ದೇವರೇ ಎಲಿಯೇರ್ದು ಬತ್ತಿರು ಗಣಪ ದೇವೆರು ಗಣಪ ದೇವರೇ ಗಣಪ ದೇವರೇ ತುಳುವಪ್ಪಿ ಪೊರ್ಲುನು ತೂಯರು ತುಳುವಪ್ಪಿ ಪೊರ್ಲುನು ತೂಯರು ತುಳುವಪ್ಪಿ ಪೊರ್ಲುನು ತೂಯರು ತುಳುವಪ್ಪಿ ಪೊರ್ಲುನು ತೂಯರು ಎಲಿಯೇರ್ದು ಬತ್ತಿರು ಗಣಪ ದೇವೆರು ಎಲಿಯೇರ್ದು ಬತ್ತಿರು ಗಣಪ ದೇವೆರು ಗಣಪ ದೇವರೇ ಗಣಪ ದೇವರೇ ಸೊಲ್ಮೆಲು ವಿಜಯಣ್ಣ ವಸುಂಧರ ನಾಟಕ ಎಂಕುಲ್ಲ ಎಂಗಲ ಹಳೆ ವಿದ್ಯಾರ್ಥಿ ಸಂಘಡು ಆತನ ಯೋಗ ಮಂಡಲೋಡು ಗೊಬ್ಬುದಿನಕುಲು ಇದು ಎರಡ ಪ್ರಶ್ನೆ ದಾದ ಬಂಡ ಈ ನಾಟಕ ಬರೆಯುಡು ಪನ್ಪಿನ ಒಂಜಿ ಹಂಗೆ ಏಪ ಪುಟ್ಟುಂಡು ದಾಯ ಪುಟ್ಟುಂಡು ಅವು ಎಲ್ಲಿಡೆ 4ನೇ ಕ್ಲಾಸ್ ಹಿಡಿಪನಗನೆ ಎಂಕ್ಲ ಶಾಲೆದ ಕೆಮ್ಮಣ್ಣು ಶಾಲೆದ ಹೆಡ್ ಮಾಸ್ಟರ್ ನಾಟಕದ ಮಲ್ಲ ಡೈರೆಕ್ಟರ್ ಆರನನು ಒಂಜಿ ಶ್ರೀವೇಶ ಮಲ್ತದ ನಾಟಕ ಕನತ್ತೀರು ಆನೆ ಶುರುವಾತಿನ ಒಂಜಿ ನಾಟಕದ ಒಂಜಿ ಮರ್ಲವು ಐಡ್ ಬೊಕ್ಕ ಇಡೀ ಇಲ್ಲಿ ಎಂಕ್ ಪ್ರೋತ್ಸಾಹ ಕೊರಡು ಎಂಕ್ಲ ತೋನ್ಸೆ ಎಂಕ್ಲನ ಶಾಲೆದ ಮಾಸ್ಟರ್ದಾಗಲಿ ಪೂರಳ ಒಂಜಿ ಸಾಂಸ್ಕೃತಿಕ ಚಟುವಟಿಕೆ ಪ್ರೋತ್ಸಾಹ ನಂಚಿನ ಒಂಜಿ ಪರಿಸರವು ಆನೆಡ್ ಬೊಕ್ಕ ನಾಟಕ ಪಾತ್ರ ಮಲ್ತೊಂದೇ ಬತ್ತಿನ ಒಂಜಿ ಇತಿಹಾಸ ಅಡಕ ಹೈಸ್ಕೂಲ್ ಡಿಪ್ಪನಾಗ ನಾಟಕ ಬರೆಯರಿಗೆ ಶುರು ಮಲ್ತೆ ಅವು ಊರುಡು ಜಾತಿ ನಾಟಕ ಸಂಸ್ಥೆ ಡಿಪ್ಪನಾಗ ನಾಟಕ ಪಾತ್ರ ಮಲ್ತಪ್ಪನೆ ಹೊಸ ನಾಟಕ ಬೋರ್ಡು ಪಂಡಿ ಅದಕ್ಕೆ ಎಲ್ಲೆಲ್ಲ ನಾಟಕ ಬರೆಯ ಶುರು ಮಲ್ತೆ ಅಡಕ ಕಾಲೇಜಿಗೆ ಪೋನಾಗ ಕಾಲೇಜ್ ಎಂಕಲ್ ಎಡ್ಡೆ ಪ್ರೋತ್ಸಾಹ ತೆಗಿನ ಎಂಕಲ ಪ್ರಿನ್ಸಿಪಾಲ್ ಕುಚಿ ಹರಿದಾಸ್ ಭಟ್ ಬಂದ್ರಿ ಮಲ್ಲ ಸಾಹಿತ್ಯ ಅಪ್ಪಾಗ ಗಿರೀಶ್ ಕಾರಣಡು ಬಿ ವಿ ಕಾರಂತಾರು ಮೊಕಲಿಂದ ಮಾತ ತರ್ಪಾಡ್ದು ಅಕನ ನಿರ್ದೇಶನಡು ಎಂಕಲ ನಾಟಕ ಮಲ್ತದಿತ್ತ ಅಪ್ಪಾಗ ಒಂದು ಜಾತಿ ಅನುಭವಲು ಬತ್ತಿದ್ದು ಆ ಕಾಲುಡು ಬರೆಯ ನಾಟಕ ಸುರು ಯಾನ ಬರೆಯ ನಾಟಕನೇ ವಸುಂಧರ ನಾಟಕ ಅವು ತುಳು ಬಹುಶಃ ಕರಾವಳಿ ಕರ್ನಾಟಕಡು ಒಂಜಿ ಹೊಸ ಕ್ರಾಂತಿ ಮಲ್ತಿನ ನಾಟಕ ಎಡ್ಡೆ ನಾಟಕ ಪುಗಾರ್ತ ಬರ್ರೆ ಪೋದೆ ಅಪಾಗ ಸಾಧಾರಣ ಎಂಕ್ಲೆನ ತೋನ್ಸೆಡ್ ಪತಿನ ಕುಡ್ಲ ಮುಟ್ಟಲ ಪುರಾ ಸಂಘ ಸಂಸ್ಥೆಲ ಆ ನಾಟಕ ಗೊಬ್ಬೊಂದಿತ್ತೀರಿ ಏನ ಡೈರೆಕ್ಷನ್ ಎತ್ತಿತ್ತೀರಿ ಆ ವಸುಂಧರ ನಾಟಕ ಒಂಜಿ ಸಾಧಾರಣ 500 ಶೋಲ ಅದಿಪ್ರೆಯೋ ಆ ನಾಟಕ ಬಾಂಬೆಗೆ ಪೋದಾಯ್ಬಾಗ ಕಲಾ ಜಗತ್ತು ಯಾನ್ ಸುರು ಗೊಬ್ಬಿನ ನಾಟಕ ವಸುಂಧರ ಹಾಂ ಬದಲಾವಣೆ ಬೋರ್ಡು ಕೃಷ್ಣ ಪರಮಾತ್ಮ ಲಭೆ ಅನ್ಪಿನಿ ಪರಿವರ್ತನೆ ಪನ್ಪಿನವು ಜಗತ್ತದ ನಿಯಮ ಈರ್ ನೆಟ್ಟು ಆ ರೀತಿದ ಬದಲಾವಣೆ ಪಂಡ ಯಾಕಡೆ ಪಂಡರ್ ಕೆಲ ಹೆಚ್ಚಿನ ಎಂಕುಲ ಮಲ್ತಂತಿನವನಿ ಸಿನಿಮಾದ ಬಾರಿ ಗೆಂದು ದಿನ ಗೆಲ್ಮನ ತೂತಿನಂಚಿತನ ಸಿನಿಮಾದ ಪದಕಲದ ರಾಗೋಡು ನಮ್ಮ ತುಳುಟು ಪದ ಬರೆಯುವಂತ ಯಾಲ್ನ ಬರೀತೇನೆ ಬದ್ದು ಇತ ಈರ್ ಹೊಸ ರಾಗೋ ಗೈಕ ಕೊರಿಯರ್ ದಾಯಕಂತರೊಂದು ಹೊಸ ರಾಗ ಬೋಡಿತ್ತು ದಾಯಪನಾಗ ಚಿತ್ರಗೀತೆ ಎಂಕ್ ಒಂಜಿ ಸಂಗೀತ ಪದ್ಯ ಬರಪಿನೇ ಒಂಜಿ ಜ್ಞಾನ ಇತ್ತು ನಂಗೆ ಬರ ಗೊತ್ತಿತ್ತು ನಿಂಗೆ ಅಂಚೆ ಅದು ಸಂಗೀತ ಒಂದೇ ಕಲ್ತಿತ್ತೆ ಯಕ್ಷಗಾನೋಡು ಪಾತ್ರ ಮಲ್ತು ಇತ್ತ ಯಕ್ಷಗಾನದ ಭಾಗವತದ ಮೂಲಕ ಒಂದು ಸಂಗೀತ ಕಲ್ತಿತ್ತ ಈ ಲೆಕ್ಕಾಚಾರಡು ಎನ್ನ ನಾಟಕ ಬೋಡಿದ ಸಂಗೀತನು ಎಂಕಿಗೆ ಬರೆಯೋರಿಗೆ ಆಂಡ್ ಅಪ್ಪ ಕೊಂಚ ಮನಸ್ಸು ಬತ್ತಿರ ನನ್ನ ನಾಟಕ ಪೂರ ಯಾನೇ ಸ್ವಂತ ಪದ್ಯ ಬರೆಯೋಡು ಆ ಕಾಲಡು ಎಂಕ್ ಸಂಗೀತ ಕಲ್ಪಜ್ಞ ರಾಘವನ್ ಭಟ್ರು ಉಡುಪಿದ ರಾಘವನ್ ಭಟ್ರು ಬಾರಿ ಮಲ್ಲ ಸಂಗೀತ ನಿರ್ದೇಶಗೆ ಆರು ಗುರುಕುಲು ಎನ್ನವು ಆರು ಯಾನ್ ಬರೆದ ಪದ್ಯ ಒಂಜಿ ಶೇಪ್ ಕೊರೊಂದಿತ್ತೇರಿ ಅಂಚೆ ಅದು ಆ ಪದ್ಯಲು ಪೂರ ಎಡ್ಡೆ ರೀತಿ ರಂಗಭೂಮಿ ಪ್ರಯೋಗ ಆಡಿ ಸುಮಾರು ಸರ್ತಿ ಬತ್ತನ ಶಬ್ದ ಸಂಗೀತ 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 ಬಹುಶಃ ಸಂಗೀತದ ಕ್ಷೇತ್ರವನ್ನು ಬಾರಿ ಎತ್ತರಗು ಮಿತ್ತರಗು ಮುಟ್ಟಾರು ಪನ್ಪಿನ ಕನನು ಕಟ್ಟಿದಿನಂಚಿತ್ತಿನ ಆ ಪೆಮ್ಮೆ ಅರಗೆ ಆ ಪುದರ್ನೆ ಇದ್ದೀತೇರು ಸಂಗೀತ ಬಾಲಚಂದ್ರಿನಿ ಬಾರಿ ಮಲ್ಲ ಸಾಧನೆ ಮಲ್ತಂದ್ರೆ ಅರಿರ್ದು ಕುಡಂಜಿ ಪೊರ್ಲುದ ಪದ ಕಾಂಡೆ ಅರಳ್ದಿನ ಪೂ ಒಂದೊಂಜಿ ವಸುಂಧರ ನಾಟಕ ವಸುಂಧರ ನಾಟಕದ ಈ ಪದ್ಯ ಆ ಕಾಲಡು ಈ ನಾಟಕ ತುತ್ನಗಲಿಗೆ ನೆನಪವರಿಯೋ ಕಾಡೆ ಅರಳ್ದಿ ಪೂ ಒಂದೊಂಜಿ
തുടരുക പൊല്ലു ബീജുകാളിക അന്തുന കാണ്ടി അരൾടി പൂവുന്തൊഞ്ചി ദെമ്പുಗೆ നാശന മല്ല മരതാ ಗೆಲ್ಲ ಗೆಲ್ಲಡು ಮಲ್ಲ ಮರತಾ ಗೆಲ್ಲ ಗೆಲ್ಲಡು ಪಕ್ಕಿ ಕುಟುಂಬದ ಗೂಡದುಲೈಡು ಮಲ್ಲ ಮರತಾ ಗೆಲ್ಲ ಗೆಲ್ಲಡು ಪಕ್ಕಿ ಕುಟುಂಬದ ಗೂಡುದುಲೈಡು ಎಲ್ಯ ಕಿಂಗಿಲ ಕಿಲ ಕಿಲಾಂದದು ಎಲ್ಯ ಕಿಂಗಿಲ ಕಿಲ ಕಿಲಾಂದದು ತೆಲಿಗೆ ನಲಿಕೆಡು ಕೊಪ್ಪುನಗ ಓಲದಾಂತಿನ ಸುಳಿಗಾಳಿ ಉಂಡು ಓಲದಾಂತಿನ ಸುಳಿಗಾಳಿ ಉಂಡು ಕಂಡೆ ಕದಿಲ್ಲು ಮರನೇ ಮಗರಂಡು ಕಾಂಡೆ ಅರಳ್ದಿ പൂവുന്തൊഞ്ചി ദെമ്പുಗೆ നാശന തലിപ്പു തുടരുത പൊല്ലു ബീജുകാളിക ಅಂತ್ಯೋನ ಕಾಂಡಿ ಅರಳ್ದಿ പൂവുന്തൊഞ്ചಿ ದೆಂಬುಗೆ ನಾಶನ ಕಿದೆಟ್ ದಿಂಚಿದಿ ಕಂಚಿ ಕೈ ಕಂಚಿಲು ಕಿದೆಟ್ ದಿಂಚಿದಿ ಕಂಚಿ ಕೈ ಕಂಚಿಲು ಕೂಡು ಕುಟುಂಬದ ಪೊರ್ಲು ಬದುಕಡೆ ಕೂಡು ಕುಟುಂಬದ ಪೊರ್ಲು ಬದುಕಡೆ ಕಣ ನೀರು ದಾಂತಿನ ಕಾಲೆ ಮನಸ್ಸಲು ಕಣ ನೀರು ದಾಂತಿನ ಕಾಲೆ ಮನಸ್ಸಲು ಕಟ್ಟಿ ಸೂರುದ ನಿರಳಡಿಪ್ಪುನಗ ಪಾಡ ಮೃಗಕುಲೆ ಪಡನೆ ಮೊಕ್ಕುದು ಕಾಡ ಮೃಗಕುಲೆ ಪಡನೆ ಮೊಕ್ಕುದು ನೆತ್ತರದ ಮಾಸದ ಸುದಿನೇ ಬರತಂಡು ಕಾಟೆ ಅರಳ್ದಿ പൂവുന്തൊഞ്ചി ದೆಂಬುಗೆ ನಾಶನ ನಲಿಪು തുടരുದ പൊല്ലു ನಲಿಪು തുടരുದ പൊല്ലു ಬೀಜುಗಾಳಿಗ ಅಂತ್ಯೋನ ಕಾಂಡೆ ಅರಳ್ದಿ പൂവുന്തൊഞ്ചಿ ದೆಂಬುಗೆ ನಾಶನ ವಿಜಯಣ್ಣ ಈರು ಬರೇನಂಚಿತನ ಈರು ಕೊರ್ನಂಚಿತನ ಒಂಜೊಂಜಿ ನಾಟಕೊಲ್ಲ ತುಳು ರಂಗಭೂಮಿದ ಮಾನಾದಿಗೆದ ಮಂಟಮೆದ ಬೋದಿಗೆದ ವಜ್ರ ಕಂಬಲು ಬಂಡಲ ತಪ್ಪ ಒಂದು ಎನ್ನತ ಪ್ರಶ್ನೆದಾದ ಬಂಡ ಮಯಕದವರು ದಂಡದರಾಜ ಮುಂಬೈಗೆ ಪೋಯಾರು ಅಲ್ಪ ಈ ಕಲಾವಿದರು ನೆಂಚನಾಡ್ಯಾರು ಒಂಜಿ ಪಾತ್ರೆ ಬಾರಿ ಮಲ್ಲ ಒಂಜಿ ಕವಿವಂತಿನ ಚಿತ್ತನ ಪಾತ್ರೆ ಪ್ರತಿಭೆಲು ಪುಟ್ಟುನು ಗುಡ್ಚಿಲಿಡು ಆ ಕೆರಿಗೆ ಬೋದು ಎತ್ತುನು ಅರಮನೆಗೆ ಎತ್ತೊಡು ದಂಡ ಎರನಲ್ಲ ಸಕರ ಸಕಾಯ ಬೋಡು ಈರ ಆ ಪ್ರತಿಭೆಲೆ ನೆಂಚನಾಡ್ಯಾರ ಆ ನಾಟಕದ ಕಲಾವಿದರನ್ನು ಎಂಚ ನಾಡ್ಯಾರು ನನ್ನ ಪ್ರಶ್ನೆ ಯಾನು ಬಾಂಬೆಗೆ ಪೋಡ್ದು ದುಬ್ಬೆ ಮುಲ್ಪ ತುಳುನಾಡು ಒಂಜಾತ್ ನಾಟಕ ಗೊಬ್ಬುದು ನಿರ್ದೇಶನ ಮಲ್ತಿದ್ದು ಪ್ರಸಿದ್ಧಿಗೆ ಬಂದಿದ್ದೆ
ಅವಾಗ ಒಂದು ಯಾತ್ ಯುವ ಜನಕ್ಕಲು ಏನ ನಾಟಕಗಳು ಭಾಗವಹಿಸಿತ್ತೇರಿ ಐಟ್ ಏತೋ ಜನ ಬಾಂಬೆಗೆ ಹೋದಿತ್ತೇರಿ ಐಟ್ ಏನ ಊರ್ದಾಗೆಲ್ಲ ಇತ್ತೇರಿ ಎಂಗ್ ಊರುಡು ಡೈರೆಕ್ಷನ್ ಮಲ್ತೋಯ್ತಿನ ರಘುರಾಜ್ ಕುಂದರ್ ಪಡ್ನಾರಿ ಎಂಗ್ ಬಾಂಬೆ ತಿಕ್ಕಿಯೇರಿ ಸೊ ಬಾಂಬೆ ಪೋಯಿನ ಸುರುಟು ಅಂಚಿನ ಒಂಜಿ ಬಳಗ ನಿಂಗೆ ಒಟ್ಟು ಮಲ್ತ ಬೊಕ ಬಾಂಬೆ ಇಂಟರ್ ಕಾಲೇಜ್ ಕಾಂಪಿಟೇಷನ್ಸ್ ಮಸ್ತ್ ಆವೊಂದಿತ್ತು ಇಂಟರ್ ಕಾಲೇಜ್ ಕಾಂಪಿಟೇಷನ್ಸ್ ಅಲ್ಪ ನಾಟಕಲು ಆವೊಂದಿತ್ತ ಏನ ನಕ್ಲು ಬಾಂಬೆದಕ್ಲು ಜಡ್ಜಾದಲ್ಲಿ ಎತ್ತೋದಿತ್ತೇರಿ ಅಪ್ಪಗ ನಾಟಕ ತೂವನಾಗ ಅಲ್ಪ ಪಿಜಿಯೆ ಒಂಜಾತ್ ಪ್ರತಿಭಾನ್ವಿತ ಜೋಕ್ಲಿ ಇಂಚ ಅವತ್ತಂದ ಬಾಂಬೆಡು ಯಾನ್ ಪೋಡ್ದುಮೆ ತುಳು ನಾಟಕಲು ಆವೊಂದಿತ್ತಂಡಿ ಅಲ್ಪ ಎಂಕ್ ಬೋಡಿತ್ತಿನ ಎಡ್ಡೆ ಕಲಾವಿದರನ್ನು ಒಂಜಿ ಪರಿಚಯ ಮಲ್ತೊಂದು ಅಗ್ಲಿಂದ ಕಲಾಜದಕ್ಕೂ ಸೇರೋಂಡೆ ಉದಾಹರಣೆಗೆ ಅದು ವಾಮನ್ ರಾಜ್ ಲಕ್ಕತ್ತಿನ ಕೋಡಿಸಿದ ಚೆನ್ನೈ ಮಲ್ದಿನ ವಾಮನ್ ರಾಜ್ ಸದಾಶಿವ ಸಾಲಿಯಾನ್ ಬೊಕ್ಕ ಊರು ಪೂರ ಕಲಾಜುಗದ 79 ಎನ್ನೊಟ್ಟಿಗೂ ಸೇರೋಂದು ಕಲಾಜುಗದ ಕೂಟ ಕಟ್ಟಿಯ ಖಾಲಿ ಕಲಾವಿದರನ್ನೇ ಕೂಟವು ಅಂಚೆ ಅದು ಎಡ್ಡೆಡ್ಡೆ ಕಲಾವಿದರು ಒಟ್ಟಾಯಿರಿ ಅಂಚೆ ನಾಟಕದ ಪಾತ್ರಗೂ ಜೀವ ಜಿಂಜವಲಕ್ಕಿತ್ತಿನ ಮಹಾನ್ ಕಲಾವಿದರು ಒಟ್ಟು ಮಲ್ತದೆ ಇನ್ನಿ ಮುಟ್ಟಲೆ ನಾಟಕ ಗೊಬ್ಬುದಿನಿ ಕಲಾ ಜಗತ್ತು ವಿಜಯಣ್ಣ ಯಾನ್ ಎಲ್ಲಿ ಅಪ್ಪನಾಗ ಸುಮಾರು ನಾಟಕದ ಪುದರ್ಗೆ ಅನ್ನುವಂತೆ ಆ ಪುದರ್ ಕಡೆ ಕಿತ್ತ ಗೊತ್ತಾವನ್ನು ನಾ ಬರಿತಿನಾರಿ ಈರೆ ಇರ್ನ ಬರಿಟು ಅಂತ ನಂಚಿನ ಪಾತ್ರ ಕಥೆ ಮಲ್ ನಂಚಿದ ನನ್ನ ಯೋಗ ಬಗ್ಗೆ ತೆಗೆದು ನಮ್ಮ ಟಿವೈಕ್ ಮಲ್ಲ ಕಾರಣ ಬಂಪೆ ಆಯ್ತಾ ಒಟ್ಟಿಗೂ ಒಂಜಿ ಭೂತದ ಇಲ್ಲಿ ಬಂದಿನ ನಾಟಕ ಇನ್ನು ಭೂತ ಬಣ್ಣಿನ ಶಬ್ದ ಪ್ರಯೋಗದ ಬಗ್ಗೆ ಒಂಜಾತು ಚರ್ಚೆ ಲಾಭಣ ದೈವ ಬನೋಡ ಭೂತ ಬನೋಡ ಕುಡಂಜ ಅವು ಮುಖ್ಯ ಹತ್ತನೇಟೆ ಭೂತದ ಇಲ್ಲಿ ನಾಟಕದ ಕಥೆದಾದ ಆಯ್ತಾ ಪದದ ಬಗ್ಗೆ ರೆಡ್ ಮಾತ್ರಿ ನಮ್ಮಲ್ಲ ಯಾನ ದೈವಂದೇ ಪನ್ಪಿನೇ ಭೂತದ ಅಗತ್ಯಜಿ ಆಡ ಈ ಭೂತ ಬೇತೆವು ಯಾನೆ ತುಳು ನಾಟಕಡು ಬಾಂಬೆಡು ಎಕ್ಕಡನೆ ಪಂಡಿಂಚ ತುಳು ಮಣ್ಣದ ಕಮ್ಮನ್ನು ಕನ್ನಡಗೂ ಪ್ರಯತ್ನ ಮಾಡಿದೆ ತುಳುನಾಡದ ಒಂಜಾತು ಜಾನಪದ ಸಂಗೀತ ಸಂಸ್ಕೃತಿ ಜಾನಪದ ವಿಚಾರಗಳು ದೈವಾರಾಧನೆ ಯಕ್ಷಗಾನ ಪೂರ ರಂಗಭೂಮಿ ಕೊನೆಗೆ ಪ್ರಯತ್ನ ಮಾಡಿದೆ ಬೊಮ್ಮ ಪೋಯಿನೇನೆ ಮರಾಠಿ ರಂಗಭೂಮಿ ಒಂಜಾತು ಕಲ್ತೆಯಾನು ನೋಡುತ್ತೀರ ಪಾತ್ರ ದೊಡ್ಡ ದೈವವರದಲ್ಲ ದುಂಬದ ಕುಲ ನಮ್ಮದು ಸತ್ಯೋಲು ಅಂದು ಮುಲ್ಪ ದೈವಾರಾಧನೆ ಅವು ಸತ್ಯೋಲು ದೇವಣೆಗೆ ನಂಬುವ ಅವು ದಾದೇನು ನಂಬುವ ಅವು ಸತ್ಯ ದೈವಲು ನಂಬುವ ಅಂಚಾದು ಅವೇನು ಪೂರ ನಾಟಕರು ಎಂಚೆ ಕನೋಲಿ ಪಣ ತೆರೆದು ಆ ನಾಟಕ ಬರೆಯಿನಿ ಎನ್ನ ಕಲಾವಿದರು ಎದುರ್ದಿ ಒಂದು ಪಾತ್ರದ್ದು ಬರೆಯಿನಿ ಆ ಕಲಾವಿದರು ಎಂಚೆ ಅಭಿನಯ ಮಲ್ಪೇರಿ ಎನ್ನೊಂದು ಪದ್ಯ ಬರೆಯಿನಿ ಐಟಿ ಭೂತದಿಲ ನಾಟಕ ಮಾತ್ರ ಒಂಜಿ ಭಿನ್ನವಾದ ಬತ್ತದು ಒಂಜಿ ಮಲ್ಲ ಕ್ರಾಂತಿ ಆಣ್ ಮುಂಬೈ ರಂಗಭೂಮಿ ಮಾತ್ರ ತುಳು ರಂಗಭೂಮಿ ಮಲ್ಲ ಕ್ರಾಂತಿ ಆಯ್ದ ಪನ್ನಾಗ ಓವು ನಾಟಕಲ ಆ ಕಾಲಡು ಆತ ಪ್ರಯೋಗ ಇನ್ನೀಗ ಸಭಾನ 100 200 300 ಶೋ ಅವಂದೇ ಪುನಂಚಿನ ಬುದ್ಧಿಲ್ ನಾಟಕಡು ಒಂಜಿ ಹೊಸ ಜಗತ್ತಿನ ಎಂಕ್ಲೆ ನಿರ್ಮಾಣ ಮಲ್ತಿತ್ತ ಅವು ತುಳು ತುಳು ತುಳುತ ಒಂಜಿ ದೈವದ ಇಲ್ಲಿ ಒಂಜಿ ಬೂಡುದ ಇಲ್ಲಿ ಒಂಜಿ ಅಲ್ಪ ಬರ ಪೂರ ಜನಕುಲು ಬೊಂಬಾಯ್ಡು ಕಂತಿನಿ ಊದ ಜನಕುಲು ಅಲ್ಪ ಬತ್ಲಕ್ಕ ಆಂಡವು ಆ ಕಥೆನ ಜನಕುಲು ಒಪ್ಪಿಯೇರಿ ಒಂಜಿ ಜಮೀನ್ದಾರಿ ಪದ್ಧತಿ ಕಥೆನ ಜನ ಒಪ್ಪಿಯೇರಿ ಜಾತಿ ವರ್ಗದ ಮೂಲಕ ಇಪ್ಪನ ಒಂಜಿ ಎಡ್ಡೆಡಿಪ್ಪುನ ವರ್ಗನು ತೋಯೇರಿ ಐಟ್ ಬಂದ ಪದ್ಯಲ ಅಂಚೇನೆ ಇನೀತೆ ಕೊರ್ಪಿನ ಬೂದಿಲ್ದ ಪೂರ ಪದ್ಯಲ ಜನಮೆಚ್ಚಿಗೆ ಪಡೆದ ಪದ್ಯ ಒಂಜಿ ಬೂಡ್ದ ಇಲ್ಲಿ ಉಂಡಲ್ಪ ಆ ಇಲ್ಲಡು ಆ ಇಲ್ಲದ ಬೇಲೆದಾಗ ಪೂರ ಒಟ್ಟಾದು ಇತ್ತೆ ಪದ ಬನ್ಪೇರು ಮಾತ ಒಟ್ಟಾದು ಪದ ಬನ್ಪೇರಿ ಆ ಇಲ್ಲನ್ ತೋಜಾರು ಓ ಅವಳು ತೋಜುನ ಎಗಡೇರೆ ಪೊಟ್ಟುದ ಭೂತದ ಇಲ್ಲದ ಕತೆ ಬುಂಜಿ ಪನ್ಪಕೆಲ್ಲೆ ಕತೆ ಬುಂಜಿ ಪನ್ಪಕೆಲ್ಲೆ ಹೆಗಡೇರೆ ಬೊಟ್ಟುದ ಭೂತದ ಇಲ್ಲದ ಕತೆ ಬುಂಜಿ ಪನ್ಪಕೆಲೆ ಕತೆ ಬುಂಜಿ ಪನ್ಪಕೆಲೆ ಕತೆ ಬುಂಜಿ ಪನ್ಪಕೆಲೆ ಓ ಅವಳು ತೋಜುನ ಹೆಗಡೇರೆ ಬೊಟ್ಟುದ ಭೂತದ ಇಲ್ಲದ ಕತೆ ಬುಂಜಿ ಪನ್ಪಕೆಲೆ ಕತೆ ಬುಂಜಿ ಪನ್ಪಕೆಲೆ ಕತೆ ಬುಂಜಿ ಪನ್ಪಕೆಲೆ ಊರುಡು
ಗೂಡುಡೊರ್ತಿ ಸಾವಿರಡೊರ್ತಿ ಸತ್ಯದಪ್ಪೆ ನಾಗಮ್ಮ ಬೂಡುದಿಲ್ಲಡೆ ನೆಲೆಯಾತಿ ಮುತ್ತೇಸಿ ಗೌರಮ್ಮ ಮುತ್ತೇಸಿ ಗೌರಮ್ಮ ಮುತ್ತೇಸಿ ಗೌರಮ್ಮ ಗೂಡುಡೊರ್ತಿ ಸಾವಿರಡೊರ್ತಿ ಸತ್ಯದಪ್ಪೆ ನಾಗಮ್ಮ ಬೂಡುದಿಲ್ಲಡೆ ನೆಲೆಯಾತಿ ಮುತ್ತೇಸಿ ಗೌರಮ್ಮ ಮುತ್ತೇಸಿ ಗೌರಮ್ಮ ಮುತ್ತೇಸಿ ಗೌರಮ್ಮ ಕುಂಕುಮ ಮುಂಡುಡು ಮಲ್ಲಿಗೆ ಮಂಡೆಡು ಕುಂಕುಮ ಮುಂಡುಡು ಮಲ್ಲಿಗೆ ಮಂಡೆಡು ಕೊಲ್ಲುದ ಮುಗುರು ತೆಲಿಗೆ ಐಸೀರೋ ಮೋನೆಡು ಐಸೀರ ಮೋನೆಡು ಐಸೀರ ಮೋನೆಡು ಓ ಅವಳು ತೋಜನ ಹೆಗಡೆ ರೇ ಬೊಟ್ಟದ ಇಲ್ಲದ ಗುಂಜಿ ಪಂತ ಕೇಲೆ ಗುಂಜಿ ಪಂಪ ಕೇಲೆ ಗುಂಜಿ ಪಂಪ ಕೇಲೆ கத்துதார் உள்ளார் ஊருதா ஆலரசு அருந்து ஊரிடி நம்புதா ಊರಿಡಿ ನಂಬುದ ಊರಿಡಿ ನಂಬುದ கத்துதார் உள்ளார் ஊருதா ஆலரசு அருந்து ஊரிடி நம்புதா ಊರಿಡಿ ನಂಬುದ ಊರಿಡಿ ನಂಬುದ ಕಲ್ಲು ಮೀಸೆ ಮೋನೆಡು ಜೌವಾನ ಜೂಗುಡು ಮುಪ್ಪಾದ ಅಬ್ಬಾರ ಅಜ್ಪಾದ ಪ್ರಾಯುಡು ಅಜ್ಪಾದ ಪ್ರಾಯುಡು ಅಜ್ಪಾದ ಪ್ರಾಯುಡು ಓ ಅವಳು ತೋಜನ ಹೆಗಡೆ ರೇ ಬೊಟ್ಟುದ ಬೂಟುದ ಇಲ್ಲದ ಕತ್ತಿ ಪುಂಜಿ ಪಂತ ಕೇಲೆ ಕದ ಒಂಜಿ ಪಂಪ ಕೇಲೆ ಕದ ಒಂಜಿ ಪಂಪ ಕೇಲೆ ಆ ಕಾಳು ನಾರಂಗೆ ದತ್ತು ಬಲತು ಒಪ್ಪಗು ಕಾಳ ಮಗಳ ರಾಧಲ ಆ ಇಲ್ಲ ಬೇಲೆಗು ಆಯಿಲ್ಲ ಬೇಲೆಗೆ ಆಯಿಲ್ಲ ಬೇಲೆಗೆ ಆ ಕಾಳು ನಾರಂಗೆ ದತ್ತು ಬಲತು ಒಪ್ಪಗು ಕಾಳ ಮಗಳ ರಾಧಲ ಆ ಇಲ್ಲ ಬೇಲೆಗು ಆಯಿಲ್ಲ ಬೇಲೆಗೆ ಆಯಿಲ್ಲ ಬೇಲೆಗೆ ಒಂದಿ ಮಗಳು ಗೌರಿಗೆ ಕಡಿಮೆ ಒಂತೆ ಬುದ್ಧಿಡು ಕುಲ್ದೆ ನಾಯ ಒರಿಯ ಮಗೆ ಜಯರಾಜ ಹೆಗ್ಗಡೆ ಜಯರಾಜ ಹೆಗ್ಗಡೆ ಜಯರಾಜ ಹೆಗ್ಗಡೆ ಓ ಅವಳು ತೋಜುನ ಹೆಗ್ಗಡೆ ರೇ ಬೊಟ್ಟುದ ಬೂಟುದ ಇಲ್ಲದ ಕತ್ತಿ ಒಂಜಿ ಪಂತ ಕೇಲೆ ಒಂಜಿ ಪಂಪ ಕೇಲೆ ಕದ ಒಂಜಿ ಪಂಪ ಕೇಲೆ ಅವಳು ತೋಜುನ ಹೆಗ್ಗಡೆ ರೇ ಬೊಟ್ಟುದ ಬೂಟುದ ಇಲ್ಲದ ಕತ್ತಿ ಒಂಜಿ ಪಂತ ಕೇಲೆ ಕದ ಒಂಜಿ ಪಂಪ ಕೇಲೆ ಕದ ಒಂಜಿ ಪಂಪ ಕೇಲೆ ಪೊರ್ಲುದ ಇಂಪುದ ಸೊರಟು ನಮ್ಮ ಮಾತೆರೆಲ್ಲ ಉಡಲ್ ತಾಳ್ಮೆನ ಮಲ್ತಿನಾರೆ ಪೊರ್ಲುದ ಗಾಯಕೆ ಟಿವಿ ಗಿರಿ ಮೇರ ಬಗ್ಗೆ ರಡ್ಡು ಪಾತೆರೆ ಟಿ ಗಿರಿ ಬಹುಶಃ ಕರಾವಳಿ ಕರ್ನಾಟಕ ಮಸ್ತ್ ಪುಗಾರ್ತದವರಿ ಗಾಯಕಿ ಯಾರು ಎಡ್ಡೆ ಪದ ಪನ್ಪೇರಿ ಏನಾದ್ರು ಮಸ್ತ್ ಮೆಚ್ಚಿದೆ ಮೊನ್ನೆ ನಂಗೆ ತೆಗಿಬಕ್ಕ ಮಸ್ತ್ ಖುಷಿ ಆಂಡಿ ಬನ್ನಗೆ ಜಾನಪದ ಸೊರಟು ಈ ಪದ್ಯವನ್ನು ಬಾರಿ ಪೊರ್ಲುಕೊಂಡು ಪರಡು ಈ ಬಂದೇನೆ ಒಂಜಿ ಕಾಲಡು ಮಲಮಲ್ಲ ಗಾಯಕಿಯರು ಪಂತಿನ ಪದ್ಯ ಒಂದು ಕಲಾಜುಗದ ಇತಿಹಾಸಡು ನಲ್ಪ ವರ್ಷೋಡು ಬೂದಿಲ್ ನಾಟಕ ಇತ್ತಲ್ಲ ಅವೊಂದುಂಡು ಅಪಗ ನಮ್ಮ ಪದ್ಮಾಸಚ್ಚಿಲು ಒಂದು ಎತ್ತೋ ಸರ್ತಿ ಪದ್ಯನು ಪಂತೇರಿ ರಾಘವನ್ ಭಟ್ರನ ಸಂಗೀತ ಸಂಯೋಜನಡು ಈ ಪದ್ಯ ಆವದ್ದು ಎತ್ತಂಡು ಗಿರಿ ವೃತ್ತಿಡಾರ್ ಲೆಕ್ಚರರ್ ಕನ್ನಡ ಲೆಕ್ಚರರ್ ಅದುಲ್ಲೇರಿ ನನ್ನ ಎರಡೇ ಪದ್ಯ ಪಡ್ಡುಗಳೇರಿ ಕಾಪು ಕದಮ ಖಂಡಿತ ಕುಡೊಂಜಿ ಇತ್ತೆ ಬರ್ಪಿನ ಪದ್ಯ ಬಹುಶಃ ಪ್ರತಿಯೊಂಜಿ ಎಲ್ಲ ಪುರುಬಾಲೆರ್ದು ñೊಕ್ಕು ಪರಬೆರ್ಮುಟ್ಟಿಗೆ ಏನಿ ನಂಚಿತನ ಕಿಯೊನೊಂದೆ ಉಪ್ಪು ನಂಚಿತಿನ ಪದ ಓಲೆ ಒಂಜಿ ಕೆಸರದ ಗೊಬ್ಬದ ಕೂಟ ಉಪ್ಪರೆ ಅತ್ತ ನನ್ನ ಜಾನಪದ ಪಂತಲು ಉಪ್ಪರೆಯವು ಓವೇ ಕಾರ್ಯಕ್ರಮത്തിನಲ್ಲಿ ಈ ಪದ್ಯ ಹೆಚ್ಚಿನ ಕಟ್ಟಿಟ್ಟು ಬರ್ಪುಡು ಆ ಪದದ ಬಗ್ಗೆ ಟೀರೆ ಪನೋಡು ನಲ್ಪುಲಗ ಖಂಡಿತ ಪದ್ಯ ಇತ್ತಲ್ಪ ನಲಿಕೆ ದೊಟ್ಟುಡು ಪದ್ಯ ಆ ಊಡು ಓಡೆಪೊಳ ಕಂಬಳ ಆಡು ನಲ್ಪೋಡು ಅಲ್ಪ ಅದು ನಲ್ತೊಂದು ಪೇರಿ
ಅವಳು ಪದ್ಯ ಓಡು ಜಾನಪದ ಪದ್ಯ ಮಾತ ಯಾಕೆ ನಲ್ಪುನಂಜು ವರ್ಗಲ ಉಂಡು ಒಂದು ಮಾತ ಮಂಡ್ಯದ ದಿವೊಂದು ಬುದ್ಧಿಲ ನಾಟಕ ಬರೆಯೋನಾಗನೇ ಅವ್ನು ಮಾತ ಬೊಬ್ಬದ ಜನಗಳು ತೋಜೋಡು ಕೂಡ ನೆನಪಂತು ಕೊರಡ್ಕೊಂಡು ಬರೀತೀನಿ ಯಾನು ಬರೆದ ಪೂರ ಏನೋ ಸ್ವಂತ ರಾಗ ಒಂದು ಖಂಡಿತವಾದಲ್ಲ ಯಾನೇ ಬರೆದ ಪದ್ಯ ಶಬ್ದಲ ಎನ್ನವೇ ನಲ್ಪುಲಗ ಪದ್ಯ ಹಿಂಗೆ ಮಸ್ತ್ ಪುದರ್ ಪಂಡಿತರ ಪದ್ಯ ಒಂದು ಶಾಲಾ ಕಾಲೇಜ್ ಪೂರ ಈ ಪದ್ಯ ಬಜಿ ಪಂಡ್ರಿಗೆ ಆಪುಜಿ ಪದ್ಮನಾಭ ನಲ್ಪೋಡು ಆಪು ಸ್ವಲ್ಪ ಅವಕಾಶ ಪದ್ಮನಾಭ ಸಸಿತ್ಲು ಒಂದು ಪುಗಾರ್ತದ ಸಾಹಿತಿ ಕಲಾವಿದರು ಆ ರೀತಿ ಈ ಪದನ ಪಂಡ್ರೆ ದುಮ್ಮ ಪದ್ಮನಾಭ ಜವನ್ನ ಕಲಡು ಈ ಪದ್ಯ ಪನಗೆ ನಲ್ತೊಂದು ಇತ್ತೇರಿ ಇನ್ನಂತೆ ಬಂಗಾವು ಪದ್ಮನಾಭ ಸಸಿತ್ಲು ಪನ್ನಗ ಎನ್ನ ಬಾರಿ ಮೋಕೆದ ಕಲಾ ಜಗತ್ತದ ಒಂದು ಇತಿಹಾಸಡು ಸುಮಾರು 35 ವರ್ಷದಿಂಚಿ ಎನ್ನ ಒಟ್ಟುಡೆ ಕಲಾಜಗತ್ತವರ ಸದಸ್ಯ ಅದು ಮುಂಬೈ ರಂಗಮಿದ ಒರಿ ಮಾಮಲ್ಲ ಕಲಾವಿದೆ ಯಾರು ಸಂಗೀತ ಕಲಾವಿದೆ ಕಲಾ ಸೌರಭ ಪಂಡ ಸ್ವಂತ ಸಂಸ್ಥೆಯನ್ನು ಕಟ್ಟಿದು ಮಸ್ತ್ ಬೆಂತಿನಾರ್ ಈ ಕ್ಷೇತ್ರಡು ಸಂಗೀತ ಕ್ಷೇತ್ರಡು ಪನ್ಲೆ ಪದ್ಮನಾಭ ನಲ್ಪುಲಗ ನಲ್ಪುಲ್ಲಗ ನಲ್ಪುಲ್ಲಗ ನಲ್ಕೆ ತೂಲಗ నలుపులగా నలుపులగా నలికే తూలగా నక్కురన నలికెదా పొర్లు తులగా నక్కురన నలికెదా పొర్లు తులగా నలుపులగా నల్పులగా నల్పులగా నలికెతులగా నక్కురన నలికెదా పొర్లుతులగా నక్కురన నలికెదా పొర్లుతులగా నల్పులగా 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 నలికెతులగా నక్కురన నలికెదా పొర్లుతులగా నక్కురన నలికెదా పొర్లుతులగా నల్పులగా ఆయన జోక్లే కుంటుదాంతి మెయిన్ తులాగా చలిపతి కుంభరన మెయిన్ తులాగా చలిపతి కుంభరన మెయిన్ తులాగా నల్పులగా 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 నలికె తులగా నక్కురన నలికెదా పొర్లు తులగా నక్కురన నలికెదా పొర్లు తులగా నల్పులగా కలిపర్దు పిలిగొప్పు పొంగంతులాగా కాంపరన కెంపేర్ది కಣ್ಣంతులాగా కాంపరన కెంపేర్ది కಣ್ಣంతులాగా పలిపర్దు కలిపర్దు పిలిగొప్పు పొంగంతులాగా కాంపరన కెంపేర్ది కಣ್ಣంతులాగా కాంపరన కెంపేర్ది కಣ್ಣంతులాగా నల్పులగా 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 నలికెతులగా నక్కురన నలికెదా పొర్లుతులగా నక్కురన నలికెదా పొర్లుతులగా నల్పులగా పొర్ముడి ఆ వంది పొన్నన సేలతులాగా ఆ లంగోను దెర్తి కట్టిది మేలతులాగా ఆ పొర్ముడి
పొంబొడి ఆ వంది పొండిన సేల తులాగా ఆలు లంగోను దిర్తి కటిది మేల తులాగా లంగోను దిర్తి కటిది మేల తులాగా నల్పులగా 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 నలికె తులాగా నక్కురన నలికెదా పొర్లు తులాగా నక్కురన నలికెదా పొర్లు తులాగా నల్పులగా ಮೋಂಟು ಬೇದದಾಂತಿ ಕೂಟ ತೂಲಗ ಆಹಾ ಕಾಂಟು ಮೋಂಟು ಬೇದದಾಂತಿ ಕೂಟ ತೂಲಗ ನಾರಾಯಣ ದೇವರ್ನ ಲೀಲೆ ತುಲಗ ನಾರಾಯಣ ದೇವರ್ನ ಲೀಲೆ ತುಲಗ ಆ ಕಾಂಟು ಮೋಂಟು ಬೇದದಾಂತಿ ಕೂಟ ತುಲಗ ನಾರಾಯಣ ದೇವರ್ನ ಲೀಲೆ ತುಲಗ ನಾರಾಯಣ ದೇವರ್ನ ಲೀಲೆ ತುಲಗ ಆ ನಲ್ಪುಲಗ ನಲ್ಪುಲಗ ನಲಿಕೆ ತುಲಗ ನಕ್ಕುರನ ನಲಿಕೆದ ಪೊರ್ಲು ತುಲಗ ನಕ್ಕುರನ ನಲಿಕೆದ ಪೊರ್ಲು ತುಲಗ ಆ ನಲ್ಪುಲಗ ನಲಿಕೆ ತುಲಗ ನಕ್ಕುರನ ನಲಿಕೆದ ಪೊರ್ಲು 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 ತುಲಗ స్వామిలో పద్మనాభ్ ససిత్ల మేరకు విజయಣ್ಣ ಒಂಜಿ ಪಾತೆರ ತೆರಿದಿನಕುಲು ಅನ್ಪೇರು ಅನುಭವ ಕಲ್ಪವನಂಚಿದಿನ ಪಾಠ ಉವೇ ಶಾಲೆ ಕಾಲೇಜಿಡ್ಲ ತಿಕ್ಕುಜಿಗೆ ಏನ್ ಈ ಶಬ್ದವನ್ನು ನೆಟ್ಟದ ಪಂಡೆ ಪಂಡ ಈ ಪದನಕ್ಕೆ ಎನ್ನಗ ಆಯ್ತ ತುಳುತ್ತ ಬದುಕು ಅತಂದನ ಜಾನಪದದ ಒಂಜಿ ತಿರ್ಲು ಆ ಪದದ ಒಟ್ಟುಗಿರು ಮೊಡೆತು ಕೊಡ್ತಾರೆ ಒಂದೊಂಚು ಅನುಭವ ಪಂಡ ಅಲ್ಬಗಡು ಬತ್ತಿನ ಕೇಂದು ತೂತಿನ ದಾದೆನ್ ಅನುಭವ ಅಣ್ಣ ಯಾನ್ ಬುಲೆದಿನ ಇರೆ ಗೊತ್ತು ಕೋಡಿ ಕಂಡಾಳ ಕ್ಷೇತ್ರವು ಯಾನು ವಿಶೇಷವಾದ ಆರಾಧನೆ ಚಿತ್ನ ಅದನ್ನ ಏಪಲ ಸುಗಿಪುನ ಬಬ್ಬನ ಒಂಜಿ ಮೂಲ ಕ್ಷೇತ್ರ ಕೋಡ್ದಪ್ಪನ ಭಕ್ತೆ ಯಾನ್ ದಯ ಬಂದಾಗ ಯಾನ್ ಕೋಡ್ದಪ್ಪನು ತಾಂಕದ್ನ ಇಲ್ಲವ್ ಎನ್ನ ಇಲ್ಲಿ ಎನ್ನ ಹಿರಿಯರ ಇಲ್ಲಿ ಆ ಇಲ್ಲದ ಪರಿಸರನೇ ಅವ್ವೋ ಈ ಪದ್ಯ ಪನ್ಪತೆ ಇಂಚಿನ ಮಾತ ಒಂಜಾತು ಜನಗಳು ಒಟ್ಟು ಪಾಡುದು ನಾ ಇಲ್ಲಿ ಅಲ್ಪ ಅಲ್ಪ ಏರು ಮಿತ್ತು ತಿರ್ತು ಆಯೆ ಉಮ್ಮೆ ದಾಲದ ಅಂತೆ ಮಲ್ಲ ಮನಸ್ಸದ ಕೋಡಿ ಕಣ್ಣಾಳ ಇಲ್ಲದ ಬಲದ್ನೇ ಅಪ್ಪಗ ಆ ಜನಗಳ ಮತ್ತೆ ಕೊಡಂಗ ಬನ್ನಾರನ ಅರವದೇ ಅಂದ ಅಂಚೆ ಈ ಪದ್ಯ ಮಾತ ಬರೆಯೋನಾಗ ಅಲ್ಪನೆ ಪೆಜಿದಿನ ಪದ್ಯಗಳು ಏನಿಲ್ಲ ಬಾಕಿ ಇಲ್ಡಿ ಏನೆಲ್ಲದ ಜಾಲಡು ಏನೆಲ್ಲ ತೋಟುಡು ಏನ ಊರ್ದ ಪರಿಸರ ತಿಕ್ಕಿನ ಒಂಜಾತು ಶಬ್ದದ ಬೊಂಬಾಯಿ ಪತ್ತ ಪೋಯ್ನಿ ನಾಟುಡು ಉಪಯೋಗ ಮಾಡ್ತೀನಿ ಅಪ್ಪಗನೆ ತುಳು ಭಾಷೆಡು ಎಡೆಡ್ಡೆ ಶಬ್ದಲು ಉಲ್ಲ ಸೌಮ್ಯವಾಯಿನ ಪೊರ್ಲು ಕಂಟಿದ ಒಂಜಾತ್ ಭಾಷೆನ ಒಂಜಾತ್ ಶಬ್ದಲಿಂದ ಏನ ಪದ್ಯಡು ಉಪಯೋಗ ಮಾಡ್ತಿದ್ದು ಆ ಪದ್ಯಲಿಂದ ಬರೆ ಐಕ್ ಬುದ್ಧಿಲಿ ನಾಟಕ ಸಾಕ್ಷ್ಯಾಣ್ ಇತ್ತೊಂಜಿ ಪದ್ಯ ಬರ್ಪುಡು ಅವಿ ಭೂತದ ಇಲ್ಲಡು ರಡ್ಡು ಜನ ಪುಗ್ಗಿಯರು ಒಂಜಿ ಗಾಯಕರನ್ನ ಟಿವಿ ಗಿರಿ ಬಕ್ಕ ಪುಗಾರ್ತದ ಕಲಾವಿದರನ್ನ ಗಾಯಕರನ್ನ ಚಿತ್ರ ಪದ್ಮನಾಭ ಸಸಿದ್ಲ ಅಡಿಗೆ ಮುಗಿದಿಜಿ ಅಡಿಗೆ ಓಡಿದಿಜಿ ಕುಡಲಾತ ಸಂಗತಿಲುಂಡು ಅವೇನು ಒಕ್ಕುದೆತ್ತು ನಿಕಲ ದುಂಬತಿ ಕಿಡಿದವರೆ ಬರ್ರೆಲ್ಲರು ಪ್ರಾಯಡ್ ಬಜಿ ಎಲ್ಲೆ ಲತ್ತು ಪೊಣ್ಣು ಅಣ್ಣ ಮಲ್ದಿನ ಸಾಧನೆ ಇಡೀ ಲೋಕಗೂ ತಿರಿದಿನ ಚಿತ್ತಿನ ಬೆತೆ ಬೆತೆ ರಾಷ್ಟ್ರ ಮಟ್ಟದ ವಾಹಿನಿಲೆಡು ಅಥವಾ ರಾಜ್ಯ ಮಟ್ಟದ ವಾಹಿನಿಲೆಡು ಬೆತೆ ಬೆತೆ ಸಂಗೀತದ ಪಂತಲೆಡು ಮಲ್ಲ ಪುಗಾರ್ತೆಂದ ತಂದಿನ ಚಿತ್ತಿನ ಕ್ಷಿತಿ ರೈ ಧರ್ಮಸ್ಥಳ ಹಲೋ ಹಲೋ ಇಡೀ ಬುದ್ಧದಲ್ಲಿ ನಾಟಗಳು ಅವಲೋಲು ಎಲ್ಲೆಲ್ಲ ತುಣುಕುಲು ಮಾದ ತುಳು ಜಾನಪದ ಒಂಜಿ ಮಾದರಿ ಬಡಿತ ಪದ್ಯಲು ಅಥವಾ ಅಲ್ಪದೇ ಪದ್ಯಲು ಮಾತ ನಾಡ್ದು ಬತ್ತಿನ ಒಂಜಿ ಭಿನ್ನವಾದ ಪದ್ಯನು ಕ್ಷಿತಿ ಬಾರಿ ಪೊರ್ಲು ಕಂಡು ಪನೋಡು ಮಗ ಇರು ಅಕ್ಕೆ ತಾಂಕಿನ ಕೋರಿ
ತಿರ್ಗಂಡ ಸುಖ ಇಚ್ಚಿ ಊರೋರ್ಮೆ ತಿರ್ಗಂಡ ಸುಖ ಇಚ್ಚಿ ಸ್ವಾಮಿ ಬೇಲೆದ ಕಂಡುಗು ನಿಲೆಯಿಚ್ಚಿ ಬೇಲೆದ ಕಂಡುಗು ನಿಲೆಯಿಚ್ಚಿ ಬೇಲೆದ ಕಂಡುಗು ಕ್ಷಿತಿರೈ ಧರ್ಮಸ್ಥಳ ಆ ಧರ್ಮಸ್ಥಳ ಕ್ಷೇತ್ರ ದುಂಬುದ ನಮ್ಮ ಮೂಡೆ ಕುಡುಂಬಂದಾದವಂತನ ಆ ಕ್ಷೇತ್ರ ಎಂಚ ಲೋಕಡೊರ್ಬಡಿ ಮಾನಾದಿಗೆಂದ ತೊಂದರ ಅಂಚನೆ ಕ್ಷಿತಿ ಆ ಒಂಜಿ ಪವಿತ್ರವನ್ನ ಪುಣ್ಯದ ತಲರ್ದ ಬೈದಿನಾರು ಬಾರಿ ಎತ್ತರಗು ಬುಳೆಯೊಂದು ಚಿತ್ತಿನ ಎಲ್ಲಿ ಪ್ರಾಯದ ಪ್ರತಿಭೆ ನನ್ನಲಾತ್ ನಿಕಲ ಆಶೀರ್ವಾದ ತಿಕ್ಕಡು ಬಂದು ಪರೊಂದು ಈ ಲೇಸನು ದುಂಬುಗನೊಂದಲ ಒಂಜಾತ ಬಿನ್ನರ್ ನಕುಲ ನಮ್ಮಟ ಪತ್ತ ಸೇರೋಂಡ್ರ ಉಲ್ಲ ನಮ್ಮಂತ ಬರ್ತರು ಕುಡ್ರ ಇರ್ನತ್ತೆ ಇರ್ಡಕ್ಕೇಂದ್ರಪ್ಪನ ಪ್ರಶ್ನೆ ವಿಜಯಣ್ಣ 41ನೇ ವರ್ಷೋಡುಲ್ಲರು ಸುರೂಟು ಇತ್ತಿನ ಕಲಾವಿದರು ಇನ್ನಿಕ್ಲ ಮಾತೆರ್ಲ ಉಲ್ಲರ ಅತ್ತಂದಂಡ ಹೊಸ ಪರಿಪುದೊಟ್ಟುಗು ಕೆಲವು ಕಲಾವಿದರು ದೂರ ಹೊಂದಿದ್ದಾರೆ ಎಂಜಿನ ಹೊಸ ಹೊಸ ಕಲಾವಿದರು ಬರೋದಿಲ್ಲ ಇಜ್ಜಿ ಉನೆನ್ ಪಂಡ್ರೆ ಏತು ಉನೆನ್ ಪಂಡಗುಂಡಿಂಗ್ ಒಂಜಿ ಸಂಸ್ಥೆದಾದ ಒಂಜಿ ಸಂಘಟನೆದಾದ ಬಂದಿದೆ 79 ಇಸ್ವಿಡಿ ಸುರುಮಲ್ತಿನ ಆ ಕಲಾವಿದರು ಆ ಕಾಲಡು ಸಂಸ್ಥೆ ಸುರುಮಲ್ಪನ್ನೇ 200-300 ಜನ ಸುಮಾರು ಒಂಜಿ 30-40 ಜನ ಕಲಾವಿದರು ಇತ್ತೇರಿ ಕಾಲದ ಈ ಪ್ರವಾಹದೊಟ್ಟುಡು ಎನ್ನ ಒಟ್ಟುಡು ಉಲ್ಲೇರಿ ಕಲಾ ಸಂಸ್ಥೆಡು ಇನಿ ಮುಟ್ಟಲ ಉಲ್ಲೇರಿ ಇನಿ ಮುಟ್ಟಲ ಇನಿಕ್ಲ ಈ ಬುದ್ಧಿಲ್ ರಾಮ ಗೊಬ್ಬನಾಗ ಅಪಗ ಏರಿ ಭಾಗವಹಿಸ ಅಕ್ಲ ಇತ್ತೆಲ್ಲ ಭಾಗವಹಿಸೋದುಲ್ಲೇರಿ ಓರಿ ಕಲಾವಿದರ ಕಲಾ ಜಗತ್ತುಡು ಬುಡ್ದು ಪೊದ್ದೇರು ಓಲಾ ಅಕಲ್ನ ಆಯುಷ್ಯ ಮುಗಿದು ಒಂಜಿ 2-3 ಜನ ಪರಲೋಕ ಸೇರಿದ ಪೆರೆಯಾವು ಅವು ವಾಮನ ಕತ್ತಗಲು ಮಹಾನ್ ಕಲಾವಿದರು ಭವಾನಿ ಚಂಗ ಸೇಟ್ರಿ ಅಂಡ ಇನಿಕ್ಲ ಬುದ್ಧಿಲ್ ನಾಟಕ ಅವಡು ನಲಿಕಿದ ನಾಟಕ ಅವಡು ಸಂಸ್ಥೆ ಸದಸ್ಯ ಅಕಲೇ ಉಲ್ಲೇರು ಇತ್ತೆಲ್ಲ ಉಲ್ಲೇರು ಖಂಡಿತವಾದ್ಲ ಈತ್ ಪೂರ ನಾಟಕಗಳನ್ನು ಕೊಡ್ತಾರೆ ಒಂದು ಜಾತ ಪುಗಾರ್ತೆ ಎಂದು ತಂದರು ದಾದಾಪುನ್ ಕುಡಲಾತ ನಾಟಕಗಳನ್ನು ಬರೆಯೋಡು ಕುಡಲಾತ ನಾಟಕ ಬರೆಯೋಡು ನಾವು ಉಮೇದು ಪುಟ್ಟುಂಡೆ ಅತ್ತು ಉಂಟು ಬರೆಯೋನ ಉಮೇದು ಪಿರಿದಿಜಿ ಸಂಸ್ಥೆದ ಸಹಕಾರ ಉಂಡು ಕಲಾವಿದರ ಸಹಕಾರ ಉಂಡು ಪ್ರೇಕ್ಷಕರಂತೂ ಬೋಡಿತ್ನಾತ್ ಪ್ರೋತ್ಸಾಹ ಕೊರೊಂದು ಉಲ್ಲೇರಿ ಎಂಕ ಪ್ರಾಯ ಹತ್ರತ್ತೆ ಪ್ರಾಯ ಕಲೆ ಕಾಬುಜಿಗೆ ಕಲಾವಿದ ಗಾವು ಆಂಡಲ ಕಲಾವಿದ ಏತೆ ಮಲ್ಲ ಕಲಾವಿದ ಏತೆ ಪ್ರಾಯ ಅಂಡಲ ರಂಗಮಂಚೋಗು ಬಂದಾಗ ಅಕಲು ಜಕ್ಕಡ್ ಜವನ ತೋಜಾವೇರ ನಮ್ಮ ತೂತ ಸುಮಾರು ಜನ ಕಲಾವಿದರು ತೂಕೈತೆ ದುಂಪೈ ದುಂಬದ ಪದ್ಧತ ಒಟ್ಟುಗು ಬೂದಿನ ನಾಟಕದ ಕಡೆಯತ ಒಂಜಿ ಬಾರಿ ಶೋಕದ ಪದ್ಯ ಒಂದು ಇಡೀ ನಾಟಕಡು ಬಾರಿ ಮಲ್ಲ ಒಂಜಿ ವಿಚಾರ ಅಲ್ಲೊಂಜಿ ಕತೆ ನಡತೊಂದೇ ಇಪ್ಪುಂಡು ಅಲ್ಲೊಂಜಿ ಅನಾಹುತಲು ಅವಂದೇ ಇಪ್ಪುಂಡು ಆ ಕಾಲದಾದನ್ ಪನ್ನಗ ಊರುಡು ಎಂಚಿನ ಆಂಡಲ ದಾಲ ಅನಾಹುತ ಆಂಡ ತಪ್ಪಾಂಡ ಪುದರ್ ದೈವ ಹೋಗುಬಕ ಭೂತೋಗು ದೈವ ಮಲ್ದಿನ ಸಮಾತಜಿ ಭೂತೋಗು ಮಲ್ದಿನ ಸಮಾತಜಿ ಅಂಚಾಡ್ದು ಇಂಚಾಡ್ದು ಬಂಡದು ಒಂಜಿ ಘಟನೆ ಸತ್ಯ ಘಟನೆ ಮಾಜಂದೇ ಇಂಚ ಗೊತ್ತಾಪಿನ ಇಜ್ಜಿ ಪರದ ಪಿರೌಡ ಇಪ್ಪುಂಡು ಅಂಚ ಇತ್ತಿನ ಇಲ್ಲಡು ಒಂಜಿ ಇಲ್ಲದ ದನಿಯೇ ಆ ಇಲ್ಲದ ಒಂಜಿ ಸುಸೈಡ್ ಮಲ್ದ ಪರಿಸ್ಥಿತಿ ಬಂದಾಗ ನಾಟಕ ಎಂಡ್ ಅವನಾಗ ಒಂಜಿ ಭಾರಿ ಶೋಕದ ಪದ್ಯ ಸಾವುದೋಲು ಕೇನೊಂದುಜ್ಜಿ ಕೂಡ ಗಿರಿ ಈ ಪದ್ಯವನ್ನು ಪಂಡೆಗೆ ಎದುರು ಬರೋದಿಲ್ಲ. ಸಾವುದೋಲು ಕೇನೊಂದಿಜ್ಜಿ ಸಾವುದಿಲ್ಲಡು ತುಬೇಜಿ ಬುಲ್ಪರೆಗ್ ನನ ಏಲಹಿಜಿ ಬುಲ್ಪರೆಗ್ ನನ ಏಲಹಿಜಿ ಸಾವುದೋಲು ಕೇನೊಂದಿಜ್ಜಿ ಸಾವುದಿಲ್ಲಡು ಬೊಬ್ರೇಜಿ ಸಾವುದೋಲು ಕೇನೊಂದಿಜ್ಜಿ ಸಾವುದಿಲ್ಲಡು ಬೊಬ್ರೇಜಿ ಬುಲ್ಪರೆಗ್ ನನ ಏಲಹಿಜಿ ಬುಲ್ಪರೆಗ್ ನನ
ಕರಿನ ಜನ್ಮ ಕರ್ಮಾರ್ಥೆರೆ ಈ ಜನ್ಮ ಪಾಪ ಮಲ್ತಿನ ಕರಿನ ಜನ್ಮ ಕರ್ಮ ಅರ್ಥೆರೆ ಈ ಜನ್ಮ ಸತ್ಯ ತೆರಿಂಡ ಬದುಕು ಪಾವನ ಲಗ್ನ ನಡಕಂಡ ನರಕ ಜೀವನ ತತ್ ನಡತುಂಡ ನರಕ ಜೀವನ ಸಾವುದೋಲು ಕೇನುಂದಿದ್ದಿ ಸಾವುದಿಲ್ಲ ಹೆಚ್ಚಿ ಬುಲ್ಪರೆಗು ನನ ಏಲೈಚಿ ಬುಲ್ಪರೆಗು ನನ ಏಲೈಚಿ ಬುಲ್ಪರೆಗು ನನ ಏಲೈಚಿ ಮಗೆ ಬಲ್ದಿನಿ ಅಪ್ಪೆ ಸೈದಿನಿ ಜನ ಪಂಪಿನಿ ದೈವ ಮುನಿದಿನಿ ಮಗೆ ಬಲ್ದಿನಿ ಅಪ್ಪೆ ಸೈದಿನಿ ಜನ ಪಂಪಿನಿ ದೈವ ಮುನಿದಿನಿ ಸಾಲ ಸಾಲ ಸಾವುದು ಸಾಲ ಸಾಲ ಸಾವುದು ದೂರು ಪೂರ ಭೂತುಗು ದೂರು ಪೂರ ಭೂತುಗು ಸಾವುದೋಲು ಕೇನುಂದಿಚ್ಚಿ ಸಾವುದಿಲ್ಲಡು ಬೊಬ್ಬೆಚ್ಚಿ ಬುಲ್ಪರೆಗು ನನ ಏಲೈಚಿ ಬುಲ್ಪರೆಗು ನನ ಏಲೈಚಿ ಬುಲ್ಪರೆಗು ನನ ಏಲೈಚಿ ಆಯಿಲ್ಲು ಭೂತದ ಸೈದಿ ಹೆಗಡೆನ ಪ್ರೇತದ ಆಯಿಲ್ಲು ಭೂತದ ಸೈದಿ ಹೆಗಡೆನ ಪ್ರೇತದ ಜನ ಅಂಚಿ ತೂಪುಜೆರೆ ಭೂತದಿಲ್ಲಗು ಪೂಜೇರು ಜನ ಅಂಚಿ ತೂಪುಜೇರು ಭೂತದಿಲ್ಲಗು ಪೂಜೇರು ಭೂತದಿಲ್ಲಗು ಪೂಜೇರು ಸುಂಗಲು ಟಿವಿ ಗಿರಿ ಹಿರಗು ಬದಲ ತೆರಿದಿನ ಕುಲ್ಪನ್ಪರು ಪುಟ್ಟು ನವು ಸೈಪು ನವು ಬೆರ್ಮೆರೆ ಬರವು ಅವರಡ್ಲ ನಮ್ಮ ಕೈಟ್ಟಿಜ್ಜಿ ಅಂಡ ಪುಟ್ಟು ಸಾವುದ ನಡುತ್ತ ನಾಲ್ದಿಂತ ಬದುಕು ಅವು ನಮ್ಮ ಕೈಟುಂಡು ಆ ನಾಲ್ದಿಂತ ಬದುಕುಡು ಗೇನದ ಆ ಬಂಜಿನ ದಿಂಜವರೆ ಬಡಾದ ಬೆತೆ ಬೆತೆ ಏಸ ಕಟ್ಟುವ ಬೆತೆ ಬೆತೆ ಅವತಾರಲೇನು ಮಲ್ಪುವ ಅತ್ತಂದಾಂಡ ಬೆತೆ ಬೆತೆ ನಲಿಕೆಲೇನು ಮಲ್ಪುವ ಈ ಪಾತ್ರ ದಯ ಪನ್ಪೆ ಪಂಡ ಈ ನಲಿಕೆ ದಾಯಿಗೆ ಪನ್ಪಿನ ಪುದರ್ಡ್ಲ ವಿಜಯಣ್ಣಂಜಿ ಅಂಜಿ ನಾಟಕ ಕೊರಿಯರು ಆ ನಾಟಕ ತುಳು ರಂಗಭೂಮಿಡು ಕುಡೊಂಜಿ ಮರ್ಗಿಲ್ನ ತೋಜನ ಚಿತ್ತನ ಕುಡೊಂಜಿ ಇತಿಹಾಸ ಬರೆಯನ ನಾಟಕ ಪಂಡಲ ತಪ್ಪ ಒಂದು ಬಹುಶಃ ಒಂಜಿ ಶಬ್ದಗೂ ರಡ್ಡು ನಮನೆ ಅರ್ಥ ಕೊರಿಪಿನಂಚಿತಿನ ನಾಟಕ ಸುರಾಯಿನ್ಲ ಅಲ್ಪೊರ್ದೆ ಪಂಡಲ ತಪ್ಪ ಒಂದದನ್ನ ಈ ನಾಟಕ ಮಸ್ತ್ ಮಸ್ತ್ ದಾಖಲೆ ಮಾಡಿದ್ರೆ ಐತ ಬಗೆಟ್ ವಿಜಯಣ್ಣ ಹಿರಡಕ್ಕೆ ಅಂದ್ರೆ ಬಹುಶಃ ಅದ್ಭುತವೇನೊಂಜಿ ನಾಟಕ ಅಂದು ಭಾರಿ ಜನ ಮೆಚ್ಚಿದಿನಂಚಿತಿನ ನಾಟಕ ನೆತ್ತ ಬಗೆಟ್ 81ನೇ ಇಸ್ವಿ 1981 ಅಪಗ ಇಂಕಲ್ ಭೂತದಲ್ಲಿ ಬೊಕ್ಕ ನಾವಿಲೆದಾಗ ನಾಟಕ ಪತ್ತೊಂದು ಊರುಗು ಟೂರು ಬತ್ತಿತ್ತ
ಅದ್ಭುತವಾದ ಒಂದು ಯಶಸ್ಸು ತೆಗೆದಿಂಡು ಸುಮಾರು 23 ಶೋ ಎಂಗ್ಲು ಊರ್ಪ ನಾಟಕ ಗೊಬ್ಬದಿತ್ತ ಧರ್ಮಸ್ಥಳ ಶುರುವಾದ ಕರಾವಳಿ ಪೂರ ಭೂತದಲ್ಲಿ ನಾಟಕದ ಪುದರಿ ಕೂಡ ಬೊಂಬೈ ಪೋದವನಾಗ ಕೂಡ ಅಂಚನವೇ ನಾಟಕದ ಅಗತ್ಯತೆ ಇತ್ತಂಡು ಕೂಡ ಕೊರಡೆ ಇತ್ತಂಡು ಅಪಕ ಎನ್ನ ಮನಸ್ಸಿಗೆ ಬರ್ತೀನಿ ಯಾನು ಪುಡುದ ಇಲ್ಲದ ಎನ್ನ ಅನುಭವದ ದೈವಾರಾಧನೆದ ದೈವದ ಭೂತದ ಕೋಲದ ಇಂಚಿನ ಒಂದು ಜಾತ ಅನುಭವ ಏನಡ ಇತ್ತ ಅವೇನು ಇಂಚೆ ರಂಗಭೂಮಿ ಕನಪಿನಿ ಬಂದು ಯೋಚನೆ ಮಾಡ್ತದೆ ಬರೆಯವರೇ ಕೊಲ್ಲಿಯೇ ಅಪಗ ಬತ್ತೀನಿ ಈ ನಲಿಕೆ ದಾಯೆಗ್ ಎಂಕ್ ಈ ನಲಿಕೆ ದಾಯೆಗ್ ಅಂಚ ಎನ್ನು ನಕಲೆ ಗೊಂಜೊಂಜಿ ಅರ್ಥ ಈ ಶಬ್ದ ಕೊರಪು ಅಂದ್ ಇನ್ನು ಮಾತು ಈ ನಲಿಕೆ ದಾಯಿಗೆ ಪಂಪ ಇತ್ತ ರೋಡು ಎಂಕ್ ಕೇನಿ ಜನಕರು ಇರೆಗೊಂದು ದಾಯಗಪ್ಪ ಅನ್ಕೆ ಎನ್ನಾಗ ಏನೆಣ್ಣಿ ಎನ್ನೋಲೊಂದು ನಲಿಕೆ ಅನ್ನೋದು ಎಣ್ಣದು ಯಾನು ಅವನ್ನ ಪತೊಂದು ಪೋನಾಗ ಅವು ಪೂರ ಎರೆರಿಗೆ ಮಾತ್ರ ಹೊಂದೊಂದು ಪೋಂಡು ಅವ ನಾಟಕ ಅಲ್ಪ ದೈವಗೂ ಕೋಲ ಕೊಟ್ಟು ವರ್ಗ ಆ ವರ್ಗದ ಮಿತಿ ಹೆಂಗೆ ಪುನಃ ಪ್ರೀತಿಯವು ಎನ್ನ ಇಲ್ಲದ ಜಾಲಿಡು ಕೋಡ್ದಬ್ಬನ ಕೋಲಾವನಾಗ ಬೆತೆ ಬೇತೆ ಜನಕುಲು ಬೆತೆ ಬೇತೆ ಆರಾಧನಾ ಪದ್ಧತಿ ಆ ದೈವನು ಸುಗಿಪಿನತ್ತು ಅನಾಗ ಮನಸ್ಸಿಗೆ ಮಸ್ತ್ ಖುಷಿ ಕೋರಿತ್ತಂಡು ಬಾಂಬೆಗೂ ಪೋಯಿನಿಲ್ಲ ಸ್ಥಾಯಿಯಾದ ಒರಿತೀನಿ ಆ ವಿಶೇಷವಾದ ಘಟನೆಯಲ್ಲಿ ಆ ಚಿತ್ರಣ ಇಡೀ ದಿನ ಆ ವರ್ಗದಕಲಿ ಆ ತಿರಿಟ್ಟು ಪತ್ತೊಂದು ಅವೊಂಜಿ ಕೈಗಾರಿಕೆ ಏತು ಪೊರ್ಲು ಆಗ್ಲಿ ಇಡೀ ಸಂಸಾರ ಬರ್ತದೆ ಆ ಸೇವೆಯನ್ನು ಮಲ್ತೊಂದಿತ್ತೀರಿ ದೈವದ ಸೇವೆ ಪಾಪದ ಜನ ನಿಷ್ಠೆ ಐತಿರಿ ಪಾಪದ ಜನಕುಲಕಲಿ ಅವೇ ಜನಕುಲು ಅಣಿಯೇರ್ದು ಬಂದಾಗ ಎಂಕಾಗಲಿ ತರೆದಗ್ಗಾದು ಅಗಳ ಆಶೀರ್ವಾದಕ್ಕೆ ನಂಚಿನ ಬಾರಿ ಶೋಕದೊಂಜಿ ಸಂಬಂಧ ಅಲ್ಪ ಇತ್ತಂಡಿ ಆ ಪೊರ್ಲು ಕಂಡದ ಸಂಬಂಧನ ಯಾನು ಅಗಲ ಚರಿತ್ರಿತ್ತು ಅನ್ನಾಗ ಅಗಲ ಪಿರೋಡು ಒಂಜಿ ಆತ ಕಥೆಗಳಿತ್ತ ಈ ನಲಿಕಿದ ನಾಟಕಡು ಒಂಜಿ ಕಥೆನು ಅಗಲ ಮೂಲಕ ನಾನು ಬರೇ ಎಂಕ್ ಆ ವರ್ಗದ ಮಿತ್ತು ಮಸ್ತ್ ಪ್ರೀತಿ ಎಂಕ್ ಅಗಲ ಮಿತ್ತು ಮಸ್ತ್ ಒಂದು ರೀತಿ ಕೊಂಗಟತೆ ದಯಪನಗ ಕಲಾಕಾರರಾಗಲಿ ಇನ್ನೀಗ ತುಳು ಭಾಷೆನ ಒರಿತ ಒಂಜಿ ವರ್ಗ ಇತ್ತಿಂಡ ಅಕಲ್ ಆ ಒಂಜಿ ಜಾತಿದ ವರ್ಗದಕಲ ಆ ತುಳುನು ಒರಿತೆರಾಗಲಿ ಆ ಪೊರ್ಲು ತುಳು ಇನ್ನಿಗೆ ಇತ್ತಿಂಡ ಅಲ್ಪ ಆ ಕೋಲದ ಚಪ್ಪರುಡು ಅಂತ ತೂತಿನ ದೈವದ ಕೊಡಿಯಡಿಟ್ಟು ದೈವಾರಾಧಕ ಹಿರಿಯರುಲ್ಲರ ದೈವದ ಚಾಕಿರಿ ಮಲ್ಪನ ಕುಲರ ಅಕ್ಕಲಿರ್ದು ಖಂಡಿತವಾದ್ಲಿ ನೀ ಶುದ್ಧವೈನ ತುಳು ಒರಿದು ಪಂಡ ಐಟು ರಡ್ನೆ ಪ್ರಶ್ನೆನೇ ಜೀವ ಇನಿ ತುಳು ಒರಿಪೊಡು ಬಂದಾಗ ಯಾನು ಅಪಕನೆ ಒರಿದನು ರಂಗ ಏಪ ಈ ದೈವಾರಾಧನ ಮೂಲಕ ಅಲ್ಪ ಒಂಜಿ ಸೇವೆ ಅವನಿಂದ ಅಲ್ಪ ಪೂರ ಪೊರ್ಲು ಕಂಟದ ತುಳು ಇತ್ತಂಡು ಅವನ್ ಪೂರ ಪೆಜಿ ಪಾಡೊಂದು ಏನು ನಾಟಕ ಬರೆ ಈ ನಲ್ಕೆದೆ ನಾಟಕ ಬರೆ ಆಯ್ತು ಒಂಜಿ ಪದ್ಯಂತೂ ಮಸ್ತ್ ಖುಷಿಟ್ಟು ಪತ್ತನು ಈ ಡೆನ್ನನ ಮಾದೀರ ಲೇಲೇಲೆ ಒಂದು ಪೂರ ತುಳು ಮಣ್ಣದ ಶಬ್ದಲು ಮಾತ ಆ ಶಬ್ದಲೊಂದು ಪದ್ಯಗೂ ಬಂದಾಗ ವಾರು ವಿಶೇಷವಾಯಿನ ಇಂಚಿನ ಒಂಜಿ ಕಚೇರಿಗೆ ಬೋಡಿತ ಪದ್ಯನ ನಿರ್ಮಾಣ ಮಾಮಣ್ಣ ಮಗಲೇನ ಮದಿಮೇದ ಮನದಾನಿ ಮಾದೀರ ನಲ್ಪರೆ ಮಾತೆರ್ಲ ಪಂಡೇರು ಏನನು ಈ ಮಾದಿರ ಈ ನಲಿಕೆ ಪೊರ್ಲು ಮಾದಿರ ನಲಿಕೆವು ಮಾದಿರದ ನಲಿಕೆದ ಈ ನಲಿಕೆ ದಾಯಗನ್ ಕೆನ್ನಾಗ ಅಂದು ಪೊರ್ಲು ಆ ನಲಿಕೆ ಇಂಗ್ಲಿಷ್ ಡಾನ್ಸ್ ಹಿಡಿದು ಎಡ್ಡೆ ಡಾನ್ಸ್ ಪಂಡದು ಈ ನಲಿಕೆ ದಾಯಗನ್ ಕೆನ್ನಗಲಿಗೆ ಆ ಬಾಲೆ ಉತ್ತರ ಕೊರ್ಪುಡು ಈ ಡಾನ್ಸ್ ಎಂಕ್ ಪೊರ್ಲು ಪಂಡದು ಬಾಲೆ ಪನ್ಪುಡು ಅಂಚಾದು ಈ ಪದನು ಪಂಡ್ರೆಗೆ ಪದ ಬಂಡ್ರೆ ಬರ್ಪಿನರ ತೂನಗ ತೂಪಿನ ಕುಲರೇನರ ಲಯನ್ ದೇವದಾಸ್ ಕಾಪಿ ಕಾಡ್ರೆ ಪದ ಬಂಡ್ರೆ ಬರೊಂದಿಲ್ಲ ದಬಡ ಅದ್ಭುತವಾದ ಕಲಾವಿದೆ ದೇವದಾಸ್ ಕಾಪಿ ಕಾಡ್ರೆ ನಮ್ಮ ಮಾತಿನ ಹರೀಶ್ ಇತ್ತೆ ಬಹುಶಃ ಆರ್ಲೆಕ್ಕನ ಇಂಪುದ ಸ್ವರತಾರ ಹರೀಶ್ ಶೆಟ್ಟಿ ಮುಂಬೈದ ಅವರೇ ನಾಮಾಂಕಿತ ಸಂಗೀತ ಕಲಾವಿದೆ ನಾಟಕ ಕಲಾವಿದೆ ಕಲಾಜಗದ ನಾಟಕದ ಎತೋ ನಾಟಕದ ನಾಯಕಿ ಇಂಕನ ಹರೀಶ್ ಕ್ಷಿತಿ ಮಾಮಣ್ಣ ಮಗಲಿನ ಪದ್ಯ ಬಹುಶಃ ತುಳುತ ನಾಟಕ ಪರಿಮಳಿಗೆ ಮಸ್ತ್ ಜನಕಲ್ಲ ಕೆಬಿಟಿ ಇನ್ನಿಕ್ಕೆ ಮಸ್ತನ ಕಾತೊಂದುಲ್ಲೇರಿ ಹರೀಶ್ ಈ ಪದ್ಯನು ಮೊಕಲಿಂಚ ಪನ್ಪೇರಿ ಅಂತ ಕೇಂದ್ರ ಪಲ್ಯಮ್ಮ ಮಾದೀರ ನಲ್ಪರೆ ಮಾತೆಲ್ಲ
ತೆಲ್ತೊಂದು ಕಲ್ತೊಂದು ಬೈದಾಲು ಕಣ್ಣಾಗ ಗೊಂಬೇನೆ ಒಟ್ಟಾರೆ ಕನದಾಲು ಬಾಗಿ ಕಣ್ಣಾಗ ಗೊಂಬೇನೆ ಒಟ್ಟಾರೆ ಕನದಾಲು ಜನವಾಗಿ ತೆಲ್ತೊಂದು ಕಲ್ತೊಂದು ಬೈದಾಲು ಕಣ್ಣಾಗ ಗೊಂಬೇನೆ ಒಟ್ಟಾರೆ ಕನದಾಲು ಬಾಗಿ ಕಣ್ಣಾಗ ಗೊಂಬೇನೆ ಒಟ್ಟಾರೆ ಕನದಾಲು ಗೊಬ್ಬೊಂದು ಕೈಯನ್ನ ಪಕ್ಕೊಂದು ಎನ ಎಲ್ಲಿ ಸೇರ್ದಾಲು ಬಂಗಾರು ಬಾಗಿ ಬಾಗಿ ಎನ ಎಲ್ಲಿ ಸೇರ್ದಾಲು ಬಂಗಾರು ಬಾಗಿ ಎನನ ಗೊಬ್ಬೊಂದು ಕೈಯನ್ನ ಪಕ್ಕೊಂದು ಎನ ಎಲ್ಲಿ ಸೇರ್ದಾಲು ಬಂಗಾರು ಬಾಗಿ ಬಾಗಿ ಎನ ಎಲ್ಲಿ ಸೇರ್ದಾಲು ಬಂಗಾರು ಬಾಗಿ ಎನನ ಬೆನ್ನ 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 ಬಂದಲ ஒரு ಕಲಾವಿದಾಗ ಕೊರ್ಪಿನಂಚಿತ್ತಿನ ಮಾಮಲ್ಲ ಹುಡುಗಿರವ ಬಂಡ ಬೊಲ್ಲಿ ಬಂಗಾರ ಗುದ್ದಾವನ ಪದ್ಯ ಅತ್ತೊಂದಾಂಡ ಓವೇ ಜಾಗ ಕುಡಂಜೋವ ಸಂಪತ್ತತ್ತು ನಿಜವೇನ ಅಕಲೆ ತಿಕ್ಕೊಡೆನ ಸಂಪತ್ತು ಒಪ್ಪಂಡ ಇಕ್ಕೈ ತಾಟಿಗೆ ಆ ತಾಟಿ ನಿಕ್ಕಲು ಈ ಕಲಾವಿದರೆ ಕೊರೊಂದಲರನ್ವೆ ನಿಕಲ ಪರವಾದ ಯಾನ ಅಕಲೆಗೆ ತಾಟಿ ಕೊರ್ಪದೆ ಬಣ್ಣ ಮಲಬಲ್ಲ ಕಲಾವಿದರ ನಡುಟು ಆ ಲತ್ತು ಪ್ರಾಯದ ಎಲ್ಲಿಯ ಪ್ರಾಯದ ಅಲ್ಲಿಯ ಬಣ್ಣು ಬಾಲೆ ಪುರ್ಲುದ ಸೊರಟು ಪದವಂತೇರು ಮಾತ ಕಲಾವಿದರಿಗಳ ಪಿರೋಡ ಕಲೆಗೆ ಸಂಗೀತದ ಸೊರಕರಿನ ಮಾತ ಕಲಾವಿದರಿಗಳ ನಿಕಲ ಮಾತೆರ ಪರವಾದ ಆ ತಾಟಿನ ಯಾನು ಬೊಟ್ಟೊಂದಿಲ್ಲ ಬಂದಲೆ ಈ ಲೇಸನು ದುಮ್ಮಕೊನೊಂದಿಲ್ಲ ಈ ಬಹುಶಃ ನಾಟಕ ಭೂತದ ಈ ನಾಲ್ಕದೆ ಸಾರತ್ತ ವರ್ಮಣತ್ತ 82ನೇ ಇಸ್ವಿಡ್ ಬತ್ತಿ ನಾವು ಏತ್ ಪ್ರದರ್ಶನ ತೂತು ಸಾಧಾರಣ ಅಯ್ಯೋ ಬಹುಶಃ ಲೆಕ್ಕಜ್ಜಿ ಒಂಜಿ 200 ಶೋ ಮಟ್ಟಲ ಆದಿಪುರ ಸಾಧ್ಯತೆ ಉಂಡು ಮಸ್ತ್ ಪ್ರಯೋಗ ಆತಿನ ನಾಟಕ ಈ ನಾಟಕದ ಪಿರೋಡು ಬಾರಿ ಮಲೊಂಜಿ ಕತೆ ಉಂಡು ಬೊಂಬೈದ ಕಲಾವಿದೆ ವಾಮನ್ ರಾಜ್ ಆರು ಕೋಟಿನ ಚಿತ್ರಡು ಚೆನ್ನೈನ ಪಾತ್ರ ಮಲ್ದಿನಿ ಈ ನಾಟಕದ ನಾಯಕನ ಪಾತ್ರ ಮಲ್ಪೆರೆಗೆ ಸುಮಾರು 3 ತಿಂಗಳು ಆರು ರಿಹರ್ಸಲ್ ನೃತ್ಯ ಕಲ್ತೇರಿ ಈ ನಲಿಕೆದ ನೃತ್ಯ ನೇಮ ಕೋಲುಡು ನಲಿಪನ ನೃತ್ಯನು ಆ ಪಂಗಡದಗಲೇ ಊಡು ಬಾಂಬೆಗೆ ತರ್ಪಡದು ಅಗಳ ನೃತ್ಯ ಕಲ್ತಿನಾರು
ಆ ಪಾತ್ರ ಭಾರಿ ಭಾರಿ ಶೋಕುಡು ಮಲ್ದೇರಿ ಆ ಪಾತ್ರ ಕಣ್ಣನ್ನೇ ಬಡಿದೆ ಅಪ್ಪಗಾಲುಡು ಸರೋಜಾದೇವಿ ಬೊಕ್ಕ ಮೇರಿ ಜೊತೆಯಾದ ಪಾತ್ರ ಮಲ್ತೇರಿ, ಚಂದ್ರಪ್ರಭಾ ಸುವರ್ಣ ಪಾತ್ರ ಮಲ್ತೇರಿ. ಈ ನಾಟಕದ ನಾಯಕಿ ಪಾತ್ರದ ಮಲ್ದೇರಿಗೆ ಮಸ್ತ್ ಜನ ಅವೆಂದು ಮಲ್ತೊಂದ್ರಿ. ಕರೆನ ಒಂಜಿ ವರ್ಷದ ದುಮ್ಮಲ ಈ ನಾಟಕ ಅಲ್ಪ ಅವೊಂದುಂಡು ನಾಟಕದ ಪುದರ್ ಈ ನಲಿಕೆ ದಾಯಿಗೆ ಪಡೆದು ಈ ನಾಟಕದ ಸಾಹಿತ್ಯ ಸೆನ್ಸಾರ್ದಾಗ ಎಡ್ಡೆ ಸರ್ಟಿಫಿಕೇಟ್ ಕೊಡ್ತೇವೆ. ಮಹಾರಾಷ್ಟ್ರ ಸರ್ಕಾರ ಈ ನಲಿಕೆದಾಯ ನಾಟಕಗೂ ನೆತ್ತ ಕೃತಿಗೆ ಎಡ್ಡೆ ನಾಟಕ ಪಡೆದು ಸೆನ್ಸಾರ್ ಆತಿನ ನಾಟಕ ಒಂದು ಮಸ್ತ್ ಪಾತ್ರ ನೆತ್ತ ಬಗ್ಗೆ ಪೊರ್ತು ಬಲ್ತೊಂದು ನೈಕಾತ್ರ ನನ್ನ ದುಂಬದ ಪದಕ್ಕೆ ಬೈ ಕುಡಂಜಿ ಅವೇ ನಾಟಕದ ಉದ್ವೇ ನಾಟಕಗಳು ಊರುಡು ದೀಪಾವಳಿ ಬರೋದು ಪಕ್ಕ ಅಪಗ ಮೊಕಪಗ ಬೇತೆ ಬೇತೆ ರೀತಿಯ ನೃತ್ಯದ ಒಟ್ಟುಡು ಮಾದಿರದ ಒಟ್ಟುಡು ನೃತ್ಯ ಮಲ್ತದ ಬರ್ಬೋದು ಒಂಜಿ ಜನಾಂಗ ಮಲ್ಪ ಒಲ್ಲೇರಿ ಅವನೇ ಗಮನೋತಿ ಒಂದು ಎನ್ನವೇ ಒಂಜಿ ಪ್ರಯೋಗ ಎನ್ನವೇ ಒಂಜಿ ಧಾಟಿ ಈ ಐಟೊಂಜಿ ಡೆನ್ನ ಬದ್ಲಕ್ಕನೆ ನೆಟ್ಟೊಂಜಿ ಮಾದಿರೆ ಬತ್ತಿರಂಚ ಗೋವರ್ಧನ ಗೋವಿಂದ ಸ್ವಾಮಿ ಗೋಪಾಲ ಕೃಷ್ಣೇನ ಇನ್ನೇನೆ ಬಹುಶಃ ಸಂಗೀತ ಪಂಡನೇ ಪೊರ್ಲು ಸಂಗೀತ ಗೊತ್ತಾ ನಾನು ಯಾನ್ ಪಂಡದ ಆದ ಪೊರ್ಲು ಸಂಗೀತ ಬೊಕ್ಕ ಇಂಕಲ ಪದ್ಮಾ ಸಸಿದು ಜೊತೆಯಾದ ಈ ಪದ್ಯವನ್ನು ಪನ್ಪೇರು ಸಮೂಹ ಬರ್ಪೇರು. ಗೋವಿಂದ ಸ್ವಾಮಿ ಗೋಪಾಲ ಕೃಷ್ಣೇನ ಗೋವರ್ಧನ ಗೋವಿಂದ ಸ್ವಾಮಿ ಗೋಪಾಲ ಕೃಷ್ಣೇನ ಗೋವರ್ಧನ ಗೋವಿಂದ ಸ್ವಾಮಿ ಗೋಪಾಲ ಕೃಷ್ಣೇನ ತಂದನಾರೋ ತಂದನಾರೋ ಸ್ವಾಮಿ ತಂದನಾರೋ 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 ಸ್ವಾಮಿ ತಂದನಾರೋ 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 ಸ್ವಾಮಿ ತಂದನಾರೋ ತಂದನಾರೋ కలువేనా స్వామి పొన్నులే మర్లేనా ఒల్లైతా కలువేనా స్వామి పొన్నులే మర్లేనా తందనారో తందనారో స్వామి తందనారో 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 స్వామి తందనారో తందనారో ಪುರಲೆದಾಗ ನೋಡೆ ಸ್ವಾಮಿ ಬರುವೆನಾ
KBR ಅಲ್ತದಕ್ಕೆ ಎನ್ನಂಚಿತನ ಕಲಾ ರಸಿಕೆರು ಈತೆ ಬನೊಲಿ ಪೊರ್ಲ ಆತನು ಲೇಸನ್ ತುಂಬಗನುಂದುಲ ಈ ನಲ್ಕೆ ದಾಯಗ್ ನಾಟಕ ಸಾರತ ವರ್ಮುನತೆ 82ನೇ ಶುಭತ್ತನಂದ್ರೆ ಐತ ಮಗ್ತೆ ವರ್ಷ ಬತ್ತಿನವು ಊರ್ದ ಮಾರಿ ತುಳುಟ ಬದುಕಡು ಮಾರಿ ಗಿಡ ಪುನು ಅತಂದನ ಮಾರಿ ಆರಾಧನೆ ಒಂದು ವಿಶೇಷ ಆದಳು ಈ ನಾಟಕದ ಬಗ್ಗೆ ಚುಟುಕಾದ ರಡ್ಡು ಬಾತಾರೆ ಎಂಕ್ಲ ಇಲ್ಲಡು ಮಾತೆಲ್ಲ ಒಂಜೆತ್ತು ಒಂಜರಿದ್ರೆ ಕಲಾವಿದರು ಇಪ್ಪುನು ಏನ ಮೆಗ್ದಿ ಮಲ್ಲಿಕಾ ಶೆಟ್ಟಿ ಅವಾಗ ಕಾಲೇಜ್ ಪೊಂದಿತ್ತಲೆ ಯಾನು ಬಾಂಬಡಿತ್ತೆ ಮುಲ್ಪ ಒಂಜಿ ತುಳು ನಾಟಕ ಕಾಂಪಿಟೇಷನ್ ಅಲ್ಪ ಅನೌನ್ಸ್ ಮಾಡ್ತೇರಿ ಅಪ್ಪಾಗ ಯಾನಂತ ಬೇತೆ ಒರಿಯಮ್ಮಗೆ ನಾಟಕದ ಸಿದ್ಧತೆ ಇತ್ತೆ ಕಾಂಪಿಟೇಷನ್ಗಾದ ಒಂಜಿ ಹೊಸ ಸಬ್ಜೆಕ್ಟನ್ನು ರೆಡಿ ಮಾಡ್ತಿದ್ದು ಬರಳ ಅಂತ ಪನಿಬಕ್ಕ ಮಲ್ಲಿಕಾ ಉರ್ದಮಾರಿ ನಾಟಕನು ಎಂಕ್ ಬರೆದು ಕಡಪುಡಿಯಲ್ಲಿ ಆ್ಯಂಡ್ ಅವು ಸ್ಪರ್ಧೆಗೆ ಬಂದಾಗ ಏನಂತ ತಿದ್ದುಪಡಿ ಮಲ್ತದೆ ಆ ನಾಟಕದ ಎಂಕ್ಲಿಗೆ ಒಬ್ಬರಿಗೆ ಸುರು ಮಲ್ತ ಊರ್ದಮಾರಿ ನಾಟಕನು ಈ ನಾಟಕ ಅಂಚೆನೆ ಮಾರಿ ಗಿಡಪ್ಪುನ ಒಂಜಿ ಸನ್ನಿವೇಶ ಉಂಡು ಊರ್ದ ಮಾರಿ ಪನ್ನಾಗ ಒಂಜಿ ಎರಡು ಮೂಜಿ ಅರ್ಥ ಊರುಡೊಂಜಿ ಮಾರಿ ಆಪುಂಡು ಒರಿ ಕಟುಕಿ ಒಲಿ ಆಯ ಮಾರಿ ಆಯ್ ಊರ್ದ ಮಾರಿ ಆಯ್ ಇಂಚಿನ ಬಾರಿ ಒಂಜಿ ಎಡ್ಡೆ ಸಬ್ಜೆಕ್ಟ್ ಈ ನಾಟಕ ಏತೇತು ಸ್ಪರ್ಧೆ ಒಂಜಿ ಮಾರಿ ಸೀಕ್ ಬೈದನು ಕೊರೋನಾ ಅವಲ ಐನಾತು ಬೇಗ ಗಿಡಪಲೆ ಕಾವಡು ನಮ್ಮ ಅವಲ ಒಂಜಿ ಅವು ಲೋಕದ ಮಾರಿ ಒಂದೆಂಕೆಲ್ಲ ಊರ್ದ ಮಾರಿ ಆ ಮಾರಿ ದೇರ್ನ ಮಾರಿ ಒಂದು ದೇರ್ನಲ್ಲ ಪೋಂದಿನ ಮಾರಿ ಒಂದು ಈ ಊರ್ದ ಮಾರಿ ನಾಟಕನು ಸುರುತ ಪ್ರಯೋಗಡೆ ಸ್ಪರ್ಧೆ ಒಂಜಾತ್ ನಾಟಕ ಪ್ರಥಮ ಬಹುಮಾನ ಎಂಕ್ಲೆ ತಿಕ್ಕಂಡು ಕಲಾ ಜಗತ್ತಿಗೂ ಅಪ್ಪಾಗ ಚಂದ್ರಾವತಿ ಈಗ ನೆನಪಿಜ್ಜಿ ಇಡೀ ಟೀಮಿಗೂ ಮಸ್ತ್ ಬಹುಮಾನ ತಿಕ್ಕಂಡು ಐಡ್ಬಕ್ಕ ಊರುಡು ರಾಷ್ಟ್ರೀಯ ಮಟ್ಟದ ತುಳುನಾಟ ಸ್ಪರ್ಧೆಡ್ಲ ಈ ನಾಟಕಗೂ ಊರ್ದ ಮಾರಿ ನಾಟಕಗೂ ಕಲಾ ಜಗತ್ತು ಗೊಬ್ಬನಾಗ ಪ್ರಥಮ ಬಹುಮಾನ ಆಡ್ಬಕ್ಕ ಊರ್ದಾಗಲು ಮಸ್ಸತ್ತಿ ಈ ನಮ್ಮ ಓಲೋಲು ಗೊಬ್ಬುದಿರ ಈಗ ಬಹುಮಾನದ ಒಂಜಿ ನೇ ಬೈದಿನಿ ವಿಶೇಷವಾದ ಮಾನದಿಗೆ ವಿಶೇಷವಾದ ತುಳು ಎಂಕಲ ಕಲಾ ಜಗತ್ತು ನಾಟಗಳು ಯಾನ್ ವ್ಯಕ್ತಿನ ತೂದ್ರು ಪಾತ್ರ ಬರದೆ ಜಾಸ್ತಿ ಐಟ್ ಎಂಕಲ ಉಲಾಯ್ಡೋರಿ ಪಾಪದ ವಿಲನ್ ಉಲ್ಲೇರು ಅವು ಭವಾನಿ ಶಂಕರ್ ಶೆಟ್ಟಿ ಪಡ್ ಜನ ನರಮಾನಿ ಪಾಪದಾರು ರಂಗಭೂಮಿದ ಕಳನಾಯಕಿ ಆ ಪಾತ್ರ ಅರ್ಧ ಮಲ್ತ್ರ ಅವ್ರದ್ದು ಯಾಪನ್ನ ಬೇಕಾದ ಜೀವನೇ ಅವ್ರ ಕಳನಾಯಕಿ ಅಂಚೆ ಹೆಚ್ಚಿನ ನಾಟಕದ ಯಶಸ್ಸ ಪಿರೌಡು ಅರ್ಧ ಒಂಜಿ ಪರ್ಸನಾಲಿಟಿ ಬೇಕಾರ್ನ ಒಂಜಿ ವಾಯ್ಸ್ ಯಾಕೆ ಕೊಡುಗೆ ಅದು ಬರ್ತದೆ ಊರ್ದ ಮಾರಿ ನಾಟಕದ ಒಂಜಿ ಮಲ್ಲ ದನಿನ ಪಾತ್ರದ ಅವು ಏರ್ಲ ಮದಪೆರೆ ಸಾಧ್ಯನೇ ಇಜ್ಜಿ ಮುಲ್ಪ ಉಡುಪಿ ಕಾಂಪಿಟೇಷನ್ ಅವನಾಗ ಆನಂದ ಗಾಣಿಗೇರು ಇತ್ತರಿಗೆ ಒಂದು ಬಹುಶಃ ಇಂಚಿನ ಪಾತ್ರ ಪಿದಾಡಿ ತಿಕ್ಕನು ರಂಗಭೂಮಿ ಮಾತ್ರ ತಿಕ್ಕನು ಬಟ್ ಅಂಚಿ ಆ ಪಾತ್ರಕ್ಕೂ ಸರಿಯಾಯಿನ ಆನಂದ ಗಾಣಿಗೇರು ಮಲ್ಲ ಕಲಾವಿದೆ ರಂಗಭೂಮಿ ಯಾನು ರಂಗಭೂಮಿದ ಒಂದು ಸದಸ್ಯ ಆದಿತ್ತೆ ಒಂಜಿ ಎಡ್ಡೆ ನೆಂಪು ಇರು ಮಲ್ತಿ ನಾವು ಆ ಕಾಲದ ನಾಟಕ ಊರ್ದ ಮಾರಿ ನಾಟಕ ಐಟ್ ಒಂಜಿ ಆತ ಮಸ್ತ್ ಪದ್ಯಲ್ ಮಾತಲ್ಲ ನಲ್ಪುನೆ ಇಡೀ ನಾಟಕ ನಲ್ಪೇರೆ ಐತೆ ಮುಲ್ಪ ಜಾಗ ಇಜ್ಜಿ ಇಜ್ರಿ ಯಾಲ್ನ ಬೋದು ನಲ್ದು ಐತೆ ನಲ್ಪೇರೆಗೆ ಅದು ಉಮೇದು ಕೊರ್ತ ಒಂಜಿ ಪದ್ಯ ಕ್ಷಿತಿ ತಯಾರಾಡುವಾಗ ಒಂದೊಂದು ರೀತಿಯ ಸಂಭಾಷಣೆ ಒಂಜಿ ಇಲ್ಲಡು ಮಲ್ಲ ಒಂಜಿ ಊರ್ದ ಪಂಚಾಯತಿ ಆಪಡು ಬಯ್ಯಾಗ ಕುದೊಂದು ಒಂಜಿ ವರ್ಗ ಅವು ತಿರ್ತ ಜಾತಿ ಪಂಡ್ರಬಲ್ಲಿಯಾನು ಆ ಶಬ್ದ ಉಪಯೋಗ ಮಲ್ಪೆರೆಗೆ ಇಜ್ಜಿ ಆ ಕಾಲಡು ಎಂಗ್ಲು ಉಪಯೋಗ ಮಲ್ತೊಂದಿತ್ತ ಇತ್ತ ಇಜ್ಜಿ ಆ ಕಾಲಡು ಬರೀ ನಾಟಕ ಒಂದು ಈ ನಾಟಕ ದಾಲಂಡ ಅಪ್ರಬುದ್ಧದ ಇತ್ತ ನಿಮಗೆ ಒಪ್ಪಿಡುದು ಅಪ್ಪಣ ಅದಾಗ ಹುಡುಗಿಯಾನೆ ಮಸ್ತ್ ವರ್ಷ ದುಮ್ಮದ ಹುಡುಗಿ ಅಪ್ಪಗ ಏನಡ ಈ ನಾಟಕಗಳು ಮಸ್ತ್ ಕೊರತಲ್ಲಿ ಇಪ್ಪರೆಲ್ಲ ಯಾವು ಆ ಕಾಲದ ಈ ನಾಟಕಗಳು ಒಂಜಿ ಇಲ್ಲದ ಜಾಲ್ಡು ಕುದೊಂದು ಕಲಿಪರ್ದು ನಲ್ಪುನ ತೂತಿನೇನು ಇಲ್ಲದ ಜಾಲ್ಡು ಒಂಜಿ ವರ್ಗ ಇಲ್ಲದ ಉಲಾಯ್ಡು ಒಂಜಿ ಗೌಜಿ ಆದಿಪ್ಪುಡು ಪಿದಾಯ್ಡು ಆ ಒಂಜಿ ಸನ್ನಿವೇಶ ಇಲ್ಲದ ಒಂಜಿ ಆತ ಜೋಕುಲ್ ಪೋರ ಜೋಕುಲ್ ಬಾಲ್ ಒಟ್ಟಾದ ಕಲಿಪರ್ದು ನಲ್ಪುನು ಅವಲ ಒಂಜಿ ರೀತಿ ಬದುಕಾದಿತ್ತು ಭಾರಿ ಖುಷಿ ಇಟ್ಟವನ ಅನುಭವಿಸದಿತ್ತೇರಾಗಿಲ್ ಆ ಪದ್ಯನು ಊರ್ದ ಮಾರಿ ನಾಟಕದ ಲೇ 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 ಪಾಡಿಗ ಏರೋ ಗಿರಿ ಬಲೆ ಬಲೆ ಗಿರಿ ಬಕೆ ಚಿತಿ ಬಲೆಮ್ಮ ಬಾಡ ಮಗಲೆ ಬಾಕಡೆ ಏರು ಪಲ್ಲೆಗ ಲೇ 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 ಪಾಡುಗ ಲೇ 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 ಪಾಡುಗ ಬಾಡ ಮಗಲೆ ಬಾಕಡೆ ಏರು ಪಲ್ಲೆಗ ಬಾಡ ಮಗಲೆ ಬಾಕಡೆ ಏರು ಪಲ್ಲೆಗ ಲೇ ಲೇ ಲೇ
ಕಡೆಪ್ಪಿ ಕಡಂದ ಕಲ್ಲು ಒರಿಯೆ ಆದು ದೆರ್ತ್ ನಾಯೆ ಏರು ಪಲ್ಲೆಗ ಇಲ್ಲ ಕಡೆಪ್ಪಿ ಕಡಂದ ಕಲ್ಲು ಒರಿಯೆ ಆದು ದೆರ್ತ್ ನಾಯೆ ಏರು ಪಲ್ಲೆಗ ಆ ನಮಗೆ ಅಂಗರಯಾನ ಎದುರು ಬೈದೆಗ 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 ಉಂತಲೆಯ ದಾದ ಬನ್ನಿ ಅತ್ ಈ ಕಲ್ಲು ಒಲ್ಲು ದೆರ್ದಂಗರ ಸುಳ್ಳು ಪನ್ಪನ ಕಂಜಿ ಮಾತ್ರ ಲಕ್ಕದ ನೈ ಈಲ ಬಿಸ್ಸೆನಾ ಕಲ್ಲು ಓಲು ದೆರ್ದಾಂಗರ ಸುಳ್ಳು ಪನ್ಪನ ಕಂಜಿ ಮಾತ್ರ ಲಕ್ಕದ ನೈ ಈಲ ಬಿಸ್ಸೆನಾ ಕಂಜಿ ಮಾತ್ರ ಲಕ್ಕದ ನೈ ಈಲ ಬಿಸ್ಸೆನಾ ಲೇ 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 ಪಾಡಗ ಬಾಡ ಮಗಲು ಪಾಕಡೆ ಏರು ಪಲ್ಲೆಗ ಬಾಡ ಮಗಲು ಪಾಕಡೆ ಏರು ಪಲ್ಲೆಗ ಲೇ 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 ಒಗರ ನೀರ್ದ ತೋಡ್ದ ಕಟ್ಟ ಒರಿಯೆ ಆದ ಕರ್ತಿನಾಯೆ ಏರು ಪಲ್ಲೆಗ ಒಗರ ನೀರ್ದ ತೋಡ್ದ ಕಟ್ಟ ಒರಿಯೆ ಆದ ಕರ್ತಿನಾಯೆ ಏರು ಪಲ್ಲೆಗ ಆ ಸನಿಯಮಗೆ ಸೋಂಪೆಯಾನು ಬಿರ್ಸೆ ಅತ್ತಯ್ಯ ಸನಿಯಮಗೆ ಸೋಂಪೆಯಾನು ಬಿರ್ಸೆ ಅತ್ತಯ್ಯ ಉಂತಲೆ ದಾದ ಪನ್ನಿ ಸುರ್ಪತುಲೆಯನ ಕೇರಿದಕಲು ಕೂಡ್ದು ಮಾತ ಕಟ್ಟಿನತ್ತಯ್ಯ ಏ ಪಲೆ ಈ ಒರಿ ಎಂದು ಪಂದು ದಾಯಿ ಸುಳ್ಳು ಪನ್ಪಯ್ಯ ಕೇರಿದಕಲು ಕೂಡ್ದು ಮಾತ ಕಟ್ಟಿನತ್ತಯ್ಯ ಈ ಒರಿಯ ಪಡೆದು ದಾಯಿ ಸುಳ್ಳು ಪನ್ಪಯ್ಯ ಈ ಒರಿಯ ಪಡೆದು ದಾಯಿ ಸುಳ್ಳು ಪನ್ಪಯ್ಯ ಲೇ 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 ಪಾಡಗ ಬಾಡ ಮಗಲ ಪಾಕಡೆ ಏರು ಪಲ್ಲೆಗ ಲೇ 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 ಪಾಡಗ ಬಾಡ ಮಗಲ ಪಾಕಡೆ ಏರು ಪಲ್ಲೆಗ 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 ಬಾಡ ಮಗದ ಪಾಕಡೆ ಏರು ಪಲ್ಲೆಗ ಸುಳ್ಳು ಐತಮ್ಮಗಿತ್ತ ವರ್ಷ ಪಂಡ ಸಾರತ್ತ ವರ್ಮನತ್ತ ಎನ್ಪತ್ತ 4ನೇ ಇಸ್ವಿಡ್ ವಿಜಯಣ್ಣ ಕುಡಂಜಿ ನಾಟಕ ಬರಿಪೇರು ಉರಿಯಮಗೆ ನಮ್ಮ ಕಡಿರಮಗೆ ಎಲ್ಲ ಬನ್ಪ ಉರಿಯಮಗೆ ಆ ಉರಿಯಮಗೆ ನಾಟಕದ ಒಂಜಿ ಪದ ಎತ್ತೆ ಬರ್ರೆಂಡು ಪೊರ್ತು ಹೆಚ್ಚೆಜಿ ಚುಟ್ಟುಕಾದ ಉರಿಯಮಗೆ ಖಂಡಿತವಾದ್ಲ ಸುರುಟು ದನಿ ಒಕ್ಕಲು ಗಲಾಟೆ ಐಡ್ವಕ್ಕ ಬರೆಯನಿ ದೈವಾರಾಧನೆದವು ಐಡ್ವಕ್ಕ ಬತ್ತಿನಿ ಊರ್ದ ಮಾರಿದ ಒಂಜಿ ಪರ್ಬದ ಆಚರಣೆ ಯಾನ್ ಸುಮಾರು 5ನೇ ಕ್ಲಾಸ್ ಡಿಪ್ಪನ್ನೇ ಯಕ್ಷಗಾನ ಕ್ಲಾಸಿಗೆ ಸೇರ್ದಿತ್ತೆ ಗುರು ಕಾಂತಪ್ಪ ಮಾಸ್ಟರ್ನ ಒಟ್ಟುಡು ಯಕ್ಷಗಾನದ ಹೆಜ್ಜೆ ಕಲ್ತಿತ್ತೆ ಶಾಲಾ ಕಾಲೇಜಿಡು ಯಾನ್ ನಾಟಕಡು ಪಾತ್ರ ಮಲ್ತಿತ್ತೆ ಎಂಗ ತೋನ್ಸೆ ಪನ್ನಗ ಒಂಜಾತು ಯಕ್ಷಗಾನ ಸಂಘ ಸಂಸ್ಥಲಿಪ್ಪನ ತೋನ್ಸೆದ ಊರವು ಇರೇ ಗೊತ್ತಿಪ್ಪರೆ ಎಂಗ್ಲ ಪುಷ್ಕಳ್ ಕುಮಾರ್ನ ಪಪ್ಪ ಕಾಂತಪ್ಪ ಮಾಸ್ಟರ್ ಎನ್ನ ಗುರುಕುಲು ಯಾನ ಶಾಲಾ ಕಾಲೇಜಿಡೆ ಯಕ್ಷಗಾನದ ಪಾತ್ರ ಮಲ್ತಿದ್ದು ಪ್ರಪೋದು ಯಕ್ಷಗಾನದಲ್ಲ ಒಂಜಾತು ಅನುಭವಗಳು ಎಂಗಿತ್ತಂಡು ತೋನ್ಸೆಡ್ ಅಡುಗೆ ಕಾಲೇಜಿಡ್ಲ ಅಂಚೆನೆ ಪೊಲ್ಯ ಲಕ್ಷ್ಮಣ ಶೆಟ್ಟರ್ ಪಕ್ಕ ಎಂಕ್ಲು ಸಹಪಾಠಿಲು ಈ ಬಾಂಬೆಗೆ ಹೋದಾಯ ಬಕ್ಕ ಎಂಗ್ ಕೂಡ ಮನಸ್ಸಾಯಿನಿ ಯಕ್ಷಗಾನದವೇ ಒಂಜಿ ಕಥೆನ ನಾಟಕ ರಂಗಭೂಮಿ ಕನೋಡು
ಎನ್ನ ಒಂಜಾತ ಅನುಭವನು ಅಲ್ಪ ರಂಗಭೂಮಿ ತೋಜಾವಡು ರಂಗಭೂಮಿದ ಚೌಕಿದ ಕತೆ ತೋಜಾವಡು ಚೌಕಿದ ಕತೆ ಬೇತೆ ರಂಗಸ್ಥಳದ ಕತೆ ಬೇತೆ ಆ ಪ್ರೇಕ್ಷಕರದ ಕತೆ ಬೇತೆ ಸಿನಿಮಾಲ ಮಲ್ತಾರೆ ಪತ್ತನಾಜೆ ಒಂದಲ್ಲ ಯಕ್ಷಗಾನದ ಬಗ್ಗೆ ಒರಿಯೇ ಮಗೆಕ್ಕೆ ತಿಕ್ಕಿನ ಯಶಸ್ಸಿದ ಬೊಕ್ಕ ಆ ಕಾಲಡೆ ಕಲಾಜಗತ್ತಗ ಒಂಜಿ ಆಶೆ ಎತ್ತುಂಡು ಒಂಜೆತ್ತು ಒಂಜಿ ದಿನ ಕಲಾಜಗತ್ತ ಮೂಲಕನೇ ಒಂಜಿ ಸಿನಿಮಾ ಮಲ್ಪೋಡು ಪಂಡದು ಅದಕ್ಕೆ ಅಭಿಮಾನಿಲು ಪ್ರೇಕ್ಷಕರು ಪೊನ್ನೊತ್ತೇರು ವಿಜಯಣ್ಣ ಸಿನಿಮಾ ಮಲ್ಪನಾಡ ಈ ಕತೆ ಸಿನಿಮಾಗ ಎಡ್ಡೆಂಡು ಪಂಡದು ಆಡ ಕಾಲ ಕೂಡ್ದು ಬಂದಾಗ ಮಸ್ತ್ ವರ್ಷ ಕರಿದು ಪೋಂಡು ಅವೇ ಕತೆನ ಪತ್ತೊಂದು ಪತ್ತನಾಜ ಸಿನಿಮಾನ ಮಲ್ತೀನಿ ಹೆಚ್ಚಿನ ವ್ಯತ್ಯಾಸನೇ ಇಜ್ಜಿ ಅವೇ ಯಕ್ಷಗಾನ ಕಲಾವಿದನ ಸುತ್ತ ಬರೆಯನ ಕತೆನೇ ಒರಿಯೇ ಮಗೆ ಒರಿಯೇ ಈ ನಾಟಕಡು ಪಾತ್ರಲ ಮಲ್ತೋತೀನಿ ಹರೀಶ್ ಪಾತ್ರಲ ಮಲ್ತೋಯ್ತೆ ನಾಟಕಡು ಪದ್ಯ ಸ್ವತಃ ಪನ್ನುತ್ತೆ ರಂಗಭೂಮಿ ಆಯನ ಪಾತ್ರದವೇ ಪಾತ್ರ ಒಂದು ಈ ಪದ್ಯದ ಪದ್ಯನು ಇನಿ ಬಹುಶಃ ಪದ್ಮನಾಭ್ ಹರೀಶ್ ಪಕ್ಕ ಸರಿ ಹರೀಶ್ ಪಕ್ಕ ಪದ್ಮನಾಭನ್ ಪೇರು ನೆತ್ತ ಯಕ್ಷಗಾನದ ಪದ್ಯನು ಪುಷ್ಕಲ್ ಕುಮಾರ್ ಪನೋಯ್ತೇರಿ ಇನ್ನು ಪುಷ್ಕಲ್ ಕುಮಾರ್ ಬೈಜೇರಿ ಹರೀಶ್ ಪಕ್ಕ ಪದ್ಮನಾಭ್ ರಾತ್ರೆಡುತ್ತು ಇನ ಗುವೆಲಿಗೆ ಪಲ್ಲೆ ಶ್ರೀ ಪರ್ತುಗನ ಪನ್ನಡ ಕೊಡೊಂದು ಸಂಗತಿ ಪೊರ್ಲುದ ಇಂಪುದ ಪದಕ್ಕೆ ನಡೆ ಪಿರೋಡು ಆ ಸಂಗೀತದ ಸ್ವರಕೊರ್ಪಿನಕುಲು ಬೊಟ್ಟುನಕುಲು ಸಂಗೀತ ಕಲಾವಿದರು ಸ್ವರ ಮಾಂತ್ರಿಕರು ಅಕಲೆಗಳ ಬಲ್ಲ ಸ್ವರಗಳು ராத்திரெடுத்தூயின குவெலுகு பகலுகு நனை ஊரடா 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 ராத்திரெடுத்தூயின குவெலுகு பகலுகு நனை ஊரடா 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 ಉಲೈಟಗೆಂಡ ಪಿದೈಡು ಪೊಂಜೆ ನಂಬುದು ನನಯಿ ಮುಟ್ಟಡಾ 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 ರಾತ್ರಿಡು ತೂಯಿನ ಗುವೆಲುಗು ಪಗೆಲುಗು ನನಯಿ ಊರಡಾ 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 ತತ್ತೋಂಗದಿ ಕೂತಕ ತಯ್ಯ ತಯ್ಯ ತಕ ತತ್ತೋಂಗದಿ ಕೂತ ತಿರುಗಿಡ ತರಿಗ ತತ್ತೋಂಗದಿ ಕೂತಕ ತಯ್ಯ ತಯ್ಯ ತಕ ತತ್ತೋಂಗದಿ ಕೂತ ತತ್ತೋಂಗದಿ ಕೂತ ತತ್ತೋಂಗದಿ ಕೂತ ಕೌರವಗು ಭೂಮಿದಾಶ ತೈತ ದಿನನ ತೋಂತ ದಿನನ ತೈತ ದಿನನ ತೋಂ ದಿನನ ರಾವಣಗು ಪೊನ್ನ ನಾಶ ಕೌರವಗು ಭೂಮಿದಾಶ ಸಾವು ದಂಚಿ ವೈತಿ ನಾಶ ಮೂರಿ ದಿನದ ಬಾಳು ಮೇಘ ಮೂರಿ ದಿನದ ಬಾಳು ಮೇಘ ಆಶೆಗಾದೆ ಸೋಪಡ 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 ರಾತ್ರೆಡುತ್ತೂಯಿನ ಗುವೆಲುಗು ಪಗೆಲುಗು ನನಯಿ ಊರಡಾ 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 ಉಲಯಿದಗೆಂದ ಪಿದೈಡು ಬೊಂಗೆ ಉಲಯಿದಗೆಂದ ಪಿದೈಡು ಬೊಂಗೆ ನಂಬುದು ನನಯಿ ಮುಟ್ಟಡಾ ಮುಟ್ಟಡಾ ಮುಟ್ಟ
ತೆರೆಗೆ ತತ್ತೋಂಗದಿ ಕೂತಕ ತಯ್ಯ ತಯ್ಯ ತಕ ತತ್ತೋಂಗದಿ ಕೂತಾತೆ ತಿರುಗಿಡ ತತ್ತೋಂಗದಿ ಕೂತಾತೆ ತೈ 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 ತತ್ತೋಂಗದಿ ಕೂತಾತೆ ಗಾಳಿಪಟ ಬಾನಡುಂಡು ತೊಂಬದಿನ ತೈತ ದಿನನ ತೊಂದೊಂದಿನ ತೈತ ದಿನನ ನೂಲು ಕಡಿದು ಕೈಟು ಉರಿಡು ತೊಂದೊಂದಿನ ತೈತ ದಿನನ ತೊಂಬದಿನ ತೈತೈ ದಿನನ ಗಾಳಿಪಟ ಬಾನಡುಂಡು ನೂಲು ಕಡಿದು ಕೈಟು ಉರಿಡು ಇರಲು ಮಾತ್ರ ತೋಜುಂಡು ನೂಲು ಕಡಿದಿ ಗಾಳಿ ಪಟ ನೂಲು ಕಡಿದಿ ಗಾಳಿ ಪಟು ಪತ್ತರೆಗಾಲ ಲೈಪಡ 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 ರಾತ್ರಿಡು ತೂಯಿನ ಗುವೆಲುಗು ಪಗೆಲುಗು ನನೈ ಊರಡಾ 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 ಉಲೈಗೆಂದ ಪಿದೈಗು ಬೊಂಜೆ ಉಲೈಗೆಂದ ಪಿದೈಗು ಬೊಂಜೆ ನಂಬುದು ನನೈ ಮುಟ್ಟಡಾ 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 ರಾತ್ರಿಡು ತೂಯಿನ ಗುವೆಲುಗು ಪಗೆಲುಗು ನನೈ ಊರಡಾ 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 ಸೋಲ್ಮಲು ಬಂದಲೆ ತಬಲ ಡೋಲಕಿನ ಪಾತೆರ್ಪ ಒಂದು ಪುನಂಚಿತ್ತಿನ ದೀಪಕ್ ರಾಜು ಉಳ್ಳಾಲು ಪರ್ಯಾವು ಅತ್ತಂದಾಂಡ ಬೀರಲ ಸಿರಿಟೆ ಸ್ವರಲೋಕ ನುಂಡು ಮಲ್ತಂದು ಪುನಂಚಿತ್ತಿನ ಕೀಬೋರ್ಡ್ ಪುನಂಚಿತ್ತಿನ ಪುಗಾರ್ತದ ಅವರಿ ಸಂಗೀತಗಾರ ಸತೀಶ್ ಸುರತ್ಕಲ್ಲು ಪರ್ಯಾವು ಅತ್ತಂದಾಂಡ ಪೂರಲು ಅತ್ತಂದ ನಮ್ಮ ಸುದ್ದ ತುಳುಟು ಅನ್ಬಂಡ ಓಂಟೆಡೆ ಅದ್ಭುತವೈನ ಸ್ವರ ಕನೊಂದು ಪುನಂಚಿತ್ತಿನ ಲೋಕೇಶ್ ಸಂಪಿಗೆ ಪರ್ಯಾವು ಅತ್ತಂದಾಂಡ ರಿದಮ್ ಪ್ಯಾಡೆಡ್ ಒಂದು ವಿಶೇಷವೈನ ತಲ್ಮನನ್ನು ನಮ್ಮ ಉಡಲು ಕೊರೊಂದು ಪುನಂಚಿತ್ತಿನ ಗಣೇಶ್ ನವಗಿರಿ ಬೊಕಲು ಮಾತಿರ್ಲ ಈ ಕಲಾವಿದರನ್ನ ಪೊರ್ಲುದ ಸೊರಕು ಕುಡಲಾತ್ ಹೊಸ ಹೊಸ ದೇಕಿಲನ್ನು ಕೊರೊಂದುಲ್ಲೇರು ಕುಡಲಾತ್ ಪೊರ್ಲುದ ಪದಕುಲು ನಿಕಲ್ನ ಕಿಬಿ ಮುಟ್ಟರೆ ಉಂಡು ಅಂಡ ಒಂಚೂರು ಕಾಪ್ಲೆ ಪಾತೆರಗು ಒಂತೆ ಹೊಡ್ಕ 2 ನಿಮಿಷ ಬರ
ಜಗತ್ತು ರಂಗ ಸಂಗೀತ ಸಿರಿ ಪನ್ನಚಿತ್ತಿನ ವಿಶೇಷವಾಗಿ ಲೈಸ್ಕ ನಿಗಲಿನ ಕಡೋರ ಮಾತಿನಲ್ಲ ಮೋಕೆದ ಓಡಾಡಿ ಎದುಕೊಂಡಲೆ ಬಂದಲೆ ಕಲಾ ಜಗತ್ತು ಇನಿ 41 ಪುಟ್ಟು ಪರ್ಬದ ಐಸಿ ರೋಡುಂಡು ಬೇತೆ ಬೇತೆ ನಾಟಕಗಳನ್ನು ರಂಗಭೂಮಿಗೆ ಅರ್ಪಣೆ ಮಲ್ದಿನ ಚಿತ್ತಿನ ಈ ಕೂಟ ಇನಿ ಕಾನಗ 41 ವರ್ಷದ ಈ ಐಸೋಡ್ ನಿಕಲ್ನ ಒಟ್ಟುಗು ಅಂತರ್ಜಾಲದ ಒರುಟು ನಮ್ಮ ಟಿವಿದ ಸೇರಿಗೆಡೆ ಪಟ್ಟನೋಡು ಪಂಪಿನ ಅಂಗಲಪುರದ ಒಟ್ಟಿಗೆ ಒಂಜಿ ಲೇಸನ್ ಮಲ್ಪ ಒಂದು ವಿಜಯಣ್ಣ ಒಂಜಿ ಪಾತ್ರೆಂಡು ಮಹಾತ್ಮೆಯರು ನಡತಿನ ನಡಕ್ಕೆ ಅವು ಕಡಲ್ದ ಬರಿತ ಚಂಡಿ ಪೋಯಡ್ ನಡತಿಲೆಕ್ಕ ದಯಪಂಡ ನಡತಿನ ಇಟ್ಟೆ ಆ ಪಜ್ಜಿ ಗುರುತೊಲು ಪುಣಿಕೆ ಕಾರ ಪಜ್ಜದ ಈರ್ನ 41 ನಡಕೇಡು ವಿಶೇಷವಾಗಿ ನೆಂಪು ಮಲ್ಪನ ಚಿತ್ತಿನ ಒಂಜಾತ ಸಂಗತಿ ಖಂಡಿತ ಮುಂಬೈಗೆ ಯಾನು ಉದ್ಯೋಗಿ ಆದ ಪೋತಿನಣ್ಣ ಆಂಡ ಆ ನಾಟಕದ ಒಂಜಿ ನೆತ್ತೆಡಿತ್ತಿನ ಕಲೆ ಮುಲ್ಪ ಇಲ್ಲಡು ಬೊಡ್ಚಿ ಮಗ ಬಂದೋಯ್ತೀರಿ ಆಂಡ ಪ್ರೋತ್ಸಾಹ ತಿಕ್ಕೊಂದೇ ಇತ್ತಂಡಿ ಬ್ಯಾಂಕ್ಡ್ ಜಾಬ್ ಇತ್ತಂಡಿ ಆಂಡ ನಾಟಕ ಬಿಟ್ಟಿಗೆ ತಯಾರಿತ್ತಿಚ್ಚಿ ಬಾಂಬೆದ ಜನಕ್ಕೂ ಏನನ್ನು ಪೊರ್ಲುಡು ಎದುಕೊಂಡೇರಿ ಈ ಮಣ್ಣು ಆ ಬೊಂಬೈದ ಮಣ್ಣು ಏನನ್ನು ತರ್ಕೊಂಡು ಪೊರ್ಲುಡು ಮರಾಠಿ ರಂಗಭೂಮಿ ಪನ್ನಗ ಭಾರಿ ಮಲ್ಲ ರಂಗಭೂಮಿ ಯಾನ್ ಎಡ್ಡೆ ಜಾಗ ಪೋದು ಬೂರೊಂಡೆ ಅಲ್ಪ ನಾಟಕ ತೂವನಾಗ ಮೈ ಮರ್ಲಾದ ಇಂಕಲ್ ನಾಟಕ ತೂವಂದಿತ್ತ ಯಾನ್ ಬೊಕ ಏನ ದೋಸ್ತಿ ಸರ್ವೋತ್ತಮ್ ಶೆಟ್ರು ಇಂಚ ಇಂಕಲ್ ಮಲ್ಲ ಕೂಟ ಇತ್ತಂಡಿ ಪ್ರತಿದಿನ ಎಂಗ್ಲೊಂಜಿ ರೂಮ್ ಹಿಡಿತಿ ಕಲಾವಿದರು ಒಂಜಿ 10 ಜನ 4 ಜನಕ್ಕೂ ಎಂಗ್ಲು ಒಂಜಿ ರೂಮ್ ಹಿಡಿತೀನಿ ಎಂಕಲ ಮೆಂಬರ್ಸ್ ಬರು ಬ್ಯಾಚುಲರ್ಸ್ ಆದಾಗ ಅಂಚೆ ನಾಟಕ ಒಬ್ಬರು ಮಸ್ತ್ ಸುಲಭ ಆಂಡಿ ಒಂಜೊಂಜಿ ನಾಟಕದಕ್ಕಿನ ಪ್ರೋತ್ಸಾಹ ಅಲ್ಪ ಚೇಂಜಸ್ ಮಸ್ತ್ ಮಲ್ತ ಮುಂಬೈ ರಂಗಭೂಮಿ ಕಲಾಜಗುತ್ತು ನಾಟಕ ಬ್ಯಾತನೇ ಒಂಜಿ ರುಚಿನಿ ಕೊರಡು ಜನಕ್ಕಳು ಒಪ್ಪಿಯೇರಿ ಪ್ರೇಕ್ಷಕರನ್ನ ಒಂಜಿ ಮಲ್ಲ ವರ್ಗ ಎಂಕಲೆ ತಿಕ್ಕಡು ನಾಟಕದ ರೀತಿ ಬೇತೆ ಆಂಡ್ 73 80 ಆಜನೆ ಇಸ್ಬಿಟ್ಟು ಎತ್ತೋ ಸರ್ತಿ ಊರುಗು ಟೂರುಗು ಬೈದೆ ಎಂಕಲ್ ಊರುಗು ಅವಾಗ ಮುಲ್ಪ ಹೆಚ್ಚಿನ ಟೂರು ಎಂಕ್ಲೇಸ್ ಊರು ಬೈದೀನಿ ಮುಲ್ಪೊಡ್ದು ಪಿದೆ ಬೊಂಬಾಯ ಪಿದೆ ದೇಶ ಬಂದಿಲ್ಲ ರಪ್ಪ ಅಲ್ಪೊಡ್ದಿದೆ ಬರೋದಿತ್ತ ಸಂಖ್ಯಾದೃಷ್ಟಿಡ್ ಬಹುಶಃ ಒಂಜಿ ವರ್ಲ್ಡ್ ರೆಕಾರ್ಡು ಎಂಗಿಲ್ ಗೊಬ್ಬದ ನಾಟಕಗಳು ಸುಮಾರು 3,000 ನಾಟಕ ಗೊಬ್ಬರ ಬಂಡಾಗ ಕುಶಾಲವು ಆನಿ ಶುರುವಾತಿನ ಇನಿಮುಟ್ಟಲ ನಿರಂತರವಾದ ನಾಟಕ ಹೊತ್ತಿನ ಇತಿಹಾಸ ಬಹುಶಃ ಒಂಜಿ ಪಿದಾಯ ಊರುಡು ಪಿದಾಯದ ಮಣ್ಣೆಡು ಊರು ಬುಡ್ದು ಪಿದಾಯಡು ತುಳು ನಾಟಕ ಇತ್ತು ಗೊಬ್ಬದಾಗ್ಲಿ ಏರ್ಲ ಎಪ್ಪಯ್ಯರು ಸುಮಾರು ಅಜ್ಪ ನಾಟಕವನ್ನು ಯಾನು ಬರೇ ಕಲಾ ಜಗತ್ಗೆ ಅದೇ ಬರೆಯಿನಿ ಅವೇ ಕಲಾವಿದರು ಗೊಬ್ಬಿನಿ ಅಟ್ ಪೂರ ತುಳು ಭಾಷೆಗೆ ಏನು ಮಸ್ತ್ ಪ್ರಾಮುಖ್ಯತೆ ಕೊರ್ನಂಚಿನ ನಾಟಕಗಳು ಮಾತ ಈತಕ್ಕೇನಂಚಿನ ಈ ವಸುಂಧರ ಆಬಾಡು ವಸುಂಧರ ನಾಟಕಡು ತಿರುಗು ರಂಗವಟ ಪಾಡ್ನಿ ಅಂಕಲ್ ಅವು ಸುರು ಒಂಜಿ ರಂಗಭೂಮಿಡು ತುಳು ಕನ್ನಡ ರಂಗಭೂಮಿಡು ತಿರುಗುನ ರಂಗಭೂಮಿ ಪಾಡ್ದಿನಿ ನಮ್ಮನೆ ಸುರು ಮರಾಠಿ ಇತ್ತು ನಾವು ಆ ಸುರು ಐಡು ಬಕ್ಕ ನಲ್ಕಿದೇ ನಾಟಕಡು ಇಡೀ ಊರಿಗೆ ಬದನಾಗ ಜನಗಳಿಗೆ ಆಶ್ಚರ್ಯ ಒಂಜಿ ಚಲಿಸುವ ರಂಗಮಟ್ಟಗ ಬಂಡಿಗೆ ಒಂಜಿ ಸೆಟ್ ಅಂಚಿ ಪೋನಾಗ ಬೊಗೊಂಜಿ ಸೆಟ್ ಪಿರಾಡ್ ಬರ್ಪೀನಿ ಒಂದು ನಲ್ಕಿದೇ ನಾಟಕ ಒಂಜಾತು ಸೆಟ್ ಬರ್ಪೀನಿ ಅದು ಗುಡಿಚಿಲ್ ಬರ್ಪೀನಿ ಒಂಜಿ ಮಲ್ಲ ಅರಮನೆ ಬರ್ಪೀನಿ ಒಂಜಿ ಮೈದಾನ ಬರ್ಪೀನಿ ಒಂದೊಂದು ತೂರಿಗೆ ಬಾರಿ ಪೊರ್ಲು ಇಂಚಿನ ಒಂಜಾಸು ಬದಲಾವಣೆಯ ರಂಗಭೂಮಿ ಕೊಲ್ಲಂಚಿನ ಕಲಾ ಜಗತ್ತು ನಾಟಕಗಳು ಪದ್ಯಲ ಆವಡು ನವೀನ್ ಸ್ವಂತ ರಾಗಡು ಪದ್ಯ ಬರೋನಾಗ ಜನಕ್ಕಳು ಮೈಮರ್ಲಾದ ಕೇಳೇರು ಸಿನಿಮಾ ದಾಟಿ ಹತ್ತು ನಿನ್ನ ಪೂರ ಪದ್ಯಲು ಎಂಗ್ಲೇನು ಮಲಮಲ್ಲ ಕಲಾವಿದರೆ ಪಂತಿನ ಒಂಜಿ ಇತಿಹಾಸ ಉಂಡು 14 ಸೀತ್ಲು ಎಂಗ್ಲೆ ಕಲಾಜು ಸಂಗೀತ ಬಂದಾಗ ಸುರೂಟ್ ಎಂಗ್ಲೆ ಸಂಗೀತ ಗುರುಕುಲಾದ ಮುಲ್ತು ರಾಘವನ್ ಭಟ್ ಬರೋಯ್ತೀರು ಈ ಪುಷ್ಕಳ್ ಕುಮಾರ್ 79 ಕಲಾಜು ಸುರು ಮಲ್ಪನ ಏನೋಟು ಇತ್ನಾರು ಇನ್ನಿಕ್ಲ ಏನೋಟು ಬರೋದಿಲ್ಲೇರು ನಾನು ಏನೊಟ್ಟಿಗೂ ಇಲ್ಲೇರು ಮೂಜಿ ಒಂಜಿ ಪರಂಪರೆ ಒಂಜಿ ರಾಘವೇಂದ್ರ ಭಟ್ರು ಬತ್ತೇರಿ ಆಡ್ಬೇಕ ಬಾಂಬೆದ ನಡುವೆ ಆಡ್ಬೇಕ 14 ಸೀತ್ಲು ಬೊಕ್ಕ ಕಲಾಜುತಕ್ಕೂ ಸಂಗೀತ ನಿರ್ದೇಶಕರ ಬತ್ತೇರಿ ನೆಕ್ಸ್ಟ್ ದಾಮಡ್ ಪೂರ ಬೊಕ್ಕ ಆರೆ 14 ಸೀತ್ಲು ಶೇಖರ್ ಸಸೀತ್ಲು ಬೊಕ್ಕ ಕಾರಂತ ಬಣ್ಣಗಲರು ದೋಸ್ತಿ ಇತ್ತೇರಿ ಪದ್ಮನಾಭ್ ಈ ಗ್ರೂಪದ ಮೂಲಕ ಕಲಾ ಜಗತ್ತಿಗೂ ಪೂರಕವಾಯಿನ ಇತ್ತಂಡು ಎಂಕಲವೈನ ಸೆಟ್ಟಿಂಗ್ಸ್ ಇತ್ತು ತಿರುಗುನ ರಂಗಮಂಟಪ ಸೆಟ್ಟಿಂಗ್ಸ್ ಇತ್ತಂಡು ಐತ ಬಗೆಟ್ಲಕ್ಕೇನ್ವೆ ನಮ್ಮ ತುಳುಟು ಬಂದ್ ನಮ್ಮ ಮಾಯಿರ್ದು ಬಕ್ಕ ಮರಿಯಲ್ಲ ಆಟಿರ್ದು ಬಕ್ಕ ಅರೆಗಲ್ಲ ಇನ್ನು ಆಟಿಬೋದು ಕನ್ಯಾ ಅರ್ಧ ಮುಗಿದಾಂಡು ಅಂಡಲ್ಲಿ ಇನಿಕ್ಲ ಬರ್ಸ ಓಡಿದು ನನ್ನಲ್ಲ ಬರೋದನ್ನು ಕೆಲವು ಗಡಿ ಬೊಲ್ಲಗುದೊಂದುಂಡು ಬರ್ಸ ಪಂಪಿನ ಪುದರಲ್ಲಿ ಇರೋಂಜಿ ನಾಟಕ ಬರೀತಾರೆ ಬರ್ಸದ ಬಗೆಟ್ ಬಂದ್ಬಿಟ್ಟು ನನ್ನ ಸುದ್ದ ತುಳುಟು ಬರ್ಸಗು ಮರೆ ಅಂದ ಪಂಪಿನಿಗೆ ಅಂಚತ್ರ ಮರಿಯಲ್ಲ ಪಂಪಿನಿ ಬರ್ಸ ಪನ್ಪ ಸಂಸ್ಕೃತದ ಬೈದಿನ ಅಪಾಡು ಬರ್ಸ ಪಂಪಿನ ನಾಟಕದ ಚುಟ್ಟು ಕೊಡ್ತಾರೆ ಪೊಣ್ಣು ಹೊರ್ತಿ ಒಂಜಿ ಪದ್ಪದ ಬಿತ್ತಿದಿತ್ತಲ್ಲಿ ಅದಕ್ಕೆ ನಿಧಾನವಾದ ಪನಿ ಬರ್ಸ ಬರೋಂದಿತ್ತಂಡಿ ಅಲ್ಪ ಮುಗ್ಗೆ ಬತ್ತದ ಗಿಡ ಅಂಡವು ಪೊರ್ಲುದ ಗಿಡ ಅಂಡಿ ಪನಿ ಬರ್ಸ ಬತ್ತಂಡಿ ಅವಕ್ಕೆ ಪೂರಕಾದು ಬತ್ತಂಡಿ ಒಂತ ದಿನಡು ಬಕ್ಕ ಬಾರಿ ಮಲ್ಲೊಂಜಿ ಬರ್ಸ ಜೋರ್ದ ಬರ್ಸ ಬತ್ತಂಡಿ ಪೋದು ತೂಪೋಲು ಪೊಣ್ಣು ಮಗಲಿ ಅವು ಪೂರ ನಾಶ ಆದು ಪೋತುಂಟು ಮನುಷ್ಯನ ಬದುಕನ್ನು ಪ್ರೀತಿ ನೈಕಿ ತೋಜಾಯೆ ಅವರಿಗೆ ಪ್ರೀತಿ ಪ್ರೇಮದ ಬಗ್ಗೆ ಬರೀನ ನಾಟಕವು ಹೆಚ್ಚಂಡ್ಲ ಹಾಳು ಕಡಿಮೆ ಅಂಡ್ಲ ಹಾಳು ಸಮತೋಲನಿತ್ತಿನ ಬದುಕು ಈ ಆಧಾರದ ಮೂಲಕ ಬೊಂಬಾಯಿದೇವಿ ಒಂಜಿ ಕಥೆದ ಆಧಾರದ ಮೂಲಕ ಬರೀನ ಒಂಜಿ ನಾಟಕ ಬರ್ಸದ ಮೂಲಕ ಕೆಲವು ಕಲಾವಿದರು ಹೊಸ ಕಲಾವಿದರು ಕೊಂದಂಚಿನ ನಾಟಕ ಬರ್ಸ ನಾಟಕ ಈ ನಾಟಕಲ್ಲಿ ಎಂಗಳಿಗೆ ಮಸ್ತ್ ಪುದರ ಬೈದಿನಿ
ನೆಟ್ಟದ ಪದ್ಯಲು ಸುಮಾರು 3-4 ಪದ್ಯಲು ಬಹುಶಃ ಇನಿ ಎಂಕ್ಲು ಒಂಜಿ ಪದ್ಯನು ಸೆಲೆಕ್ಟ್ ಮಲ್ದ ಬುಲ್ಪುಲಾಯಿ ಬುಲ್ಪುಲ ಪದ್ಯ ಬಂಡದು ಪದ್ಮದಾಸ್ ಸಸ್ಯತುಲ್ನ ನಿರ್ದೇಶನುಡು ಎಂಗ್ಲು ಗೊಂಚಿಲು ಪನ್ಪಿನ ಒಂಜಿ ಪದ್ಯದ ಗೊಂಚಿಲು ಕನೆದ ಐಟ್ ಪದ್ಮನಾಭ್ ಈ ಪದ್ಯನು ಐಟ್ ಪಾಡ್ದು ಪಂತೇರಿ ಈ ಪದ್ಯನು ಪದ್ಮನಾಭ್ ಮಸ್ಸರ್ತಿ ಪಂತಿನ ಪದ್ಯ ಒಂದು ಎಡ್ಡೆ ಪದ್ಯ ಒಂದು ಇನಿ ಟಿವಿ ಗಿರಿಯ ಪದ್ಯನು ಪನೊಂದುಲೇರಿ ಬರ್ಸ ನಾಟಕದ ಪದ್ಯ ಬರ್ಸವನ್ನ ಸಿನಿಮಾಲ ಬೈದನ್ ದೇವದಾಸ್ ಕಾಪಿ ಕಾಡ್ರಿ ಸಂಬಂಧಜಿ ಒಂದು 80 ವರ್ಷ ಒಂದು ಬರಿತೀನಿ 80 ಆಜನೇ ಇಸ್ವಿ ಆತ 86 ಬರೀನ ನಾಟಕ ಏನು बुलबुलाए बुलबुला बुलबुलाए बुलबुला बुलबुलाए बुलबुला बुलबुलाए बुलबुला ಮರಿತ ಬಾಯಿಡು ಪ್ರಾಣ ಮುಪ್ಪಿನ ಕಪ್ಪೆ ಬುಲ್ಕೊಡು ಮರಿತ ಬಾಯಿಡು ಪ್ರಾಣ ಮುಪ್ಪಿನ ಕಪ್ಪೆ ಬುಲ್ಕೊಡು ಅಪ್ಪೆ ಪೆತ್ತದು ಬಲ್ಪು ತೂಪಿನ ಬಾಲೆ ಬುಲ್ಕೊಡು ಅಪ್ಪೆ ಪೆತ್ತದು ಬಲ್ಪು ತೂಪಿನ ಬಾಲೆ ಬುಲ್ಪೊಡು ಬಾಲೆ ಬುಲ್ಪೊಡೆ ಬುಲ್ಪುಲ ಇಲ್ಲಿ ಬುಲ್ಪುಲ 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 ಮಾರಿ ದೇವಿಗೆ ಮಾಲೆ ಪಾಡ್ದಿನ ಕುರಿ ಬುಲ್ಪೊಡು ಮಾರಿ ದೇವಿಗೆ ಮಾಲೆ ಪಾಡ್ದಿನ ಕುರಿ ಬುಲ್ಪೊಡು ತುಡರ್ ತೂದು ಪಾರ್ದು ಬರ್ಪುನ ಪಾತೆ ಬುಲ್ಪೊಡು ತುಡರ್ ತೂದು ಪಾರ್ದು ಬರ್ಪುನ ಪಾತೆ ಬುಲ್ಪೊಡು ಪಾತೆ ಬುಲ್ಪೊಡೆ ಬುಲ್ಪುಲಾಯಿ ಬುಲ್ಪುಲಾ ಬುಲ್ಪುಲಾಯಿ ಬುಲ್ಪುಲಾ ರಾಹು ಕೇತುಲು ಅಡ್ಡ ಬಂದಾಗ ಚಂದ್ರ ಬುಲ್ಪೊಡು ರಾಹು ಕೇತುಲು ಅಡ್ಡ ಬಂದಾಗ ಚಂದ್ರ ಬುಲ್ಪೊಡು ಪ್ರಳಯ ಜ್ವಾಲೆನೆ ಮಿತ್ತು ಬಂದಾಗ ಭೂಮಿ ಬುಲ್ಪೊಡು ಪ್ರಳಯ ಜ್ವಾಲೆನೆ ವಿತ್ತು ಬಂದಾಗ ಭೂಮಿ ಬುಲ್ಪೊಡು
ಬುಲ್ಪುಡೆ ಬುಲ್ಪುಲಾಯಿ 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 ಖಂಡಿತ ಯಾನ್ ಮುಲ್ಪ ತರ ಗದ್ದ ಒಂದೈತೆ ನಿಕುಲ ಇಟ್ಟ ಕೈತಾಟಿ ಬೊಟ್ಟೊಂದೆ ಉಪ್ಪರೊಂದು ಎನ್ನುವೆ ಲೇಸನ್ ದುಬುಕನಪ ಕೊಡಲ ತೀರ್ನ ಕಲಾ ಜಗತ್ತದ ನಡಕೆದ ಬಗ್ಗೆ ಇಟ್ಕೊಂಡ್ಪುಂಡ ಬರ್ಸ ನಾಟಕದ ಈ ಪದ್ಯಕ್ಕೆ ಇರೊಂದುಲ್ಲಾರಿ ಉಲಾರ್ಥ ತಿರಂಡ ಮಸ್ತಾರ್ಥ ಇತ್ತಿನ ಪದ್ಯ ಒಂದು ನರಮಾನಿನ ಬದುಕಿಡು ಏಪ ಬುಲ್ಪಾಟ ನಂಗೆ ಬರ್ಪುಡು ಪಂದು ಎನ್ನರನ್ನೇ ಸಾಧ್ಯ ಇಚ್ಚಿ ಬೇತೆ ಬೇತರಿದ್ದ ದುಃಖ ನಂಗೆ ಬೇತೆ ಬೇತರಿದ್ದ ಬರ್ಪುಡು ಒಂಜಿ ಬಾಲೆ ಈ ಲೋಕನು ತೋನಗ ಬುಲ್ಪುಡಿಗೆ ತೆರಿದ್ದಾಗಲಕ್ಕೆ ಮಸ್ತ್ ಅರ್ಥ ಕೊಡ್ತೇರಿ ಒಂಜಿ ಕೇರೆ ಕಪ್ಪೆನು ದಿಂಗೊಂದುಂಡು ಒಂಜಿ ಮರಣದಂಚಿ ಪೋನುಂಡು ಒಂಜಿ ಹುಟ್ಟುದಂಚಿ ಬರೋನುಂಡು ನಡ್ಲ ಬುಲ್ಪಾಟ ಆವೊಂದುಂಡು ಒಂಜಿ ಬೊಲ್ಪುನು ತೂದು ಆ ಬೊಲ್ಪುದ ಪೊರ್ಲುದಂಚಿ ರಾವೊಂದು ಪೋನುಂಡು ಪಾಂತೆ ಆ ಪೊರ್ಲುದು ತೂದು ಪೋಪಿನ ಆ ಪೂಕು ಗೊತ್ತು ಪಾಂತೆಗೆ ಗೊತ್ತುಜಿ ಮರಣ ಕಾತೊಂದುಂಡು ಅಂದುದು ಒಂಜಿ ಮಾರಿ ದೇವಿಗೆ ಮಾಲೆ ಪಾಡ್ದೇರಿ ಕುರಿ ಬಾರಿ ಖುಷಿ ಇಟ್ಟುಂಡವು ಮಾಲೆ ಪಾಡ್ದ ವೈಭವ ಅವೇನು ಪತಂದು ಪೋಂದುಲೇರಿ ಮಾಲೆ ಪಾಡ್ರಿಗೆ ಐಗೆ ಗೊತ್ತುಜ್ಜಿ ಮರಣ ಉಂಡು ಒಂದು ಬದುಕು ಒಂದು ಪ್ರಳಯ ಜ್ವಾಲನೆ ಬರಂದಿತ್ತಿನ ಭೂಮಿಗ್ಲ ದುಃಖ ಬುಡ್ತುಜಿ ಇಂಚಿನವೇ ದುಃಖನ ಅನುಭವಿಸಿನ ಬರ್ಸ ನಾಟಕದ ನಾಯಕಿ ಬುಲ್ತೊಂದು ಕುದೋಲೋದು ಆ ಘಟನೆಗೆ ಪೂರಕವಾದ ಜೋರ್ದ ಬರ್ಸ ಅನ್ನಗ ಅನಾಹುತನೇ ಆ ನಾಟಕ ಆಪಡು ಈ ನಾಟಕ ಎಂಕ್ಲು ಈ ಊರು ನಾಟಕ ಅವನಾಗ ನಾಟಕ ತೂರಿಗತ್ತು ಬರೋಯ್ತೀನಿ ನಾಟಕದ ದೃಶ್ಯಂ ತೂರಿ ಬರೋನೆತ್ತೀರಿ ನೀರು ಬರಂದನೆ ಒಂದು ಸೆಟ್ಟಿಂಗ್ನ ಮೂಲಕ ಲೈಟಿಂಗ್ನ ಮೂಲಕ ಎಂಕ್ಲು ಬರ್ಸನ್ನು ಕರೋದಿತ್ತ ಕಲಾ ಜಗತ್ತು ನಾಟಕದ ಶ್ರೇಷ್ಠತೆಲ ಅವೇ ಇತ್ತಿಂಡು ವಿಶೇಷವಾಯಿನ ಲೈಟಿಂಗ್ ವ್ಯವಸ್ಥೆ ಎಂಕ್ಲು ಮಲ್ತೊಂದಿತ್ತ ಲೈಟಿಂಗಾದೇ ಬರೀ ಅನುಭವಿ ಬರೋದಿತ್ತೆ ಐಕ್ ಬರ್ಸ ಆವಾಡು ನೆಕ್ಸ್ಟ್ ಡ್ರಾಮಾ ಬೊಲ್ಲೋಡು ಬೊಲ್ಲೋನೆ ಬತ್ತೀನಿ ಬರ್ಸೋಡು ಬರ್ಸನೆ ಬತ್ತಿಲಕ್ಕ ತೋಜೊಂದಿತ್ತೇನೆ ಈ ನಾಟಕದ ಕಡೆತ ಒಂಜಿ ಪದ್ಯ ಪೊರ್ಲಕಂಠದ ಒಂಜಿ ಪದ್ಯ ಒಂದು ಕೀರಿ ಕಟ್ಟಿದ ಬರ್ಸ ಬರೋಂದುಂಟು ನಾಯಕಿ ಉಲ್ತೊಂದುಲ್ಲು ಇತ್ತೆ ಮುಲ್ಪದ ನಾಯಕಿ ನಮ್ಮ ಸಂಗೀತ ಬಾಲಚಂದ್ರ ಆ ಪದ್ಯನು ಕೀರಿ ಕಟ್ಟದು ಬತ್ತಿ ಬರ್ಸೋಡು ಆ ನಾಯಕಿನ ಪುರ ಅಲ್ಪ ಸುಬ್ಬಿನ ಬದುಕಿಡು ಬತ್ತಿಂಡು ಒಂಜಿ ಬೊಲ್ಲ ಕಟ್ಟದ ಬತ್ತಿ ಬರ್ಸೋಗು ಸುಬ್ಬಿ ಬದಕಡ ದಿಂಜಿ ಬೊಲ್ಲೋಡು ಕರೀತಿ ಕಂದ ಬಾಳಡು ಕರೀತಿ ಕಂದ ಬಾಳಡು ಕಿರಿ ಕಟ್ಟದ ಬತ್ತಿ ಬರ್ಸೋಗು ಸುಟ್ಟಿ ಬದಕಡ ದಿಂಜಿ ಬೊಲ್ಲೋಡು ಕರೀತಿ ಕಂದ ಬಾಡಡು ಕರೀತಿ ಕಂದ ಬಾಡಡು ಕಬಿದಿ ಮೂಗಲೆಡು ಮೆಂಚಿ ಪುಲ್ಪುದ ತೆಡಿಲ ಆರ್ಭಟಿಕೇನುಂಡು ನೀರ ಧಾರಿದ ಗಾಳಿ ಬರ್ಸುಗು ನೀರ ಧಾರಿದ ಗಾಳಿ ಬರ್ಸುಗು ಊರು ಪೂರ ನಡಗಂಡು ಊರು
ಬೊಲ್ಲೊಡು ಕರೆತಿ ಕಂದು ಬಾಳಡು ಕರೆತಿ ಕಂದು ಬಾಳಡು ಕಾಡು ಕತ್ತಲಾದ ನಾಡು ಬಲ್ಪಾದು ಉದಯಮಾನಗು ಬತ್ತಿನಂಚಿತ್ತಿನ ಬಾಲಭಾಸ್ಕರ ದೇವರು ಭೂಮಿ ಅಪ್ಪಿನ ಬಲ್ಯನ್ನ ಬುಲ್ಕಿರು ಮಲ್ತದು ಪಡ್ಡಾಯ ಕಡಲಡು ಆ ಓಕುಳಿ ಗೊಬ್ಬರ ಪಿದಾಡ್ನಂಚಿತ್ತಿನ ಪೊರ್ತುಡು ಬಾನ ಕೊಡಿಟ್ಟು ಬಾಲ ಚಂದ್ರ ದೇವರು ಉದಿಪು ಗೊಬ್ಬರ ಅಟ್ಟನೆ ಮಲ್ಪನಂಚಿತ್ತಿನ ಪೊರ್ತುಡು ಸಂಗೀತದ ಹುಡುಗರ ಕೊಡ್ತೇರು ಸಂಗೀತ ಬಾಲಚಂದ್ರರು ಈ ಪೊರ್ತುಡು ಈ ಒಂದು ಲೇಸಿಗೆ ವಿಶೇಷವೈನ ಒಂಜಿ ದುನ್ನ ಬಣ್ಣನು ಕೊರ್ನ ಸಂಗೀತ ಬಾಲಚಂದ್ರರಿಗೆ ಇಡೀ ಕೂಟದ ಬರೋದು ನಿಕಲ್ನ ಮಾತಿರ ಬರೋದು ಯಾನ್ ಸೊಲ್ಮೇಲೆ ಬರೋದಿಲ್ಲ ಬಹುಶಃ ಇಡೀ ಕಲಾ ಜಗತ್ತದ ಪೆರ್ಮೆದ ಪದಮಂಡಲ ಒಂದು ಏನನ್ನು ನೆತ್ತ ಬಗ್ಗೆ ಖಂಡಿತವಲ್ಲ ಈ ಪದ್ಯನು 85ನೇ ಇಸಡ್ದಿಂಚಿ ಬರ್ಸ ಡ್ರಾಮಾ ಮಸ್ತ್ ಶೋ ಆತಂడి ಈ ಪದ್ಯ ಪಂಡ್ರೆ ಹೆಂಗೆ ಸರಿಕಟ್ಟು ಕಲಾವಿದ್ರೆ ತಿಕ್ಕೊಂದಿತ್ತಿಜೇರಿ ಬಾಂಬೆ ಮಸ್ತ್ ಬಂಗ ಬರೋದು ಪಂಡ ಬಾರಿ ಬಂಗದ ಪದ್ಯ ಸಂಗೀತ ಕಲಾವಿದ ಮಸ್ತ್ ಡ್ರಾಮಾಡು ಪದ್ಯ ಪಂತೇರಿ ಮಸ್ತ್ ಪದ್ಯಡು ಶರಶಯ ನಾಟಕನು ಗೆಂದಾದು ಕೊಡ್ತೇನೆ ಸಂಗೀತ ಅನ್ ಪಂಡ್ರೆ ಹೆಂಗೆ ಮಸ್ತ್ ಖುಷಿ ಆಪಡು ಇನ್ನೆಲ್ಲ ಈ ಪದ್ಯ ಸುರುದ್ ಸರ್ತಿ ಪಂಡರು ಮಸ್ತ್ ಎಡ್ಡಾಡಮ್ಮ ಮಸ್ತ್ ಖುಷಿ ಆಡು ಒಂದು ನಿರ್ದೇಶಕ ಅದು ಪಿರಾಡು ಕುದುರ್ನಾಗ ಎದುರು ನಾಟಕದ ಕಲಾವಿದ ಪದ್ಯನು ಹೊರ್ತಿ ಎಡ್ಡೆ ಕಲಾವಿದ ಪಂಡಾಗ ಮನಸ್ಸಿಗೆ ತಲ್ಮೆನೆ ಆಪಡು ತಲ್ಮೆನೆ ಆಂಟ್ ಬರ್ಸ ಬತ್ತಂಡಿ ಏನ ನಾಟಕಗಳು ಬಕಾರ್ಡ್ ಬರ್ತಾರೆ ಶಬ್ದ ಭೂತದೆ ಇಲ್ಲಿ ಬದಿ ಬರ್ಸ ಬಲ್ಲ ಇಂಚ ಬತ್ತ ಬರ್ಕೊಂಡು ಬರ್ಸಡ್ ಬಕ್ಕ ಬಲ್ಲ ಬತ್ತೀನಿ ಬರ್ಸ ಬತ್ತ ಬತ್ತದಿತ್ತೆ ಬೊಲ್ಲನೆ ಗುದ್ದೊಂದುಂಡು ನೆತ್ತ ಬಗ್ಗೆ ಈ ಪದ್ಯ ಮೊರಣಿದ ಬೊಲ್ಲಗೂ ಈ ನೆಕ್ಸ್ಟ್ ಬರ್ಪಿನ ಪದ್ಯ ಮಸ್ತ್ ಕೂಡುಡು ಆ ಬೊಲ್ಲ ನಾಟಕಗಳು ಅಂಚೆನೆ ಅನಾಹುತ ಆಪುಡು ಕಂಡಾಬಟ್ಟೆ ಅನಾಹುತ ಆಪುಡು ಬೊಲ್ಲುಡು ನಾಯಕ ನಾಯಕಿ ಪೋಪೇರ್ ಬಲ್ಲೊಂದೇ ಪೋಪೇರ್ ಆಂಡ ಐಟ್ಲ ಕಡೆಗೆ ಎಡ್ಡೆ ಆಪುಡು ಆ ನಾಟಕಗಳು ಬೊಲ್ಲ ಬತ್ತ ಪೋದೆ ಬಕ್ಕ ಖಜನೆ ಒಂದಿ ಬಕ್ಕ ಈ ಕೆಯ್ತ ಕಂಡುಡು ಬೊಲ್ಲ ಬತ್ತಡ ಮಾತ್ರ ಎಡ್ಡೆ ಬುಲೆ ಬರ್ಪುಂಡು ಒಂಜಿ ತುಂಬುದಗಳ ವಿಚಾರ ಅವು ಖಜನೆ ಒಂದಾದ ಪೋಪುಣಿಗೆ ಐಡು ಬಕ್ಕ ಅವು ಗೊಬ್ಬರ ಕಾದು ಕೆಲವು ಸರ್ತಿ ಬುಲೆ ಎಡ್ಡವರಿದ್ದ ಸಾಧ್ಯತೆ ಎಲ್ಲ ಉಂಡು ಬನ ಎಲ್ಲಿ ಪನ ಕೇಂದ್ರಿನ ವಿಚಾರ ಏನು ತುಳುನಾಡೋರಿ ಬೆನ್ನಿದೆ ಬೊಲ್ಲ ಬಂಡ ಬೈಲಿಗೆ ಬತ್ತನಂತೆ ಬಂಗ ಆಪುಂಡು ಕೆಲಸ ಅಣ್ಣ ಮೊರಣದ ಬೊಲ್ಲ ಬೇತೆ ನೆತ್ತ ಬೊಲ್ಲದ ರಡ್ಡು ಪದ್ಯ ಉಂಡು ಕತ್ತಲದ ಕಾಡು ಕಣ್ಣು ಕಟ್ಟಿದಂಚ ಉದೊಂಜಿ ಕವನ ನೆಟ್
ಬರೀ ಕವಿ ಬರೆಪಿನ ಪದ್ಯ ಒಂದು ಪದ್ಮನಾಭ ಗೊಂಚಿಲು ಸೀಟಿಡ್ಲ ಪಂತೇರಿ ಇತ್ತೆ ಕೂಡ ಪದ್ಮನಾಭ್ ಆ ಪದ್ಯನು ಪನ್ನೊಂದುಲ್ಲೇರಿ ಕತ್ತಲೆದ ಕಾಡಿಡು ಕಣ್ಣು ಕಟ್ಟಿದಿ ನಂಚ ಕೈಕಾರು ಪಂತುಜಿ ಕಬ್ಬಿನ ಬರ್ತುಡು ಆ ಕತ್ತಲೆಡೆ ಇಚ್ಚಿನ ಬೊಲ್ಪುನ್ ತೂಪೇರಾರ್ ಓ ಮೆಣ್ಪುರಿದಂಚ ಬರ್ಪಿನಿಗೆ ತೋಜುಂಡು ದೂರೋಡು ಹೌದಾದ ತೋಜುಂಡು ದೂರೋಡು ಹೌದಾದ ಮೆಂಜುಂಡು ಮಿನಿ ಮಿನಿ ಹೌದಾದ ಕತ್ತಲೆನು ಬಗಿತೊಂದು ಮೆನ್ಪುರಿದಂಚ ಕತ್ತಲೆನು ಬಗಿತೊಂದು ಮೆನ್ಪುರಿದಂಚ ಕತ್ತಲೆದ ಕಾಡಿಡು ಕಣ್ಣು ಕಟ್ಟಿದಿನಂಚ ಕತ್ತಲೆದ ಕಾಡಿಡು ಕಣ್ಣು ಕಟ್ಟಿದಿನಂಚ ಕೈಕಾರು ಪಂದುಜಿ ಉಸುಲನ್ನ ಕೇನುಜಿ ಕೈಕಾರು ಪಂದುಜಿ ಉಸುಲನ್ನ ಕೇನುಜಿ ಕೈಕಾರು ಪಂದುಜಿ ಉಸುಲನ್ನ ಕೇನುಜಿ ಕತ್ತಲೆದ ಕಾಡಿಡು ತೋಜುಂಡು ದೂರೋಡು ಹೌದಾದ ಮಿಂಚುಂಡು ಮಿನಿ ಮಿನಿ ಹೌದಾದ ತೋಜುಂಡು ದೂರೋಡು ಹೌದಾದ ಮಿಂಚುಂಡು ಮಿನಿ ಮಿನಿ ಹೌದಾದ ಕತ್ತಲೆ ನೀ ಬಗಿತೊಂದು ಮೆನ್ಪುರಿದಂಚ ಕತ್ತಲೆ ನೀ ಬಗಿತೊಂದು ಮೆನ್ಪುರಿದಂಚ ಕತ್ತಲೆದ ಕಾಡಿಡು ಕಣ್ಣು ಕಟ್ಟಿದಿನಂಚ ಕತ್ತಲೆದ ಕಾಡಿಡು ಕಣ್ಣು ಕಟ್ಟಿದಿನಂಚ ಕೈಕಾರು ಪಂದುಜಿ ಉಸುಲನ್ನ ಕೇನುಜಿ ಕೈಕಾರು ಪಂದುಜಿ ಉಸುಲನ್ನ ಕೇನುಜಿ ಕತ್ತಲೆದ ಕಾಡಿಡು ಕೈತ ಕಾಜಿದ ಕಲಕಲದಂಚ ಕಾರ ಗೆಜ್ಜೆದ ಗಲಗಲದಂಚ ಕೈತ ಕಾಜಿದ ಕಲಕಲದಂಚ ಕಾರ ಗೆಜ್ಜೆದ ಗಲಗಲದಂಚ ಕೈತ ಕಾಜಿದ ಕಲಕಲದಂಚ ಕಾರ ಗೆಜ್ಜೆದ ಗಲಗಲದಂಚ ಆರೂಪ ಬತ್ತೀನಿ ಅವು ಎಂಚ ಆರೂಪ ಬತ್ತೀನಿ ಅವು ಎಂಚ ತಲದ ಕಾಡಿಡು ಕಣ್ಣು ಕಟ್ಟಿದಿನಂಚ ಕತ್ತಲದ ಕಾಡಿಡು ಕಣ್ಣು ಕಟ್ಟಿದಿನಂಚ ಕೈಕಾರು ಪಂದುಜಿ ಉಸುಲನ್ನ ಕೇನುಜಿ ಕೈಕಾರು ಪಂದುಜಿ ಉಸುಲನ್ನ ಕೇನುಜಿ ಕತ್ತಲದ ಕಾಡಿಡು
ಕತ್ತಲ ಬಲ್ತೀನಿ ಅವು ಎಂಚ ಬೊಲ್ಪು ಪರತೀನಿ ಅವು ಎಂಚ ಆ ಕತ್ತಲ ಬಲ್ತೀನಿ ಅವು ಎಂಚ ಬೊಲ್ಪು ಪರತೀನಿ ಅವು ಎಂಚ ಆ ಕತ್ತಲ ಬಲ್ತೀನಿ ಅವು ಎಂಚ ಬೊಲ್ಪು ಪರತೀನಿ ಅವು ಎಂಚ ಶೃಂಗಾರ ಆರೂಪ ಕಣ್ಣೆಡ್ತಿ ನಂಚ ಎನ ಜ್ಞಾನ ಮದಪೂನು ಯಾನೆನ್ನಿ ನಂಚ ಸಿಂಗಾರ ಆರೂಪ ಕಣ್ಣೆಡ್ತಿ ನಂಚ ಎನ ಜ್ಞಾನ ಮದಪೂನು ಯಾನೆನ್ನಿ ನಂಚ ಕತ್ತಲದ ಕಾಡಿಡು ಕಣ್ಣು ಕಟ್ಟದಿ ನಂಚ ಕತ್ತಲದ ಕಾಡಿಡು ಕಣ್ಣು ಕಟ್ಟದಿ ನಂಚ ಕೈಕಾರು ಪಂದುಜಿ ಉಸುಲೆನ್ನ ಕೇನುಜಿ ಕೈಕಾರು ಪಂದುಜಿ ಉಸುಲೆನ್ನ ಕೇನುಜಿ ಕೈಕಾರು ಪಂದುಜಿ ಉಸುಲೆನ್ನ ಕೇನುಜಿ ಕೈಕಾರು ಪಂದುಜಿ ಉಸುಲೆನ್ನ ಕೇನುಜಿ ಕತ್ತಲದ ಕಾಡು ಪದ್ಮನಾಭ ಸಸಿಯುತ್ಲ ಮೆರಗು ನಿಕಲ ಮಾತೆರ ಪರವಾದ ಮಲ್ಲ ಸೊಲ್ಮೆಲು ಬಂದಲ ಸಾರ ಸಾರ ವರ್ಷದಿಂಚಿ ಬುಲೆದು ಬಲತೊಂದು ಬೈದನ ಚಿತ್ತಿನ ತುಳು ಶಬ್ದೊಲೆನ ಸಿರಿ ತುಪ್ಪಿರ್ದು ಒಕ್ಕುದು ಅಜತ್ತದು ಗೋರುದು ದೆತ್ತದು ಒಂಜಾತ್ ಶಬ್ದೊಲೆನ ಅಚ್ಚರ ರೂಪಡು ಮಡೆದು ಕೊರ್ದು ಪೊರ್ಲುದ ನಾಟಕ ಬರೀನ ಒಟ್ಟುಗು ಆ ಸ್ವರಕುಲೆನ್ನ ನಲ್ಪಾದ ಹೊಸ ರಾಗನು ನಾಡೊಂದು ಹೊಸತೊಂಜಿ ದೇಕಿನ ರಂಗಭೂಮಿಗೂ ಕೊರ್ತಿನ ನಮ್ಮ ಪೆರ್ಮದ ಕಲಾವಿದರು ವಿಜಯ್ ಕುಮಾರ್ ಶೆಟ್ಟಿ ತೋನ್ಸೆ ಖಂಡಿತವಾದ ಮಲ್ಲ ಸಾಧನೆ ಕರಿನ 41 ವರ್ಷದಿಂಚಿ ತುಳು ರಂಗಭೂಮಿಗೆ ಮಲ್ಲ ಕಾಣಿಕೆಯನ್ನು ಕೊರೊಂದುಲೇರು ಕಲಾ ಅಪ್ಪನ ಸಿರಿ ಮಟ್ಟೆಲಿಡು ಬೊಲೆ ಒಂದು ಬಲ ತಂದುಲೇರು ಒಂಜಾತ ಕಲಾವಿದರನ್ನು ಸೇರಾದ ತುಳು ರಂಗಭೂಮಿ ಮೆಂಚ ಒಂದುಲೇರು ಈ ಹೊಸತನ ಹೊಸ ಪ್ರಯೋಗಗಳು ಎತ್ತ ಬಗ್ಗೆ ಕೊಡ್ರೆ ಹೆಂಗಿರಬೇಕು ಒಂಜರು ಶುದ್ಧ ಸಾಹಿತ್ಯ ಪದ್ಯ ಬರೆಯವರಿಗೆ ತುಳುಟು ಶಬ್ದ ಕಡಿಮೆ ದಾಲ ಇಜ್ಜಿ ಬೊಡಿ ಮಸ್ತ್ ಶಬ್ದಲುಲ್ಲ ಸೌಮ್ಯಮಾಯಿನ ಅವು ಪಾಡ್ದನ ಶಬ್ದ ಅಭಿಪ್ರಾಯವು ಅಥವಾ ಒಂಜಿ ಕೋಲದ ಚಪ್ಪಡು ಬರ್ಪಿನ ಶಬ್ದಲ ಅಭಿಪ್ರಾಯವು ನುಡಿಕಟ್ಟಿದ ಶಬ್ದಲ ಅಭಿಪ್ರಾಯವು ಮಧು ಪನ್ಪಿನ ಶಬ್ದಲ ಅಭಿಪ್ರಾಯವು ಆಂಡ ಅವು ಶಬ್ದಲು ನಮ್ಮವೇ ಪೊರ್ಲುದ ಶಬ್ದಲು ಜಗತ್ತದ ಒವ್ವೇ ಸಾಹಿತ್ಯದ ಪ್ರಕಾರ ತೋಂಡ ತುಳುಟು ಕಡಿಮೆ ದಾಲ ಇಜ್ಜಿ ಉಂಡು ಬೊಡಿತಾ ಹೆಚ್ಚನೆ ಉಂಡು ಏತು ರಾಗಲ ಕುರಳಿ ಯಾನ್ ಈತು ಪದ್ಯ ಬರೋನಾಗ ನನ್ನ ಏತು ಎಣಪ ಪದ್ಯ ಬರದೆ ಅಂತ ಪೂರ ಸ್ವಂತ ರಾಗದವೇ ಆ ಉದ್ಭವ ಆಪುಣು ಆ ತುಳು ಮಣ್ಣು ಬೊಲೆದ ಎಂಕ್ ಆ ಒಂದು ಎಂಚಿನ ಬೈದ ರಾಗವನ್ನು ಕೊರುವ ಶಕ್ತಿ ಬೈದಿನಿ ಶಬ್ದಲು ಅನಿವಾರ್ಯವಾದ ಖಂಡಿತ ತೆಗೆದಿನಿ ಅವು ಭೂತದಿಲ್ಲ ಅಭಿಪ್ರಾಯವು ಇತದ ಬರ್ಸ ಅಭಿಪ್ರಾಯವು ಇತೆ ನಾವೇನ ಎಂಕ್ಲಂದು ಸುರುತ ಭಾಗವಂತು ಇತ್ತೆ 79 ಹಿಡಿದು 89 ಉಂಟು ಬತ್ತ ಬೊಲ್ಲ ಡ್ರಾಮಾ ಉಂಟು ಇಡೆಗೆ ಈ ಬೊಲ್ಲ ಡ್ರಾಮೋಡು ಇನ್ನಿತ ಈ ಕಾರ್ಯಕ್ರಮ ಉಂಟಾಡ ನೆಕ್ಸ್ಟ್ 15 ದಿನದ್ದು ಬೊಕ್ಕ ಕೂಡ ಯೋಜನೆ ನಮ್ಮವು ನಿರಂತರವಾದ ಎಣ್ಪ ಪದ್ದಲ್ನ ಕೊರ್ಪಿನ ಒಂದು ಯೋಜನೆ ಅವನುಂಡು ಅಪಗ ಯಾನ್ ಪಣೆ ಜಾದಾಗ ಹುಡುಗೆ ಎಲ್ಲಿ ಹುಡುಗೆ ಕೆಲವು ವಿಚಾರ ಬಾಲಿಶವಾಯಿನ ವಿಚಾರ ಮತ್ತೆ ಇತ್ತ ಪದ್ಯಗಳು ಇಪ್ಪರೆಯವು ರಾಗ ಸಂಯೋಜನೆ ಇಪ್ಪರೆಗೆಯವು ಅದಕ್ಕೆ ಅನಂತ ಬೊಲಿಯೊಂದು ಬೈದೆ ರಂಗಭೂಮಿ ಇತ್ತದ ಪದ್ಯ ಒಡೆಡು ಬೈದು ಮಾಡಕ್ಕೆ ಶರಶಯ್ಯ ಸಂಗೀತ ಬಂದಾಗ ಪರ್ಲು ಕಂಟಿಡು ಪಂದ್ರೆ ಕೊಂಚ ಶಕ್ತಿ ತಿಕ್ಕೊಂದಿತ್ತಂಡು ದುಮ್ಮದ ಪದ್ಯ ಬಂದಾಗ ಒಲ ಒಂಚು ಚೂರು ತಡೆ ಬರೋ ಇತ್ತಂಡು ಅಂಚೆ ಅದು ಮಹಾನ್ ಕಲಾವಿದರು ಅವೆನ್ನು ಪತ್ತೊಂದು ಪೋಪೇರು ಅವು ಪದ್ಮನಾಭ ಬಾದಿಪ್ರಯೋ ಪದ್ಮನಾಭ ಬೊಂಬಾಯ್ದ ಒಂದು ಮಲ್ಲ ಸೊತ್ತು ಬೊಂಬಾಯ್ದ ಮಸ್ತ್ ಪದ್ಯ ಆರು ಬರೆದೇರಿ ಮಸ್ತ್ ಪದ್ಯ ಬರಿತ ಊರ್ದಾರ ಸಸಿ ಇತ್ತದಾರು ಹಂಗೆಲ್ಲ ಇರುವೇರು ಸಸಿ ಇತ್ತು ಶೇಖರ್ ಸಸಿ ಇತ್ಲು ಯಾರು ಕೀಬೋರ್ಡ್ ಪ್ಲೇಯರ್ ಕಲಾ ಜಗತ್ತ ಮಲ್ಲ ಶಕ್ತಿಲ ಅವೇ ಎಂಗೆಲ್ಲ ಒಟ್ಟುಡೆ ಒಂದು ಕೀಬೋರ್ಡ್ ಪ್ಲೇಯರ್ ఒక హరీష్ లక్కత్తిన ಅಥವಾ ಪದ್ಮನಾಭ ಲಕ್ಕತ್ತಿನ ಮಲವಲ್ಲ ಕಲಾವಿದರು ಏನ ಒಟ್ಟುಡೆ ಇಪ್ಪುನು ಏನ ಇಲ್ಲಡಿತ್ ಲಕ್ಕನೆ ಹರೀಶನ ಸಂಬಂಧದವಡಿಗೆ ಏನ ಮಾಮನ ಮಗೆ ಇಂಚಿನ ಮಾತ ಒಂದು ಸಂಬಂಧದ ಗಂಟು ಒಂದು ಗೊಂಚಿಲಿ ನಾವು ಇಪ್ಪರೆ ಪೋದು ನಾಟಕ ಪದ್ಯ ಬರೆಯುಳ್ಳ ಶಕ್ತಿ ಬತ್ತಂಡು ನಾಟಕ ಬರೆಯುಳ್ಳ ಶಕ್ತಿ ಬತ್ತಂಡು ಅವ ರೀತಿ ಬಾಂಬೆದ ಜನಕುಲು ಮಸ್ತ್ ಪ್ರೋತ್ಸಾಹ ಕೊರಿಯರು ವಿಶೇಷವಾದ ಯಾನ ಮುಲ್ಪ ಸ್ಮರಣೆ ಮುಲ್ಪನ ಬಾಂಬೆದ ಬಂಟರ್ ಸಂಘ ಯಾನು ಸುರು ಬೊಂಬ 81 ಬಂಟರ್ ಸಂಘ ಸೇರುಂಡೆ ಆನೆಡು ಇನ್ನು ಮುಟ್ಟಲ ಎನ್ನ ಒಂಜಿ ಕಲಾ ಬದುಕಿಗೆ
ಮಸ್ತ್ ಪ್ರೋತ್ಸಾಹ ಕೊರೊಂದೇ ಬತ್ತೇರಿ ಬೊಂಬಾಯಿದ ತುಳುವೇರಿ ಜಾತಿ ಸಂಸ್ಥೆಗಳು ಬತ್ತ ಈ ಸಂದರ್ಭಡು ಏನಾಗಲಿಗೆ ಮಾತ ಜಾತಿ ಮತ ಧರ್ಮದ ಕುಲ್ ಇರೋ ನಾಟಕವನ್ನು ಮೆಚ್ಚಿದ್ದೇರಿ ಖಂಡಿತವಾದ್ಲ ಇಜ್ಜಿಡ ಈತ ಪ್ರಯೋಗ ಮಾಡಲಿಕ್ಕೆ ಸಾಧ್ಯ ಇಜ್ಜಿ ಸಾವಿರಾರು ಪ್ರಯೋಗ ಮಾಡಕ್ಕೆ ಕುಶಾಲ ಅವಲ ಎಂಕಲ್ ಹವ್ಯಾಸಿ ಕಲಾವಿದಿಯರು ಎಂಕಲ್ ವೃತ್ತಿ ಕಲಾವಿದರತ್ತು ಪರ ಅಪ್ಪಟ ಹವ್ಯಾಸಿ ಕಲಾವಿದರನ್ನ ಬಳಗ ಒರಿ ಕಲಾವಿದರೆಲ್ಲ ಕಲಾಜನ್ನು ಬುಡ್ದು ಪೋಚಿ ನೀಕಲ ಅವೇ ಬಳಗದ ಮೂಲಕ ಎಂಕಲ್ ಡ್ರಾಮಾ ಗೊಬ್ಬೊಂದಿಲ್ಲ ಅಂಚಾದಿ ಒಂಜಿ ಶಕ್ತಿ ಬೈದಿನಿ ಒಂಜಿ ಹೊಸ ಪ್ರಯೋಗ ಜನಕ್ಕಳು ಮಾತನಿಗಳು ತೋಂದುಲ್ಲರು ಒಂಜಿ ಹೊಸ ಪ್ರಯೋಗ ಆ ಒಂಜಿ ಧೈರ್ಯ ಬರೋಡ ಬಾರಿ ಬಂಗ ಯಾನ್ ಮರಣಿ ಹೊಸ ಪ್ರಯೋಗದ ಬಗ್ಗೆ ಪಾತಿರ್ಗ ಅಕ್ಕೇರಿಗೆ ವಿಜಯಣ್ಣ ಕುಡಂಜಿ ಪದ ಉಂಟು ಪೊರ್ಲದ ಇರ್ನನೆ ಆ ಬೊಲ್ಲ ನಾಟಕದ ಕುಡಂಜಿ ಪದ ಬೊಕ್ಕದ ಯೋಜನೆದ ಬೊಕ್ಕ ಪಾತಿರ್ಗ ಈ ಒಂಜಿ ಪದ್ಯ ಆದಾಯ ಬೊಕ್ಕ ಒಂಜಿ ಆದ ವಿಚಾರ ನಿಗಳು ಮಾತಾಡ ಪನ್ನೊಂದು ಬೊಕ್ಕ ಕಡತಂಚಿ ನಮ್ಮ ಪಿದಾಡ್ಗ ಅವು ಪದ್ಮನಾಭನೇ ಲೆತ್ತೊಂದುಲ್ಲೆ ಬಂದಾಗ ಬೊಲ್ಲ ಡ್ರಾಮಾ ಬರ್ಷ ಡ್ರಾಮಾದ ಮೂಲಕ ಕಲಾ ಜಗತ್ತು ಒಂಜಾತ್ ಹೊಸ ಪ್ರತಿಭೆಗೆ ಅವಕಾಶ ಕೊಡ್ತೀನಿ ಅವು ಸುರೇಂದ್ರ ಕುಮಾರ್ ಹೆಗಡೆ ಕೃಷ್ಣ ಶೆಟ್ಟಿ ಇಂಚೆ ಮಲ್ಲ ಒಂಜಿ ಗ್ರೂಪ್ ಬರ್ತೀನಿ ಮಾರಣ ಮದ್ದೊಳಿ ಅರೆದುಂಡು ಕೇಲೆ ಊರುನೆ ಮುರ್ಕಾಂಡು ಈ ಬೊಲ್ಲ ತೂಲೆ ಊರುನೆ ಮುರ್ಕಾಂಡು ಈ ಬೊಲ್ಲ ತೂಲೆ ಅಯ್ಯಯ್ಯ ಮಾರಣ ಮದ್ದೋಳಿ ಅರೆದುಂಡು ಕೇಲೆ ಊರುನೆ ಮುರ್ಕಾಂಡ್ ಈ ಬೊಲ್ಲ ತೂಲೆ ಊರುನೆ ಮುರ್ಕಾಂಡ್ ಈ ಬೊಲ್ಲ ತೂಲೆ ಪುನತ ರಾಸಿ ಪೂರ್ಣಗ ಗೆಂದ ಗಿಡಿಕುಲುರ ಒಂದು ಬನ್ನಗ ಸಾರ ಪುನತ ರಾಸಿ ಪೂರ್ಣಗ ಗೆಂದ ಗಿಡಿಕುಲುರ ಒಂದು ಬನ್ನಗ ಮುಖ್ಯ ಗುಮ್ಮೆಲು ಕಲ್ಕೊಂದುಲ್ಲ ನರಮಣಿ ಮಂದೆ ಬಲ್ದೊಂದುಲ್ಲ ನರಮಾನಿ ಮಂದೆ ಬುಲ್ದೊಂದುಲ್ಲ ಊರುನೆ ಮುರ್ಕಾಂಡ್ ಈ ಬೊಲ್ಲ ತೂಲೆ ಊರುನೆ ಮುರ್ಕಾಂಡ್ ಈ ಬೊಲ್ಲ ತೂಲೆ ಎಲ್ಲದಂಚಿ ಎಕ್ಕ ಎಕ್ಕದು ಬದುಕು ನೆಂಚ ಎಣ್ಣು ಎಣ್ಣದು ಹೋ ಎಲ್ಲದಂಚಿ ಎಕ್ಕ
ಎಕ್ಕದು ಬದುಕು ನೆಂಚ ಎನ್ನುದು ಅರದಾಂತಿ ಕಣ್ಣೀರು ಬದುಕಾಡು ತಿರದಾಂತಿ ಕಣ್ಣೀರು ಬದುಕಾಡು ವಿಧಿ ಲೀಲೆಗೆ ನರಮಾನಿ ಸೋತುದಾಡು ವಿಧಿ ಲೀಲೆಗೆ ನರಮಾನಿ ಸೋತ ಅಯ್ಯಯ್ಯ ಮಾರಣ ಮದ್ದೋಳಿ ಅರದುಂಡು ಕೇಲೆ ಊರುನೆ ಮುರ್ಕಾಡು ಈ ಬಲ್ಲ ತೂಲೆ ಹೋ ಮಾರಣ ಮದ್ದೋಳಿ ಅರದುಂಡು ಕೇಲೆ ಊರುನೆ ಮುರ್ಕಾಡು ಈ ಬಲ್ಲ ತೂಲೆ ಊರುನೆ ಮುರ್ಕಾಡು ಈ ಬಲ್ಲ ತೂಲೆ ಊರುನೆ ಮುರ್ಕಾಡು ಈ ಬಲ್ಲ ತೂಲೆ. ಸೊಲ್ಮೆಲು ಬೊಗಲೆ ಕಲಾ ಜಗತ್ತದ 41ನೇ ವರ್ಷದ ಈ ಐಸ್ರದ ಲೇಸು ಮುಗಿತಲದಂಚಿ ಬರೊಂದುಂಡು ಪದಕುಲೆನು ಇಡಿಗೆ ಓಡ್ಯಾವನತ್ತು ಈ ಸಂಚಿಗೆ ಮಾತ್ರ ಮುಗಿತಲ ಕೊರೊಂದಿಲ್ಲ ವಿಜಯಣ್ಣ ಕಡೆ ಬಂದಿರು ನನ್ನಲಾತ ಸಂಚಿಲೆಡು ಕೊಡಲಾತ ಪದಕುಲೆನು ಕೊರ್ಪಿನಂಚಿತನ ಪೆರತನ ಮಲ್ಪ ಬಂದಲೆ ಈ ಪೊರ್ತರು ಖಂಡಿತವಾದ್ಲ ಎಂಬ ಪನೊಡಾಯಿನಿ ಈ ಪೊರ್ಲುದ ಇಂಪುದ ಸ್ವರಕ್ಕು ಬೆರಿತಾಂಗ ಕೊರ್ತಿನಕುಲು ನಮ್ಮ ಕಲಾವಿದರನಕುಲು ನಮ್ಮ ಸಂಗೀತ ಸಾಧನ ಪರಿಕರಡು ಅದ್ಭುತ ಲೋಕನು ಉಂಡು ಮಲ್ದಿನಕುಲು ವಿಶೇಷವಾದ ದೀಪಕ್ ರಾಜ್ ಉಳ್ಳಾಲ್ ಎಕಡೆ ವೆಣ್ಣೆನು ತಬಲಾ ಅಂಚನೆ ಡೋಲಕ್ಕಿಡು ಪಾತೆರ್ಪಾದಿರು ಕೈಟೆ ಪಾತೆರ್ಪರೆ ಸಾಧ್ಯ ಉಂಡು ತೋಜಾದಿರು ಅಂಚನೆ ಬೊಲ್ಲಪ್ಪರೆ ಬರ್ಸಪ್ಪರೆ ಬಿರುಗಾಲಿಪ್ಪರೆ ಸಿಮಗಾಲಿಪ್ಪರೆ ಸುಲಿಗಾಲಿಪ್ಪರೆ ಒಂದು ಪೂರ ಕೀಬೋರ್ಡ್ ಉಡೆ ಕನ್ನಡ ಅಂಚೆ ಸಾಧ್ಯ ಉಂಡು ಬಂದು ಸತೀಶ್ ಸುರತ್ಕಲ್ ಅರ್ರ ಬಗಿಟ್ಟು ದೆಡ್ ದುಂಬರ ಬಂತೆ ಡಾಕ್ಟರ್ ರಾಜ್ಕುಮಾರೇ ಬಾರಿ ಪುಗಾರ್ದಿನ ಅಂಚಿತನೂರಿ ಕಲಾವಿದೆ ಸತೀಶ್ ಸುರತ್ಕಲ್ ನಮ್ಮೊಟ್ಟುಗೊಲ್ಲರು ಅರೆಗ್ಲನಿಕಲ ಮಾತಿನ ಪರ ಸೊಲ್ಮೇಲು ಅಂಚನೆ ಲೋಕೇಶ್ ಸಂಪಿಗೆ ಆರ್ನ ಪುರಲ್ ಕೇಂದ್ರಗೆ ಎಂಚ ಆನಿ ಶ್ರೀಕೃಷ್ಣ ಪರಮಾತ್ಮೆ ಪುರಲ್ ಉರ್ಪುನಗೆ ಎಂಚ ಮಾತಿರ್ಲ ತರ ಗದ್ದ ಹೊಂದಿತ್ತಾರ ಬಹುಶಃ ಎಂಕುಲ್ ಅಂಚನೆ ಮಲ್ತಂದೆ ಎಂದ ತಪ್ಪ ಒಂದು ಅಂಚನೆ ಗಣೇಶ್ ನವಗಿರಿ ಎಕಡೆ ವಿಜಯಕುಮಾರ್ ಕೊಡಿಯಲ್ ಬರೋಣಂತಿರು ತಿಳಿಕೆದ ಬೊಳ್ಳಿಗೆ ತೆಲ್ತೊಂದೆ ಸಂಗೀತ ಎಂಚ ಬಾಡ್ಸಾವಲಿ ಎಂಚ ನುಡಿಸಾವಲಿ ಬಂದು ತೋಜದು ಕೊಡ್ತಾರೆ ಗಣೇಶ್ ನವಗಿರಿ ಅರೆಗ್ಲನಿಕಲ ಮಾತಿನ ಪರ ಸೊಲ್ಮೇನ್ ಬರೋದಿಲ್ಲ ಕಲಾವಿದರನ್ನ ಬಗೆಟ್ಟು ಪ್ರತ್ಯೇಕವಾದಿತ್ತ ವಿಜಯಣ್ಣೆ ಪೊಲಂ ಮಲ್ಪರೆಲ್ಲರು ಬಂಧುಗಳೇ ಕಾರ್ಯಕ್ರಮದ ಈ ಯಶಸ್ಸಿಗಾದ ಕಲಾ ಜಗತ್ತು ವಾರ್ಷಿಕೋತ್ಸವ ಮಲ್ಪನ ಈ ಸಂದರ್ಭಡು ಎಂಕ್ ನಮ್ಮ ಕಲಾವಿದರಿಗೆ ತಮ್ಮನ್ನ ಮಲ್ಪನ ಒಂಜಿ ಯೋಗ ಒದಗಿದ ಬೈದಿಂಡಿ ಇನ್ನು ನಮ್ಮ ಟಿವಿಡ್ ನೇರ ಪ್ರಸಾರದ ಮೂಲಕ ಕಲಾ ಜಗತ್ತು ಸಂಸ್ಥೆಗೆ ಪ್ರೋತ್ಸಾಹ ಕೊರನ ನಮ್ಮ ಟಿವಿಗೆ ಯಾನು ಅಭಾರಿ ಆದುಲ್ಲೆ ಋಣಸಂದಾಯ ಮಲ್ಪ ರೀತಿಡ್ ಯಾನು ನವೇನಣ್ಣಗೆ ಎಂಕ್ಲು ಮಸ್ತ್ ದೋಸ್ತಿಲು ಎಡ್ಡೆ ದೋಸ್ತಿಲು ಎತ್ತೋ ವರ್ಷದಂಚಿ ಏನ ಮಾಮನ ಎಡ್ಡೆ ಕೊಂಗಾಟದ ನರಮಾನಿ ಕೋಡಿಕಂಡಾಳ ಕ್ಷೇತ್ರದ ನವೀನ್ ಬಾಂಬೆಡೆ ಮರಣಿ ವಿಶ್ವಮಟ್ಟದ ತುಳು ಪರ್ವ ಮಲ್ಪನಗಲ ನಮ್ಮ ಟಿವಿ ಬತ್ತದು ಅಲ್ಪ ಎಂಕೆಲ್ಲ ಪ್ರೋತ್ಸಾಹ ಕೊಡ್ತೇರಿ ನವೀನ್ ಕೆಲವು ದಿನ ಇತ್ತದು ಕಾರ್ಯಕ್ರಮದ ಯಶಸ್ಸಿಗಾದ ರಾತ್ರಿ ಬಗಲು ಪೊರ್ಮುದೇರಿ ನವೀನ ಎದುರು ಬತ್ತದು ಇನಿ ಬಿನ್ನೆರೆ ಅದುಲ್ಲೇರಿ ಕೊಡಿಯಾಲ್ ಬೈಲಿ ಎಂಕಲು ಇರುವೇರು ವಿಜಯಣ್ಣನಗಲ ದೋಸ್ತಿಲು ಇರುವೆಲ್ಲ ರಂಗಭೂಮಿದ ಇರುವೇರು ವಿಜಯಕುಮಾರ್ನಗಲಿ ಕೊಡಿಯಾಲ್ ಬೈಲು ತಮ್ಮನ ಮಲ್ತೊಂದುಲ್ಲೇರಿ ನವೇನಣ್ಣ ಉಂತುಲೆ ವಿಜಯಣ್ಣ ಇನಿ ಯಾನೆ ವಿಶೇಷವಾದ ಮುಲ್ಪ ಬುಕರಿ ಬಿನ್ನೆ ಉಲ್ಲೇರಿ ನನ್ನ ಸ್ನೇಹಿತೆ ಆದ ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ಆರು ತುಳುತ ಮಲ್ಲ ಒರಿ ಸಾಹಿತ್ಯ ಯಾರು ತುಳುತ ಮಾಮಲ್ಲ ಸೊತ್ತು ತುಳು ಶಬ್ದಲ ತುಪ್ಪೆ ಕೆ ಪೇಜಾರ್ ಮಾಸ್ಟ್ರ್ ಇಂಕಲ್ಲ ಕೋಡಿ ಕಂಡಾಳಿಗೆ ಸಂಬಂಧ ಐತಿನ ಆರು ವ್ಯಕ್ತಿ ಅರೆಗ್ಲ ಕೊಡಿಯಾಲ್ ಬೈಲಿ ಶಾಲು ಪದೇ ಪಾದು ಒಂಜಿ ತಮ್ಮನ ಮಲ್ಪಡು ಕೇನೋನು ಯಾನು ಟೈಮ್ 5 ಮಿನಿಟ್ ಬಿನ್ನೇರ್ ನಕಲು ಇರುವೆರ್ಲ ಆನಂದಣ್ಣೆ ಬೊಕ್ಕ ಉಮೇಶ್ ಶೆಟ್ ದಯಮತ್ ವೇದಿಕೆ ಬರುಡು ಇನಿ ಕಲಾವಿದರ ಪೈಕಿಡ್ ಹಿರಿಯ ಕಲಾವಿದೆ ಆದ ಎನ್ನ ಮೋಕೆದ ಮೆಕ್ದಿ ಸಂಗೀತ ಬಾಲಚಂದ್ರ ಈ ಬಹುಶಃ ಈ ಕಾರ್ಯಕ್ರಮಡು ನಿಕ್ಲಿಗೆ ದಾಲ ಎಡ್ಡೆ ತುಜಿನ ವಿಶೇಷವಾದ ಕಾರಣ ಯಾನು ಸಂಗೀತ ಕೊರೊಂದುಲೆ ಎಡ್ಡೆ ಪಂಡರಮ್ಮ ಸಂಗೀತಾಗಿ ಸಂಗೀತದ
ವಿಶೇಷವಾದ ಟಿವಿ ಗಿರಿ ಎದುರು ಬಲೆ ಟಿವಿ ಗಿರಿಗೆ ಪದ್ಮನಾಭ ಸಚೀತ್ಲು ಮುಂಬೈ ಹಿಡ್ದು ಈ ಕಾರ್ಯಕ್ರಮಕ್ಕಾದ ಕಲಾಜಗತ್ತು ತಂಡದ ಮೂಲಕ ಬೈದೇರಿ ಪದ್ಮನಾಭ ಸಚೀಲಿಗೂ ವಾರ್ಷಿಕೋತ್ಸವ ಸಂದರ್ಭಡು ಮಾನಾದಿಗೆ ಮಲ್ಪುರರಿಗೆ ಯಾನ್ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈ ಹರೀಶ್ ಮುಂಬೈದ ಒಂದು ಮಾಮಲ್ಲ ಕಲಾವಿದೆ ಎಡ್ಡೆ ಕಲಾವಿದೆ ಇನಿ ಈ ಕಾರ್ಯಕ್ರಮಕ್ಕಾದ ಮುಂಬೈ ಇಡಿಗೆ ಬರ್ತದೆ ಈ ಕಾರ್ಯಕ್ರಮದ ಹೆಸರು ಪಿರಾಡು ಕೊಡ್ಬೋದೇರಿ ಚಿತಿ ಬಲಮ್ಮ ಬಾಲ್ಯ ಚಿತಿನ ಯಾನ ಆನ್ಲೈನ್ ಮೂಲಕ ಪದ್ಯಕ್ಕೆ ಖುಷಿ ಪಡೆದು ರೀತಿನಿ ಅಲ್ಲ ಪಪ್ಪ ಮುಲ್ಪೊಲ್ಲೇರಿ ಕಿಶೋರಣ್ಣ ಬಲೆ ಇಂಚಿತಿ ಬಾಲಿಂದ ಕೊತ್ತಿನ ಪಪ್ಪಲ ಅಮ್ಮಲ ಇರುವಲ್ಲ ಬಲೆ ವೇದಿಕೆ ಬಲೆ ಬಾಲೆನೆ ಈ ಕ್ಷೇತ್ರಡು ಬಲೆ ಬದರಿ ಉತ್ತರೋತ್ತರವಾದ ಅಲ್ಲಿ ಗೆಡ್ಡೆ ಭವಿಷ್ಯ ಉಂಟು ಗೆಡ್ಡೆ ಪದಬನ್ ಬಲೆ ಕೀರ್ತಿವಂತೆ ಅದು ಬಾಳಮ್ಮ ಪಡೆದು ஒரு ಹಿರಿಯ ನಾಟಕಕಾರ ಇದಕ್ಕೆ ಆಶೀರ್ವಾದ ಮಲ್ತೊಂದಿಲ್ಲ ಮಲಮಲ್ಲ ಕಲಾವಿದರ ನಡಿಟು ಬಾಲಿಗೆ ಎಂಕಿಲ್ಲ ತಮ್ಮನೆ ಮಲ್ತೊಂದಿಲ್ಲ ಕೊಡಿಯಾಲ್ ಬೈಲಿಲ್ಲೇರಿ ಹೀಗೆ ಪೀಜಾರು ಉಳ್ಳೇರಿ ಇತ್ತೆ ಬಾಂಬೆಡು ಬೈದಿನ ಎಂಗ್ಲ ಕಲಾವಿದ ಸದಸ್ಯರಿ ಶ್ರೀಮತಿ ಜಯಂತಿ ದೇವಾಡಿಗ ಸ್ಪೋರ್ಟ್ಸ್ ಅಂತಾರಾಷ್ಟ್ರೀಯ ಖ್ಯಾತಿ ಪಡೆದಿನ ಒಂದು ಮಕ್ಕಳು ಚಿತಿನ ಪಪ್ಪ ಪಕ್ಕ ಅಮ್ಮ ಒಲ್ಲೇರಿ ಅಕ್ಲಿಗ್ಲ ಜಯಂತಿ ಎಂಗ್ಲ ಸದಸ್ಯರಾದ ಸನ್ಮಾನ ಮಾಡ್ಕೊಂಡಲ್ಲೇರಿ ಚಿತಿನ ಪಪ್ಪಾಗೆ ಜಯಂತಿ ದೇವಾಡಿಗ ಬಾಂಬೆಡು ಬೈದೇರಿ ಕಲಾ ಜಗತ್ತದ ಸದಸ್ಯರಿ ಸ್ಪೋರ್ಟ್ಸ್ ಯೋಗ ಕ್ಲಾಸ್ ಅಂತಾರಾಷ್ಟ್ರೀಯ ಖ್ಯಾತಿ ಬಿಡ ಮಾಮಲ್ಲ ಕಲಾವಿದೆ ವರ್ತಿಯಾರು ರಂಗ ಕಲಾವಿದೆ ಎನ್ನ ನಾಟಕಗಳು ನಾಲೇನ್ ಡ್ರಾಮೋಡು ಎನ್ನ ನಾಯಕಿ ಕಲಾ ಜಗತ್ತ ಸದಸ್ಯರಾದ ಜಯಪ್ರಕಾಶ್ ಶೆಟ್ಟಿ ಬಲೆ ಒಂದು ಶಾಲ್ ಕಲಾ ಜಗತ್ತ ಸದಸ್ಯರು ಪೂರ ಮುಲ್ಪೊಲ್ಲೇರಿ ಶಾಲ್ದ ಮಾನಾದಿಗೆ ಕಲಾ ಜಗತ್ತದ ಹಿರಿಯರಿ ಯುವ ಶಕ್ತಿ ಎಂಕ್ಲಿನ ಪ್ರಮೋದ್ ಪಕ್ಕ ಸೂರಜ್ ಆನ್ಲೈನ್ ಮೂಲಕ ಈ ಕಾರ್ಯಕ್ರಮಕ್ಕೂ ಸಹಕಾರ ಕೊಟ್ಟಿದ್ದಾಗಲಿ ಈ ಪೀರಿಯಡ್ ಕಲಾವಿದ ಸಂಸ್ಥೆಗೆ ಮಸ್ತ್ ಪೋಷಕ ಆದಿತ್ತಾಗಲಿ ಇರುವೆಲ್ಲ ರಿಲೇಟಿವ್ ಜೋಗಲು ಅದರ ಬಗ್ಗೆ ನೆಕ್ಸ್ಟ್ ಮಸ್ತ್ ಪನ್ರೆಗುಡ್ಡೆ ಪ್ರಮೋದ್ ಭಕ್ತ ಸೂರಜ್ ಸೂರಜ್ ಎನ್ನ ಮೆಗ್ಗಿನ ಬಗ್ಗೆ ಈ ಕಾರ್ಯಕ್ರಮ ಎಂಗಲು ಊರು ಮಲ್ಪದಾಗ ಎಂಗಲು ಇಲ್ಲದಾಗಲಿನ ಸಹಕಾರ ಎಂಗಲು ಬಸ್ ಓಡಿದ್ದೇವೆ ಅಂಚಲಿ ಒಂಜಿ ಲೇಸು ನಡಪವರೆ ಎತ್ತ ಪಿರೋದ ಶಕ್ತಿ ಕಲಾ ಜಗತ್ತು ಮುಂಬೈನತ್ತ ಗುರ್ಕರ್ಲ ನಿಂಚಿನ ವಿಜಯಣ್ಣಗೆ ಕುಡಂಜಿ ವಿಜಯಣ್ಣ ವಿಜಯ ಕುಮಾರ್ ಕೊಡಿಯಲ್ ಮಾಡ್ತಾರೆ ಮಾನದಿಗಲ್ ಕೂಡ ಅಂದಿಕೆ ಅನ್ನೋದು ಪ್ರೋತ್ಸಾಹ ಕೊರ್ಲೆ ಈ ಕಾರ್ಯಕ್ರಮ ಎಂಕ್ಲಿಗೆ ಒಂಜಾತ್ ಖರ್ಚಿಪ್ಪುಡು ಅಂಚಾದ ಖುಷಿ ಆಂಡ ಪ್ರಾಜೆಕ್ಟ್ ಎತ್ತದ್ದು ಅದ ನೆಕ್ಸ್ಟ್ ಕಾರ್ಯಕ್ರಮಕ್ಕೂ ಪ್ರೋತ್ಸಾಹ ಕೊರ್ಲೆ ನಿರಂತರವಾದ 15 ದಿನಕ್ಕೂ ಕೊರ ಈ ಕಾರ್ಯಕ್ರಮ ಖಂಡಿತ ಕೊರೆಗೆ ಪ್ರಯತ್ನ ಸಾಗುದು ಈಗ ಒಂಜಾತ್ ಡ್ರಾಮೋಲ್ಲ ನೆಕ್ಸ್ಟ್ ಯಾನ್ ಒಕ್ಕ ವಿಚಾರಣೆ ಮಲ್ಲ ಒಂಜಿ ಪ್ಲಾನಿಂಗ್ ಮಲ್ತೊಂದುಲ್ಲ ಪನ್ನಾಗ ಎವ್ರಿ 15 ಡೇಸ್ಗೆ ಆನ್ಲೈನ್ ನಾಟಕನ ಕಿರುಚಿತ್ರನ ಅಥವಾ ಸಂಗೀತ ಕಾರ್ಯಕ್ರಮದ ಒಂದು ಯೋಜನೆ ಉಂಟು ಆಂಡ ನಿಖಿಲಿಗೆ ಪ್ರೋತ್ಸಾಹ ಕೊರು ಈ ನಿಖಿಲ ಮೆಚ್ಚುಗೆ ಅಣ್ಣಗೆ ಪ್ರೋತ್ಸಾಹ ಕೊರು ಮಾತ ಸಂಗೀತ ಕಲಾವಿದರಿಗೆ ಶಾಲದ ಮಾನದಿಗೆ ಶಾಲದ ಮಾನದಿಗೆ ಮಲ್ತೊಂದಲ್ಲ ಬಲೆ
ಅವಲಿ ಪ್ಲೇಸ್ ವಿಜಯಣ್ಣ ಸಂಗೀತ ಕಲಾವಿದರಿಗೆ ಮಾತ್ರೆಗ್ಲ ಒಂದೆಗ್ಲ ವಾರ್ಷಿಕೋತ್ಸವ ಸಮಯ ನನ್ನೆಲ್ಲ ಒಂಜಿ 5 ಮಿನಿಟ್ ಇಪ್ಪರೆ ಹೋದು ಸದುಪಯೋಗ ಮಲ್ತೊಂದುಲ್ಲ 2 ನಿಮಿಷ ಮುಗಿಪೋಡು ನಮ್ಮ ಸತೀಶ್ ಸುರತ್ಕಲ್ ಎದುರು ಸತೀಶ್ ಸುರತ್ಕಲ್ನ ಬಗ್ಗೆ ಎಂಗ್ಲ ಸಂಬಂಧ ಎಷ್ಟೋ ವರ್ಷದವು ಬಹುಶಃ ಭೂತದಿಲ್ಲ ನಾಟಕದ ಬಗ್ಗೆ ಇದ ಮುಟ್ಟಲ್ಲ ಶರಶಯ ಮುಟ್ಟಲ್ಲ ಸತೀಶ್ ಎಂಕ್ಲೆಗೆ ಸಂಗೀತದ ಕೀಬೋರ್ಡ್ ಬರ್ಪೇರಿ ಎಂಗ್ಲೆ ಮಸ್ಕತ್ ಪೋನಾಗ ಅಥವಾ ಮಸ್ಕತ್ ಟೂರ್ಗೆ ಬರ್ತಿದ್ದಾರೆ ಬ್ಯಾರಿನ್ ಟೂರ್ಗೂ ದುಬೈ ಟೂರ್ಗೆ ಪೂರ ಪೋನಾಗ ಎಂಕಲ್ ಸತೀಶ್ ಕೀಬೋರ್ಡ್ ಪ್ಲೇಯರ್ ಅದೇ ಬೈದೇರು ಲೋಕೇಶ್ ಬಲೆಮ್ಮ ಲೋಕೇಶ್ ಸಂಪಿಗೆ ಪುರಲದ ಸ್ವರಕೇರಾಯನಾರು ಈ ತುಳುನಾಡದ ಒಂಜಿ ನೆಕ್ ಕೊಳಲು ಬಾರಿ ಅಗತ್ಯ ನಿಗಲ್ ಕೇಂದ್ರಪುರೆಯ ದೋಲ್ದ ಒಟ್ಟು ಗಣೇಶ್ ನವಗಿರಿ ಪೂಜೆಯಾನ್ ಗಣೇಶ್ ನವಗಿರಿ ಮೆರೆಗೆ ಹರೀಶ್ ಶೆಟ್ಟಿ ಮುಂಬೈ ಸಂಗೀತ ಕೊರ್ನೆರೆಗೆ ಪದ ಬನ್ಯಾರೆರ್ದು ಮನಾದಿಗೆ ಅಂಚನೆ ತಬಲ ಬೊಕ್ಕ ಡೋಲ್ಕಿಡು ಸ್ವರ ಮಾಧುರ್ಯ ಕೊರ್ನೆಂಚಿತ್ತಿನ ದೀಪಕ್ ರಾಜ್ ಉಳ್ಳಾಲ ಮೆರೆಗೆ ಮನದಿಗೆ ಬಹುಶಃ ಪೊರ್ತು ಮೀರೊಂದು ಬಂದಲೆ ಇನಿತ ಈ ಯಜ್ಞನ ಮುಗಿಪುನ ಪೊರ್ತುಡು ಮಾತೆರೆಗ್ಲ ಒಂಜೇ ಪಾತಿರುಡು ರಾಸಿಗೆ ಪೊಲಿವೈತಿ ಲೆಕ್ಕ ಸೊಲ್ಮೇಲೆ ಬಂದು ತೂಯಿನ ನಿಕಲಗ್ಲ ಸೊಲ್ಮೇನ್ ಬಂದು ಈ ಯಜ್ಞದಾಗ ಸೊಲ್ಮೇಲೆ